ಬಂದುಲೆ ಬೊಳ್ಳಿ ಮೂಡುದು ಬೊಳ್ಳೇರಿ ಮಾಣಿಕ ದನಿ ಕೊರದು ಉದಿಯಬೆಂದಿನ ಬಾಲಭಾಸ್ಕರೆ ನೆತ್ತಿಮಿತ್ತಗು ಪೋದು ಅವಳು ಉರಿ ಉಷ್ಣದ ನೇಮ ಕೈಗೊಂದು ಪಿರ ಪಡ್ಡಾಯಿ ಕಡಲಗು ಪೋದು ಸೀರ್ತಮೀಯರೆಂದ ಅನುವಾದ ಪೊರ್ಲುದ ಇರ್ಲೊಂಜಿ ಕಣ್ಣೆ ಅದುರು ಸಾರ್ಪತ್ಯಾತಿನಂಚಿನ ಏಳ್ಯಗಳಿಗೆ ಈ ಗಳಿಗೆಡು ಮುರ ನೀಡಿದ ಕಡೀರಾದು ಎಲ್ಲೊಂಜಿ ಮುಟ್ಟ ನಡಪುನಂಚಿನ ಉಮಾಮಹೇಶ್ವರಿ ದೇವಸ್ಥಾನದ ಅಷ್ಟಬಂಧ ಬ್ರಹ್ಮಕಲಶ ಉಚ್ಚಯ ಮೂಜಿನ ದಿನದ ಸಬೆಲೇಸು ಭಿನ್ನೆರಿಷ್ಟರ ಕೈ ಸೇರ್ದೇರು ಆಣು ಪೊಣ್ಣು ಒರ್ಮೆ ಅದು ತೂಜುನಂಚಿನ ಪುಣ್ಯ ಸ್ವರೂಪ ಅವು ಉಮಾಮಹೇಶ್ವರಿ ಪ್ರಕೃತಿ ಪುರುಷಾತ್ಮಕಾತ್ ಇತ್ತು ಜಗತ್ ಪನ್ಪುನಂಚಿನ ಸತ್ಯದ ಪ್ರಕಾರ ಪ್ರಕೃತಿ ಬೊಕ್ಕ ಪುರುಷ ಪನ್ಪುನ ತತ್ವದ ಸತ್ವದ ಸಾಕಾರ ರೂಪವಾಯಿನ ಉಮಾಮಹೇಶ್ವರಿ ಪನ್ಪುನಂಚಿನ ಶಕ್ತಿ ಸಾನ್ನಿಧ್ಯ ಒಂಜಾತು ವರ್ಷಡು ಬಾಲಾಲಯಡೆ ಸ್ಥಿರವಾದಿತ್ತು ಊರ್ದಕ್ಕನ ಪುಣ್ಯನ ದಾನ ಮಣ್ಣದ ಭಾಗ್ಯನ ದಾನ ಕರಿನ ಒಂಜಾತು ವರ್ಷದ ದುಂಬು ಪುನಶ್ಚೇತನಗ ಬತ್ತದು ಪೊರ್ಲಾದ ಅರ್ಥಪೂರ್ಣವಾದ ತಾಂತ್ರಿಕ ವಿಧಿವಿಧಾನ ಪ್ರಕಾರ ಉಂಡಾಯಿನಂಚಿನ ದೇವಲ್ಯಡು ಅಪ್ಪೆ ಉಮಾಮಹೇಶ್ವರಿ ಸಪರಿವಾರ ಶಕ್ತಿಲಿನ ಪ್ರತಿಷ್ಠೆ ನಡತು ಆ ನಿಡ್ದು ಇನೆಮುಟ್ಟಲ ಈ ಕ್ಷೇತ್ರ ಖಾಲಿ ಮೂಜಿ ಪೊರ್ತುಗು ಆರತಿ ದಿರಪುನಂಚಿನ ಶ್ರದ್ಧಾ ಕೇಂದ್ರ ಮಾತ್ರತ್ತು ಜನಕ್ಲೆಗೆ ಸೇರೋನ್ಯರೇ ಭಜನೆ ಆದುಪ್ಪಡು ಚೆಂಡೆ ಆದುಪ್ಪಡು ಧಾರ್ಮಿಕ ವಿಚಾರಲ ಆದುಪ್ಪಡು ಪೂಜೆಲ ಆದುಪ್ಪಡು ವೈದಿಕ ವಿಧಿವಿಧಾನಲ ಆದುಪ್ಪಡು ಪೌರಾಣಿಕ ಪ್ರಜ್ಞೆ ಆದುಪ್ಪಡು ಸಾಮಾಜಿಕ ಕಳಕಳಿ ಆದುಪ್ಪಡು ಇಂಚ ಬೇತೆ ಬೇತೆ ನಮೂನೆಡು ಜನಕ್ಲೇನು ಸೇರಾದು ಇಡೀ ಈ ಕಾಪಿಕಾಡು ತೊಕ್ಕೋಟು ಉಳ್ಳಾಳ ಭಾಗವು ಒಂಜಿ ಶ್ರದ್ಧಾ ಕೇಂದ್ರವಾದ ಅರ್ಥಪೂರ್ಣವಾದ ಸಾಕಾರವಾತಿನಂಚಿನ ಪುಣ್ಯದ ತಾಣ ಉಮೆ ಉಪ್ಪುನ ಪುರಿ ಅವು ಉಮಾಪುರಿ ಅಂಚಿನ ಉಮಾಮಹೇಶ್ವರಿ ಪನ್ಪುನಂಚಿನ ಚಿತ್ತ ನಿರಂತರವಾದ ಒಂಜಾತು ದೈವ ಸತ್ಯದ ಒಟ್ಟಿಗೆ ಆರಾಧನೆ ಪಡೆದು ಇತ್ತೆ ಪಿರ ಕಾಲ ಮಗರೊಂದು ಬನ್ನಗ ಪಿರ ಪುನರ್ ಪ್ರತಿಷ್ಠೆ ಆವಡು ದೀತಿನಂಚಿನ ಬಿಂಬಗ್ ಪುನಶ್ಚೇತನದ ಒಂಜಿ ಪರಿಕಲಶ ಜೀವಕಲಶ ಬ್ರಹ್ಮಕಲಶ ಮೈಪೊಡು ಪನ್ಪುನ ಉದ್ದೇಶ ಗಾತ್ರ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶ ಶ್ರೀ ಭದ್ರಕಾಳಿನ ಸಾನ್ನಿಧ್ಯದ ನಿರ್ಮಾಣದೊಟ್ಟಿಗೆ ಅಟ್ಟಣೆ ಆತರು ನಡತೊಂದುಂಡು ಐತ ಒಂಜಾತು ವಿಚಾರಲು ವಿನಿಮಯ ಆವಡು ಉಲೈ ನಡಪುನಂಚಿನ ಧಾರ್ಮಿಕ ವಿಧಿವಿಧಾನಡು ದಾದ ನಡತೊಂದುಂಡು ಆ ಮುಖೇನ ಈ ಉತ್ಸವ ದಾದ ಲೋಕಗೂ ಸಂದೇಶ ಕೊರುಪುಣು ಪನ್ಪುನವು 10 ಜನಕ್ಕೆ ತೆರಿದಿನಕ್ಕಿಲ್ಲ 4-5 ಕೋಟಿ ಹಿಡಿದು ಸತ್ಯಾದ ಎತ್ತೊನೋಡು ಪನ್ಪುನ ಉದ್ದೇಶ ಗಾತ್ರ ಇಂಚಿನ ಒಂಜಿ ಧಾರ್ಮಿಕ ಸಭೆ ಮುರ ಹಿಡಿದು ನಡತೊಂದುಂಡು ಕರಿನ ರಡ್ಡು ಸಭೆ ಅರ್ಥಪೂರ್ಣವಾದ ಭಿನ್ನರಿಷ್ಟರ್ನ ಕೂಡ ಟಿಕೆಟ್ ನಡತಂಡು ಎಡ್ಡೆ ಸಂದೇಶಕ್ಕೂ ಕಾರಣ ಅಂಡು ಇನಿ ಪೂಜ್ಯ ಆಸರಣ್ಯರುಲ್ಲೇರು ಒಂಜಾತು ಭಿನ್ನರಿಷ್ಟರ ಕೈ ಸೇರ್ದೇರು ಸಭೆತ್ತ ಮಾಮಲ್ಲ ನಿರೀಕ್ಷೆದೊಟ್ಟಿಗೆ ಕಾರ್ಯಕ್ರಮವನ್ನು ಶುಭಾರಂಭ ಮಲ್ಪುನಂಚಿನ ಇಳ್ಯಗಳಿಗೆ ಬಂದುಲೆ ವಿದ್ಯೆ ಬುದ್ಧಿದ ಬೊಳ್ಪುಗೊರ್ಪುನ ಸಿದ್ಧಿಗದ್ದಿಗೆ ನಿನ್ನವು ಪುದ್ದಿದಿನ ಅಜ್ಞಾನ ಕತ್ತಲೆ ಕಳೆದು ಕಾಪುಲ ಲೋಕೋನು ಪಂಡದು ಆನೆ ಮೋನೆದ ಸ್ವಾಮಿನು ಈ ಮಣ್ಣುಡುಪುನಂಚಿನ ಸರ್ವಸತ್ಯನು ಆರಾಧ್ಯ ಮೂರ್ತಿಯಾಯನಂಚಿನ ಸಪರಿವಾರ ಸಮೇತ ಉಮಾಮಹೇಶ್ವರಿ ಜಗನ್ಮಾತೆನು ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಇತ್ತೆ ಉಡಲುದ ಉಳೈಡುಪುನಂಚಿನ ಭಕ್ತಿದ ಪುರಲುದ ಧ್ವನಿಕ್ ಸ್ವರ ಕೊರ್ಪೇರು ಶ್ರೀ ವಿಶ್ವನಾಥ್ ಇಲ್ಯಾರ್ಪದವು ದೇವರ ಸುಗಿಪು ನಮ್ಮ ಮಾತ ಲಕ್ಕದುಂತೋನುಗ ಹರಿ ವಿಘ್ನ ನಿವಾರಕ ಕಾಯೋ ಭಗ್ನ ವಿನಾಶಕ ಕಾಯೋ ವಿಘ್ನ ನಿವಾರಕ ಕಾಯೋ ಭಗ್ನ ವಿನಾಶಕ ಕಾಯೋ ಜ್ಞಾನ ಭಂಡಾರಕ ಪೊರೆಯೋ ವಿನಾಯಕ ಜ್ಞಾನ ಭಂಡಾರಕ ಪೊರೆಯೋ ವಿನಾಯಕ ಮುಕ್ತಿ ಪ್ರದಾಯಕ ನೀನು ಪರಿಹರಿಸು ದುರಿತ ಅನುಗ್ರಹಿಸೋ ಫಲವ ಪರಿಹರಿಸೋ ದುರಿತ ಅನುಗ್ರಹಿಸೋ ಫಲವ ಕೊನೆಗಾಣಿಸು ವಿನಾಶ ವಿಘ್ನ ವಿನಾರಕ ಕಾಯೋ ಭಗ್ನ ವಿನಾಶಕ ಕಾಯೋ ವಿಘ್ನ ನಿವಾರಕ ಕಾಯೋ ಭಗ್ನ ವಿನಾಶಕ ಕಾಯೋ ಭಗ್ನ ವಿನಾಶಕ ಕಾಯೋ ಭಗ್ನ ವಿನಾಶಕ ಕಾಯೋ. ಆ ಬ್ರಹ್ಮಚಾರಿಣಿನ ಕಥಾನಕೊಡು ಉಮೆಯೇ ಪನ್ಪುನಂಚಿನ ಉಲ್ಲೇಖನು ನಮ್ಮ ತೂಪ ಅಪರ್ಣೆ ಪನ್ಪುನಂಚಿನ ಪದಪ್ರಯೋಗನು ತೂಪ ಅವೇ ನಮ್ಮ ನೆಡು ವಿಶೇಷವಾದ ಜಗನ್ಮಾತೆ
ಲಿಂಗಸ್ವರೂಪಿಣಿಯಾದ ಬಿಂಬಸ್ವರೂಪಿಣಿಯಾದ ಅವತರಣ ಆತಿನಂಚಿನ ಪುಣ್ಯದ ಮಣ್ಣು ಈ ಉಮ್ಮಾಪುರಿ. ಒಂಜಿ ಕಾಲೊಡೆಂಚೆತ್ತನು ಇತ್ತೆ ಎಂಚಾತನು ಪನ್ಪುನೇಕು ಮಲ್ಲ ಸಾಕ್ಷಿಯಾದ ತೊಕ್ಕೋಟುಗು ಅಷ್ಟಮಿ ಬತ್ತನ ಎತ್ತು ಗೌಜಿಯೋ ಆತೇ ಮಲ್ಲ ಗೌಜುಡು ಈ ಬ್ರಹ್ಮ ಕಲಶ ಕಣ್ಣೆದುರು ಸಾರ್ಪತ್ತಿ ಆತನು. ಆ ನಿಲೆಟ್ಟು ಬತ್ತಿನಂಚಿನ ಇಷ್ಟಮಿತ್ರರೇನು ಭಿನ್ನರೇನು ಎದುಕೊನ್ನಂಚಿನ ಎಳ್ಳೆಗಳಿಗೆ ಕೈ ಸೇರಿದನು ಬಂದುಳೆ. ಕಲಶ ಪ್ರಧಾನವಾಯಿನ ಉತ್ಸವ ಬ್ರಹ್ಮ ಕಲಶ. ಕಲಶ ಪನ್ಪುನು ನರಮಾನ್ಯನ ಸ್ವರೂಪಗೆ. ಆ ಕಲಶನು ಏರಾಂಡಲ ಭಿನ್ನೇರು ಬನ್ನಗ ಅಕಲ್ನ ಎದುರುಗೊರ ತೋಜಾಂಡ ಅವು ಪರಿಪೂರ್ಣವಾಯಿನಂಚಿನ ಸ್ವಾಗತ ಅಂದರ್ಥ. ಆ ಸ್ವಾಗತದ ಮುಖೇನ ಪೂರ್ಣ ಕುಂಭ ಸ್ವಾಗತ ಮಲ್ತೊಂದು ಭಿನ್ನೇರೇನು ಪೂರ ಎದುಕೊನ್ನವು ಕ್ರಮ ಅವೇ ನಮನೆಡು ಇತ್ತೆ ಬ್ರಹ್ಮ ಕಲಶಡು ಕಲಶ ಸದೃಶವಾಯಿನಂಚಿನ ಪಾತರನು ಬತ್ತಿನಂಚಿನ ಇಷ್ಟಮಿತ್ರರೇನು ಎದುಕೊನೋಡು ಪಂಡದು ಬ್ರಹ್ಮ ಕಲಶೋತ್ಸವ ಸಮಿತಿದ ಗುರುಕಾರ್ಯರು, ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾಧ್ಯಕ್ಷರು ಈ ಉತ್ಸವದ ಎದುರುಪಿರವಿತ್ತದು ನಿರಂತರ ಬೆನೊಂದು ಬತ್ತಿನ ನಮಕ್ ಮಾತರ್ಗಳ ಮಾರ್ಗದರ್ಶಕರಾಯಿನ ಶ್ರೀ ಸತೀಶ್ ಕುಂಪಲ ಉಂಬೆರಡ ಭಿನ್ನಯ ತಾಟಿಬೊಟ್ಟು ದೆದುಕೊನುಗ ಶ್ರೀ ಸತೀಶ್ ಕುಂಪಲ ಉಂಬೆರು ಇತ್ತೆ ಪಾತರದ ಕಲಶ ತೋಜಾದು ಬತ್ತಿನ ಭಿನ್ನರೇನು ಇತ್ತಿನ ಇಷ್ಟರೇನು ಎದುಕೊನುಬೇರು. ಗ್ರಾಮದ ಸೋಮನಾಥ ದೇವರೇನು ಅಂಚನೆ ನಿತ್ಯ ನಿರಂತರ ಆರಾಧನೆ ಮಲ್ಪನ ಅಂಚಿನ ಉಮಾ ಮಹೇಶ್ವರಿ ಬಕ್ಕ ಪರಿವಾರ ಪೂರ ದೈವರೇನು ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊಂದು ಉಮಾ ಮಹೇಶ್ವರಿ ದೇವರನ್ನ ಕರಿನ 14 ವರ್ಷಕ್ಕೂ ದುಂಬು ಈ ಜಾಗಡು ಈ ಪರಿಸರಡು ಮಾತೆರೆಗ್ಲ ಈ ಒಂಜಿ ದೇವಸ್ಥಾನ ಆವಡೊಂದು ಪನ್ಪನ ಜ್ಯೋತಿಷ್ಯ ಶಾಸ್ತ್ರ ಪ್ರಕಾರ ಗೊತ್ತಾಯಿ ಬಕ್ಕ ಇಡೀ ಊರ್ದಕ್ಕಲು ಊರಿಗೆ ಒಟ್ಟು ಸೇರಿದು ಇಂಚಿತ್ತಿನ ಒಂಜಿ ಭಾರಿ ಭವ್ಯವಾಯಿನ ಅಂಚಿನ ದೇವಸ್ಥಾನ ನಿರ್ಮಾಣದ ಮುಖಾಂತರ ಈ ಬ್ರಹ್ಮಕಲಶೋತ್ಸವ 14 ವರ್ಷಕ್ಕೆ ಈ ದೇವರನ್ನ ಪೂರ ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮ ನಡೆದಿತ್ತನು. ಐದು ಬಕ್ಕ ಈ ಪರಿಸರ ನಿರಂತರವಾದ ಮುಲ್ಪ ವಾಸವಪ್ಪನಗ್ಲಿಗೆ ಪೂರರೆಗ್ಲ ಸಂತೃಪ್ತಿದ ಜೀವನದ ಒಟ್ಟಿಗೆ ಈ ದೇವಸ್ಥಾನದ ಮುಖಾಂತರ ಎಂಗ್ಲಿಗೆ ಮಾತ್ರೆಗ್ಲ ಧೈರ್ಯ ಕೊರ್ಪುನ ದೇವರು ನಮ್ಮೊಟ್ಟಿಗೆ ಉಲ್ಲೇರು ಪನ್ಪನಂಚಿನ ಭಕ್ತಿ ನಂಬಲಿಕೆಡು ಈ ಊರದ ಜನಕ್ಕಲು ಪೂರ ಬದುಕದ ಬತ್ತಿನ ಸಂಗತಿಲ ಮಾತೆರ್ಲನ ಮಾತೂತ 14 ವರ್ಷ ಆಯಿ ಬಕ್ಕ ಪಿರ ಬ್ರಹ್ಮಕಲಶೋತ್ಸವ ಮಲ್ಪಡು ಪನ್ಪನಂಚಿನ ಈ ಸಂದರ್ಭಡೆ ಈ ಒಂಜಿ ಹೆಚ್ಚು ಕಡಿಮೆ ಒಂಜೂವರೆ ತಿಂಗಳು ಈ ಒಂಜಿ ಬ್ರಹ್ಮಕಲಶೋತ್ಸವದ ತಯಾರಿ ಆಯ್ನಂಚಿನ ಸಂದರ್ಭಡೆ ಇನ್ನು ಉಳ್ಳಾಲ ಬಾಗಡೆ ಹೆಂಗೆ ತೋಜುಂಡು ಭಾರಿ ಐತಿಹಾಸಿಕವಾಯಿನಂಚಿನ ಭಾರಿ ಪೊರ್ಲುದ ಭಾರಿ ಶೃಂಗಾರಮಯವಾಯಿನಂಚಿನಂಚಿನ ಇಡೀ ಕೇಸರಿಮಯ ಆಯ್ನಂಚಿನಂಚಿನ ಇಂಚಿತ್ತಿನ ಒಂಜಿ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮಡೆ ಇನ್ನು ನಮ್ಮ ಮಾತೆಲ್ಲ ಸೇರ್ದ ಅಂತ ಪನ್ಯಾರ ಅತ್ಯಂತ ಸಂತೋಷ ಆಪುಂಡು. ಒಟ್ಟು ಕೋಡೆ ಮುರಣಿ ಹೊರೆ ಕಾಣಿಕೆದ ಮುಖಾಂತರ ಶುರುವಾಯಿನಂಚಿನ ಈ ಒಂಜಿ ಕಾರ್ಯಕ್ರಮ ತೊಕ್ಕೋಟದ ನಾಗಬ್ರಹ್ಮಸ್ಥಾನಡ್ದು ಈ ಊರ್ದ ಬಕ್ಕ ಕುಡ್ಲದ ಮಾತ ಸಂಘ ಸಂಸ್ಥೆದಕ್ಲ ವಿಶೇಷವಾಯಿನಂಚಿನ ಸಹಕಾರಡು ಭಾರಿ ಮಲ್ಲ ಪ್ರಮಾಣದ ಹೊರೆ ಕಾಣಿಕೆ ದಿಬ್ಬನದ ಮೆರವಣಿಗೆ ಈ ಒಂಜಿ ದೇವಸ್ಥಾನಕ್ಕೆ ಬರ್ಪುನ ಮುಖಾಂತರ ಭಾರಿ ಪೊರ್ಲುಡು ಈ ಕಾರ್ಯಕ್ರಮದ ಈ ದೇವಸ್ಥಾನದ ಧಾರ್ಮಿಕ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಪ್ರಾರಂಭ ಮಾಡಿ ಕೋಡದ ದಿನ ಬಕ್ಕ ಇನಿತ ದಿನ ಭಾರಿ ಸಂತೋಷ ಆಪುನಿದಾದ ಬಂಡ ಅನ್ನಪ್ರಸಾದಕ್ಕೆ ಭಾರಿ ಮಲ್ಲ ಸಂಖ್ಯೆಡು ಜನ ಬತ್ತೇರ್ದಾಂಡ ಅವು ಭಾರಿ ಮಲ್ಲ ದೇವರನ ಅನುಗ್ರಹ ಅಂತ ಪನ್ಪನೇನು ನಮ್ಮ ಮಾತೆರ್ಲ ನಂಬುದು ನಂಚಿನ ಭಕ್ತರು ನಮ್ಮ ಮಾತೆರ್ಲ ಇನಿ ಕೋಡೆಲ ಇನಿಲ ಎಂಕ್ಲು ನಿರೀಕ್ಷೆ ಮಲ್ತನಿಡ್ದು ಮೂಜಿ ಪಟ್ಟು ಜಾಸ್ತಿ ಜನಕ್ಕಲು ಬರ್ಪನ ಮುಖಾಂತರ ಈ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡೆ ಊರ ಹತ್ತಂದೆ ಪರ ಊರದ ಮಾತ ಜನಕ್ಕುಲ್ಲ ಭಾರಿ ಭಕ್ತಿ ಶ್ರದ್ಧೆಡೆ ಭಾಗವಹಿಸುನೇನು ತುಂಡ ಭಾರಿ ಖುಷಿ ಆಪುಂಡು ಸಂತೋಷ ಆಪುಂಡು. ನಾನು ಆಜಿ ತಾರೀಕು ಮುಟ್ಟ ಈ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ನಡಪೆರಂಡು ಕೋಡೆದ ಧಾರ್ಮಿಕ ಲೇಸ್ ಕಾರ್ಯಕ್ರಮನ ನಮ್ಮ ಹೊರನಾಡು ದೇವಸ್ಥಾನದ ಭೀಮೇಶ್ವರ ಜೋಶಿಯರು ಬರ್ತದೆ ಉದ್ಘಾಟನೆ ಮಲ್ತದೆ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರೆದಿದ್ದೇವೆ. ಇನಿ ನಮ್ಮ ವಿಶ್ವವಿಖ್ಯಾತ ದೇವಸ್ಥಾನ ಕಟೀಲ್ದ ನಮ್ಮ ಮಾತೆರ್ಲ ಪ್ರತಿದಿನ ನಂಬಿಕೆ ಉಪ್ಪುನಂಚಿನ ನಂಬೊಂದು ಬತ್ತನಂಚಿನ ನಮ್ಮ ಪ್ರತಿ ಸಂದರ್ಭಡ್ಲ ಕಟೀಲ್ದ ನೆನಪು ಮಲ್ಪನಂಚಿನ ಜನಕ್ಕುಲು ನಮ್ಮ ಈ ಭಾಗಡು ಉಪ್ಪುನಕ್ಕುಲು ಇಂಚಿತ್ತಿನ ಪುಣ್ಯಕ್ಷೇತ್ರದ ನಮ್ಮ ಹಸ್ರಣ್ಣೇರು ಹರಿನಾರಾಯಣ ಹಸ್ರಣ್ಣೇರು ಸಮಯಕ್ಕೆ ಸರಿಯಾದ ಬತ್ತದೆ ಅರ್ನ ಎಂಗೆ ಗೊತ್ತಿತ್ತಿನ ಮಟ್ಟಿಗೆ ಕಟೀಲ್ಡೆ ಹರಿನಾರಾಯಣ ಹಸ್ರಣ್ಣೇರು ಪಂಡ ಮಸ್ತ್ ಜನ ಹಿರಿಯಕುಲ್ನ ನಡುಟು ಇಡೀ ಮಾತೆರೆಲ್ಲ ಒಟ್ಟು ಸೇರ್ಸ ಒಂದು ಕಟೀಲದ ಧಾರ್ಮಿಕ ಕ್ಷೇತ್ರದ
ಬೋಡುಲೆಗೆ ಓ ಪೂರ ಮೂಲಭೂತ ಸೌಕರ್ಯ ಉಂಡ ಅಡೆಗೆ ಎಂಚಿನ ಆವಡ ಆ ಕ್ಷೇತ್ರ ಎಂಚ ಬೆಲಗೊಡ ಆ ಕ್ಷೇತ್ರಗೆ ವಾ ರೀತಿದ ಕಲ್ಪನೆ ಆ ಕ್ಷೇತ್ರಗೆ ವಾ ರೀತಿದ ಮೂಲಭೂತ ಸೌಕರ್ಯ ಮಲ್ತಂಡ ಅಭಿವೃದ್ಧಿ ಯಾವ ಪನ್ಪನ ಹಿನ್ನೆಲೆಡು ಭಾರಿ ಮಲ್ಲ ಪ್ರಮಾಣದ ಯೋಚನೆ ಮಲ್ತದೆ ಕೆಲಸ ಮಲ್ಪನಂಚಿನ ನಮ್ಮ ಹಿರಿಯರು ಹರಿನಾರಾಯಣ ಅಸ್ರಣ್ಯರಿಂದ ಈ ಸಂದರ್ಭದ ಪನಿಯರ ಅತ್ಯಂತ ಸಂತೋಷ ಪಡೆಪೆ ಇರ್ನ ಈ ಒಂಜಿ ದೇವಸ್ಥಾನಗೆ ಪಾದಾರ್ಪಣೆ ಮಲ್ಪನ ಮುಖಾಂತರ ಈ ಜಾಗ ದೇವಿನ ಕ್ಷೇತ್ರಗೆ ನಮ್ಮ ದಕ್ಷಿಣ ಭಾರತದ ಮಲ್ಲ ಕ್ಷೇತ್ರ ಕಟೀಲ್ದ ಅಪ್ಪೆನ ಆ ಒಂಜಿ ಕ್ಷೇತ್ರದ ಸೇವೆ ಮಲ್ಪನಂಚಿನ ಹರಿನಾರಾಯಣ ಅಸ್ರಣ್ಯರು ಈ ಜಾಗಗೆ ಒಂಜಿ ಪಾದಸ್ಪರ್ಶ ಮಲ್ತಂಡ ಅವು ಭಾರಿ ಪೊರ್ಲು ಭಾರಿ ಎಂಕ್ಲಿಗೆ ಭಾರಿ ನಂಬಿಕೆಗೆ ಒಂಜಿ ಶಕ್ತಿ ಕೊರ್ಪುನಂಚಿನ ಒಂಜಿ ಸಂದರ್ಭ ಅಂದ್ ಎನ್ನೆಯೊಂದು ಹರಿನಾರಾಯಣ ಅಸ್ರಣ್ಯರೇ ನಮ್ಮ ಊರದ ಬಗ್ಗ ದೇವಸ್ಥಾನದ ಮಾತ ಜನಕಲ ಪರವಾದ ಅತ್ಯಂತ ಪ್ರೀತಿ ಗೌರವಡಿ ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದಿಲ್ಲ. ಹೆಸರಾಯನಂಚಿನ ಡಾಕ್ಟರ್ R.K. ಶೆಟ್ಟಿ ರಕ್ಷಾ ಡಾಕ್ಟ್ರು R.K. ಶೆಟ್ಟಿ ಪ್ರೀತಿಡು ವೇದಿಕೆಗೆ ಬೋದು ವಿಧಿ ಪ್ರಕಾರ ಗೌರವಪೂರ್ವಕವಾದ ಎದುಕೊನೊಡು ಅರಡಬಿನ್ನಯ ಉಡಲು ಜಿಂಜಿನ ತಾಟಿದೊಟ್ಟಿಗೆ ಮೋಕೆಡೆ ಎದುಕೊನುಗ ಕಟೀಲಿಡ್ದು ಉಮಾಪುರಿತ ಬ್ರಹ್ಮಕಲಶೋತ್ಸವಗ ಬತ್ತದು ಸೇರೊಂದಿನಂಚಿನ ಈ ಉತ್ಸವದ ದುನ್ನನೆ ಮಿಗತ್ತಿನಂಚಿನ ಶ್ರೀ ಹರಿನಾರಾಯಣ ಸರರೆ ಸೊಲ್ಮೆಲು ಈ ವೇದಿಕೆಡೆ ಮುಖ್ಯವಾದ ನಮ್ಮ ತಲಪಾಡಿದ ಪುಣ್ಯಕ್ಷೇತ್ರ ಅಲಂಕಾರ ಗುಡ್ಡೆ ಹಿಡಿದು ಬತ್ತನ ಬೇತೆ ಬೇತೆ ಕ್ಷೇತ್ರಡು ನಮ್ಮ ತಲಪಾಡಿದ ದೊಡ್ಡ ಮಾನ್ಯದ ಗುರಿಕಾರ್ಲ ನಂಗೆ ಮಾತೆರೆಗಳ ಗುರಿಕಾರ್ಲ ಅದು ಪುನಂಚಿನ ನಮ್ಮ ಅತ್ಯಂತ ಪ್ರೀತಿದ ರವೀಂದ್ರನಾಥ್ ಶೆಟ್ರು ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಮುಖ್ಯಸ್ಥರನ್ನ ಜಾಗಡುಲ್ಲೇರು ನಮ್ಮ ಮಾತೆರ್ನಲ ಈ ಬಾಗಡ್ ಹಿಂದುತ್ವದ ಪ್ರತಿ ಒಂಜಿ ಕೆಲಸ ಕಾರ್ಯ ಆನಗಲ ನಂಗೆ ಮಾತೆರೆಗಳ ಶಕ್ತಿ ಕೊರ್ಪುನಾರು ರವೀಂದ್ರನಾಥ್ ಶೆಟ್ರು ಮಾತೆರೆಗಳ ಬೋಡಿತನಾರು ಅರಿನ ಅತ್ಯಂತ ಗೌರವಡಿ ಈ ಸಂದರ್ಭದ ಮಾತೆರಲ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಶ್ರೀ ಉತ್ತರೇನು ನಮ್ಮ ಮುಕ್ತೇಶ್ವರರಾಯನ ಶ್ರೀ ಕೂಸಪ್ಪ ಗಟ್ಟಿ ಆರು ವೇದಿಕೆಗೆ ಬತ್ತದು ಹಿರಿಯರಾಯನ ಕೂಸಪ್ಪ ಗಟ್ಟಿ ವೇದಿಕೆಗೆ ಬತ್ತದು ಶಾಲು ಪಾಡ್ದು ಫಲ ಕೊರತು ನೆಂಪುದ ಕಾಣಿಕದೊಟ್ಟಿಗೆ ಮೋಕೆಡೆದುಕೊನೊಡೊಂದು ಕೋರಿಕೆ ಇನ್ನಿತ ಗುರುಕಾರ್ಮ ವಯಸ್ಸಿನಂಚಿನ ಶ್ರೀ ರವೀಂದ್ರನಾಥ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ಈ ಕಾರ್ಯಕ್ರಮಡೆ ನನೋರಿ ಬಿನ್ನೆ ಎಂಕ್ಲೆ ಮಾತೆರೆಗಳ ಬಾರಿ ಪ್ರೀತಿದ ಮಾತೆರೆಗಳ ಬೋಡಿತಿನಾರು ಉದ್ಯಮಿಯಾದ ಬೇತೆ ಬೇತೆ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವಗೂ ನಮ್ಮ ಮಾತಾ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಲೆಗೆ ಸ್ಫೂರ್ತಿಯಾದ ಪುನಾರು ನಮ್ಮ ಅತ್ಯಂತ ಪ್ರೀತಿದ ಅಣ್ಣೇರು ರಾಧಾಕೃಷ್ಣ ಉಮಿಯ ನಮ್ಮೊಟ್ಟಿಗೆಲ್ಲೇರು ಅರೇನ ನಮ್ಮ ಮಾತೆರಲ ಪರವಾದ ಅತ್ಯಂತ ಪ್ರೀತಿ ಗೌರವಡೆ ಸ್ವಾಗತ ಮಲ್ತೊಂದಿಲ್ಲ. ಒಬ್ಬರಿಗೆ ಶಿವಪ್ರಸಾದ್ ಆರು ವೇದಿಕೆಗೆ ಬತ್ತದು ಶಾಲು ಪಾಡ್ದು ನೆಂಪುದ ಕಾಣಿಕೆ ಫಲ ತೊಟ್ಟಿಗೆ ಮೋಕೆಡೆದುಕೊನೊಡು ತಾಟಿ ಬೊಟ್ಟುದು ಎದುಕೊನುಗ ಬಿನ್ನೆರೇನು ಬಂದುಲೆ ಈ ಮಧ್ಯೆ ಎಂಕಲ ಇನ್ನಿತ ಭಿನ್ನರಾಯನಂಚಿನ ಕೊಡುಗೆ ಇದಾನಿ ಸಾಮಾಜಿಕ ಧಾರ್ಮಿಕ ಮುಖಂಡರಾಯನ ಬಂಟವಾಳ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಜಗನ್ನಾಥ ಚೌಟ ಬದಿಗುಡ್ಡೆ ಬೈದರು ಅರೆನುಗ ಬಾರಿ ಗೌರವಪೂರ್ವಕವಾದ ವೇದಿಕೆಗೆ ಎದುಕೊನೊಂದಿಲ್ಲ. ಅವೇ ನಮ್ಮನೆ ಕಲ್ಲಡ್ಕ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಗೋಳ್ತಮಜಲು ರೊಟೇರಿಯನ್ ಗಣೇಶ್ ಶೆಟ್ಟಿ ಆರ್ಲ ಈ ಕಾರ್ಯಕ್ರಮಕ್ಕೆ ಬೈದರು ಬಾರಿ ಗೌರವಪೂರ್ವಕವಾದ ಅರೆನು ಎದುಕೊನೊಂದಿಲ್ಲ. ಶ್ರೀ ವೈ ರವೀಂದ್ರರಾವ್ ಮಾಲಕರು ಸಿಟಿ ರಿಯಲ್ ಎಸ್ಟೇಟ್ ಆರ್ನ ಉಪಸ್ಥಿತಿಯಿಂದ ಗೌರವ ಮತ್ತೊಂದು ಅರೆಲ್ಲ ಎದುಕೊನೊಂದಿಲ್ಲ. ಈ ಕಾರ್ಯಕ್ರಮಡೆ ನಮ್ಮ ಮಾತೆರ್ನಲ ಮಾಸ್ಟರ್ ಅಧ್ಯಾಪಕರಾದ ರೋಟರಿ ಕ್ಲಬ್ಡು ವಿಶೇಷವಾದಂಚಿನ ಕೆಲಸ ಮಲ್ತೊಂದು ಗವರ್ನರ್ ಆದ ರಾಣಿ ಹಬ್ಬಕ್ಕ ಉತ್ಸವ ಸಮಿತಿಯ ಕ್ರಿಯಾಶೀಲವಾದ ಕೆಲಸ ಮಲ್ತೊಂದು ನಮ್ಮ ಈ ಭಾಗಡೆ ಪ್ರತಿ ಒಂಜಿ ಧಾರ್ಮಿಕ ಸಾಮಾಜಿಕ ಸಂಘಟನಾತ್ಮಕ ಕೆಲಸಲೆಡೆ ನಂಗೆ ಮಾತೆರೆಗಳ ಸ್ಫೂರ್ತಿಯಾದ ಪುನಂಚಿನ PD ಶೆಟ್ರು ಈ ಕಾರ್ಯಕ್ರಮದಲ್ಲೇರೆ ಅರೇನ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಒಬ್ಬರಿಗೆ ಮುಕ್ತೇಶ್ವರರಾಯನ ಶ್ರೀ ರಘುರಾಮ ಶೆಟ್ಟಿ ವೇದಿಕೆಗೆ ಬತ್ತದು ಶಾಲು ಪಾಡ್ದು ಆಲಫಲನ್ನು ಕೊರೆದು ನೆಂಪುದ ಕಾಣಿಕೆದೊಟ್ಟಿಗೆ ಎದುಕೊನೊಡೊಂದು ಕೋರಿಕೆ ರಘುರಾಮ ಶೆಟ್ಟಿ. ಈ ಕಾರ್ಯಕ್ರಮಡೆ ನನೋರಿ ಬಿನ್ನೆ ಲಾಯನ್ ಲೋಕೇಶ್ ಶೆಟ್ರುಲೇರೆ
ಆಡಳಿತ ನಿರ್ದೇಶಕರು ನವಚೇತನ ಚಿಟ್ಸ್ ನೇತ ಮಾಲಕೇರ್ಲ ಸಾಮಾಜಿಕವಾದ ಧಾರ್ಮಿಕವಾದ ಕೊಡುಗೆ ದಾನಿಯಾದ ನಂಗೆ ಮಾತರಿಗಳ ಸ್ಫೂರ್ತಿ ಕೊರ್ಪಣಂಚಿನ ಸನ್ಮಾನ್ಯ ಲೋಕೇಶ್ ಶೆಟ್ಟರೆಲ್ಲ ಈ ಕಾರ್ಯಕ್ರಮದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಉಮೇರೇನು ಲಯನ್ ಅನಿಲ್ ದಾಸ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯನ ಅನಿಲ್ ದಾಸ್ ಆರ್ ವೇದಿಕೆಗೆ ಬತ್ತದು ಶಾಲು ಪಾಡ್ದು ಆಲ ಫಲತೊಟ್ಟಿಗೆ ನೆಂಪುದ ಕಾಣಿಕದೊಟ್ಟಿಗೆ ಗೌರವಪೂರ್ವಕವಾದ ಎದುಕೊಂಡೊಂದು ಕೋರಿಕೆ. ಈ ಕಾರ್ಯಕ್ರಮದ ನನ್ನವರಿ ಆತ್ಮೀಯರೇ, ವೈದ್ಯನಾಥ ಸೇವಾ ಸಂಘದ ಅಧ್ಯಕ್ಷರಲ್ಲ, ವಿಶೇಷವಾದ ಇಂಚಿಪ್ಪಗು ತುಂಬೆಡು ಶಾರದಾ ಸಮಿತಿದ ಅಧ್ಯಕ್ಷರಾದ ಆ ಒಂಜಿ ಶಾರದೋತ್ಸವದ ಮಂದಿರನ ಲೋಕಾರ್ಪಣೆ ಮಲ್ಪನ ಮುಖಾಂತರ ಸಭಾಂಗಣನ ಲೋಕಾರ್ಪಣೆ ಮಲ್ಪನ ಮುಖಾಂತರ ಬಾರಿ ಎಡ್ಡ ರೀತಿದ ಸಾಮಾಜಿಕ ಧಾರ್ಮಿಕವಾದ ಕೆಲಸ ಕಾರ್ಯ ಸಕ್ರಿಯವಾದ ಮಲ್ತೊಂದಪ್ಪನಂಚಿನ ಗಣೇಶ್ ಸುವರ್ಣ ತುಂಬೆ ಬೇರುಲೇರ ಅರೆನ್ಲ ಅತ್ಯಂತ ಪ್ರೀತಿ ಗೌರವ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತರೇನು ಸಾಂಸ್ಕೃತಿಕ ಸಮಿತಿದ ವೇದಿಕೆ ಬೊಕ್ಕ ಸಾಂಸ್ಕೃತಿಕ ಸಮಿತಿದ ಪ್ರಧಾನ ಸಂಚಾಲಕರಾಯಿನ ಶ್ರೀ ದಾಮೋದರ ನಡಾರ್. ಶ್ರೀ ದಾಮೋದರ ನಡಾರ್ ವೇದಿಕೆಗೆ ಬತ್ತದು ಶಾಲು ಪಾಡ್ದು ಆಲ ಫಲತೊಟ್ಟಿಗೆ ನೆಂಪುದ ಕಾಣಿಕದೊಟ್ಟಿಗೆ ಎದುಕೊಂಡೊಂದು ಕೋರಿಕೆ. ಈ ಕಾರ್ಯಕ್ರಮದ ಎನ್ನ ಆತ್ಮೀಯ ಮಾರ್ಗದರ್ಶಕರೆಲ್ಲ ನಮ್ಮ ಈ ಭಾಗದ ಮಾತ ಕೆಲಸಗಳಿಗೆಲ್ಲ ಕೊಡುಗೆ ದಾನಿಯಾದ ಆತ್ಮೀಯ ಹಿರಿಯರಾದ ಬೇತೆ ಬೇತೆ ಸಾರ್ವಜನಿಕ ಸಂಘ ಸಂಸ್ಥೆಡು ಧಾರ್ಮಿಕ ಕ್ಷೇತ್ರಡು ಜವಾಬ್ದಾರಿ ನಿಧಿ ತಂದು ಅತ್ಯಂತ ಎಡ್ಡ ರೀತಿಯಲ್ಲಿ ನಂಗೆ ಹಿರಿಯರಾದ ಪ್ರೋತ್ಸಾಹ ಮಲ್ಪನಂಚಿನ ಸೀತಾರಾಮ್ ಶೆಟ್ಟಿ ದಡಸ್ ಬೇರೆ ನಮ್ಮೊಟ್ಟಿಗೆ ಒಳ್ಳೆಯರೆ ಸೀತಾರ್ನೆಲ್ಲ ನಮ್ಮ ಮಾತೇನೆಲ್ಲ ಪ್ರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಬರೇನು ನವೀನ್ ಚಂದ್ರ ವೇದಿಕೆಗೆ ಬತ್ತದು ಶಾಲು ಪಾಡ್ದು ನೆಂಬುದ ಕಾಣಿಕೆದೊಟ್ಟಿಗೆ ಎದುಕೊಂಡೊಂದು ಕೋರಿಕೆ. ನವೀನ್ ಚಂದ್ರ ಈ ಕಾರ್ಯಕ್ರಮದ ನನ್ನವರಿ ನಮ್ಮ ಮಾತೇನೆಲ್ಲ ಆತ್ಮೀಯರೇ, ಯುವಕರಿಗೆ ಸ್ಫೂರ್ತಿಯುತವಾದ ಸಾಮಾಜಿಕ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಕೆಲಸ ಸಾಕಾರ ಮಲ್ತೊಂದು ಇನ್ನು ದೇರ್ಲಕಟ್ಟೆದಂಚಿನ ಒಂಜಿ ಪರಿಸರಡು ಅಯ್ಯಪ್ಪ ದೇವಸ್ಥಾನದ ಒಂಜಿ ಪ್ರಮುಖ ಜವಾಬ್ದಾರಿನಲ್ಲದೆ ತಂದು ವಿಶೇಷವಾದ ಉಮಾಮಹೇಶ್ವರಿ ದೇವಸ್ಥಾನಗಳ ಅತ್ಯಂತ ಆತ್ಮೀಯರಾಯನಂಚಿನ ಶರತ್ ರಾಜ್ ಶೆಟ್ಟಿ ದೇರ್ಲಕಟ್ಟೆ ಒಳ್ಳೆಯ ಅರೆಲ್ಲ ಮಾತರ್ನಲ್ಲ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್. ಒಬ್ಬರೇನು ಸುರೇಶ್ ಶೆಟ್ಟಿ ಆರು ವೇದಿಕೆಗೆ ಬತ್ತದು ಎದುಕೊನ್ನ ಕಾಣಿಕೆದೊಟ್ಟಿಗೆ ಗೌರವಪೂರ್ವಕವಾದ ಎದುಕೊರೊಂದು ಕೋರಿಕೆ. ಈ ನಡುಟು ಇನ್ನಿತ ಮಲ್ಲಬಿನ್ನರಾಯನಂಚಿನ ಸ್ಫೂರ್ತಿ ಪಾಲಿ ಕ್ಲಿನಿಕ್ ತೊಕ್ಕೋಟಿಂದ ವೈದ್ಯರಾಯನ ಡಾಕ್ಟರ್ ಅಭಿಜಿತ್ ಶೆಟ್ಟಿ ವೈದ್ಯರು ಬರೀ ಗೌರವಪೂರ್ವಕವಾದ ವೇದಿಕೆಗೆ ಎದುಕೊಂಡಲ್ಲ. ಡಾಕ್ಟರ್ ಅಭಿಜಿತ್ ಶೆಟ್ಟಿ ಈ ಕಾರ್ಯಕ್ರಮದ ನಮ್ಮ ಮಾತರ್ನೆಲ್ಲ ಆತ್ಮೀಯರೇ, ನಂಗೆ ಮಾತರಿಗಳ ಬೋಡಿತನಾರು ಉಮಾಮಹೇಶ್ವರಿ ದೇವಸ್ಥಾನಕ್ಕೆ ನಿತ್ಯ ನಿರಂತರ ಸಾಕಾರ ಮಲ್ತಿನಾರು ಸನ್ಮಾನ್ಯ ರವೀಂದ್ರ ರಾವ್ ಉದ್ಯಮಿ ಆರ್ಲ ಈ ಒಂಜಿ ಕಾರ್ಯಕ್ರಮದ ನಮ್ಮೊಟ್ಟಿಗೆ ಅತಿಥಿ ಆದುಲ್ಲೇರೆ ಅರೇನ ಅತ್ಯಂತ ಗೌರವಪೂರ್ವಕವಾದ ಈ ಸಂದರ್ಭದ ಮಾತೇನೆಲ್ಲ ಪರವಾದ ಸ್ವಾಗತ ಮಾಡ್ತಾರೆ. ಶ್ರೀಯುತರಿಗೆ ಸುಚಿವ್ರತ ಶೆಟ್ಟಿ ವೇದಿಕೆಗೆ ಬತ್ತದು ಬಾರಿ ಮೋಕೆಡು ಎದುಕೊನ್ನ ಕಾಣಿಕೆಲೇನು ಸಂದಾಯ ಮಲ್ತದು ಎದುಕೊನೊಡೊಂದು ಕೋರಿಕೆ. ಈ ಕಾರ್ಯಕ್ರಮದ ವಿಶೇಷವಾದ ನಮ್ಮ BC ರೋಡ್ದ ಮೈಟ್ ಪೋನಗ ನಂಗೆ ತೋಜು ನಂಚಿನ ಅತ್ಯಂತ ಸುಸಜ್ಜಿತವಾದ ನಂಚಿನ ಬಾರಿ ಮಲ್ಲ ಸಭಾಂಗಣ ಪಂಡ ಅವು ಬಂಟರ ಭವನದ ಬಾರಿ ಶೋಕದ ಸಭಾಂಗಣ. ಆ ಬಂಟರ ಭವನದ ಅಧ್ಯಕ್ಷರಲ್ಲ ಆ ಒಂಜಿ ಸಭಾಂಗಣದ ಅಧ್ಯಕ್ಷರಲ್ಲ ಬಕ್ಕ ನಂಗೆ ಧಾರ್ಮಿಕವಾದ ಸಾಮಾಜಿಕವಾದ ಪ್ರತಿ ಸಂದರ್ಭಡ್ಲ ನಂಗೆ ಮಾತೆರೆಗಳ ಸಹಕಾರ ಮಲ್ಪನಂಚಿನ ಅತ್ಯಂತ ಪ್ರೀತಿದ ಜಗನ್ನಾಥ್ ಚೌಟೇರೆ ಈ ಕಾರ್ಯಕ್ರಮಡುಲೇರೆ ಜಗನ್ನಾಥ್ ಚೌಟೇರಿನ ಮಾತನೆಲ್ಲ ಪರವಾದ ಅತ್ಯಂತ ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತರೇನು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯಂತರಾಯನ ಶ್ರೀ ದಯಾನಂದ ತೊಕ್ಕೋಟು ವೇದಿಕೆಗೆ ಬತ್ತದು ಶಾಲು ಪಾಡ್ದು ನಿಂಪುದ ಕಾಣಿಕೆ ಫಲ ಕಾಣಿಕೆದೊಟ್ಟಿಗೆ ಎದುಕೊನೊಡೊಂದು ಕೋರಿಕೆ. ಶ್ರೀ ದಯಾನಂದ ತೊಕ್ಕೋಟು ಈ ಕಾರ್ಯಕ್ರಮದ ನನ್ನವರಿಯನ್ನ ಆತ್ಮೀಯ ಮಿತ್ರರೆಲ್ಲ ಅಯ್ಯಪ್ಪ ದೇವಸ್ಥಾನದ ದೇರ್ಲಕಟ್ಟೆ ನೇತ ಪ್ರಮುಖರೆಲ್ಲ ಈ ಭಾಗಡೆ ಸಾಮಾಜಿಕ ರಾಜಕೀಯ ಧಾರ್ಮಿಕ ಕ್ಷೇತ್ರದೆಡೆ ನಿರಂತರವಾದ ಸಕ್ರಿಯ ಉಪನಂಚಿನ ರವಿರಾಜ್ ಶೆಟ್ಟಿ ದೇರ್ಲಕಟ್ಟೆ ನಮ್ಮೊಟ್ಟಿಗೆ ಒಳ್ಳೆಯರೆ ಅರೇನ ಅತ್ಯಂತ ಪ್ರೀತಿ ಗೌರವ ಸ್ವಾಗತ ಮಲ್ತೊಂದುಲ್ಲೆ. ಒಬ್ಬರಿಗೆ ಸುದೇಶ್ ಕಾಪಿಕಾಡ್ ವೇದಿಕೆಗೆ ಬತ್ತದು ಶಾಲು ಪಾಡ್ದು
ನೆಂಪುದ ಕಾಣಿಕೆದೊಟ್ಟಿಗೆ ಎದುಕೊರಡೊಂದು ಕೋರಿಕೆ ಸುದೇಶ್ ಕಾಪಿಕಾಡ್. ಈ ಕಾರ್ಯಕ್ರಮಡೆ ನಮ್ಮ ಮಾತನೆಲ್ಲ ಅತ್ಯಂತ ಪ್ರೀತಿದ ಈ ಭಾಗದ ಪ್ರತಿ ಒಂಜಿ ಕೆಲಸ ಕಾರ್ಯಕ್ಕೆ ಸಹಕಾರ ಮಲ್ಪನಂಚಿನ ವಿಶೇಷವಾದ ಉಮಾಮಹೇಶ್ವರಿ ದೇವಸ್ಥಾನ ಆತ್ಮೀಯರಾಯನಂಚಿನ ಉದ್ಯಮಿ ಅಶೋಕ್ ರೈ ಮಡ್ಯಾರುಲ್ಲೇರು ಅರೆಲ್ಲ ನಮ್ಮ ಮಾತನೆಲ್ಲ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತರೇನು ಮನೀಶ್ ಕಾಪಿಕಾಡ್ ವೇದಿಕೆಗೆ ಬತ್ತದು ಶಾಲು ಬೊಕ ನೆಂಪುದ ಕಾಣಿಕೆದೊಟ್ಟಿಗೆ ಎದುಕೊನೊಡೊಂದು ಕೋರಿಕೆ. ಈ ಕಾರ್ಯಕ್ರಮಡೆ ನಮ್ಮ ಮಾತನೆಲ್ಲ ಪ್ರೀತಿದ ನಾಯಕರ್ಲ ಭಗವತಿ ತೀಯ ಸಮಾಜದ ಅಧ್ಯಕ್ಷರಾದ ಈ ಭಾಗಡೆ ರಾಜಕೀಯವಾದ ಸಂಘಟನಾತ್ಮಕವಾದ ಪ್ರತಿ ಸಂದರ್ಭಡ್ಲ ವಿಶೇಷವಾದ ಉಮಾಮಹೇಶ್ವರಿ ದೇವಸ್ಥಾನದ ಕರ್ಣಸರಿ ಬ್ರಹ್ಮಕಲೋತ್ಸವ ಸಂದರ್ಭಡ್ಲ ಸಕ್ರಿಯವಾದ ಕೆಲಸ ಮಲ್ತೊಂದು ಈ ಸರಿಲ ಆರ ಅತಿಥಿ ಆಂಡಲ ಈ ಒಂಜಿ ಕಾರ್ಯ ಅತ್ಯಂತ ಯಶಸ್ವಿ ಆವಡ ಪನ್ಪನ ಹಿನ್ನೆಲೆಡೆ ಅತ್ಯಂತ ಶ್ರದ್ಧೆಡೆ ಮಾತೇರ್ನೊಟ್ಟಿಗೆ ಅತ್ಯಂತ ಪ್ರೀತಿ ಗೌರವದ ಕೆಲಸ ಮಲ್ತನಾರೆ ಸನ್ಮಾನ್ಯ ಚಂದ್ರ ಸುಳ್ಳಾಲ್ ಈ ವೇದಿಕೆಡುಲ್ಲೇರೆ ಅರೇನೆ ಮಾತೇರ್ನಲ ಪರವಾದ ಅತ್ಯಂತ ಗೌರವಡಿ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತ ಚಂದ್ರಹಾಸ್ ಸುಳ್ಳಾಳ್ ಉಮೇರೇನು ಶ್ರೀ ಹರೀಶ್ ಅಮ್ಲಮೊಗರು ವೇದಿಕೆಗೆ ಬತ್ತದು ಎದುಕೊನೊಡೊಂದು ಕೋರಿಕೆ. ಹರೀಶ್ ಅಮ್ಲಮೊಗರು. ಈ ಕಾರ್ಯಕ್ರಮಡೆ ನನ್ನವರಿ ಬಿನ್ನೆ ಸಂತೋಷ್ ಶೆಟ್ರೆ ಉದ್ಯಮಿಯಾದ ನಮ್ಮ ಮುಡಿಪು ಬಾಗಡೆ ಕನ್ಯಾನ ಬಾಗಡೆ ಆತನ ಈ ಪೂರ ಪರಿಸರ ಅತ್ಯಂತ ಕ್ರಿಯಾಶೀಲವಾದ ಎಂಕ್ಲೆ ಪ್ರೋತ್ಸಾಹ ಕೊರೊಂದು ಪುನಂಚಿನ ಒಂಜಿ ಯುವ ಉದ್ಯಮಿಯಾದ ಕೆಲಸ ಮಲ್ಪನಂಚಿನ ಸಂತೋಷ್ ಶೆಟ್ರೆಲ್ಲ ನಮ್ಮ ಮಾತೆರ್ನಲ ಪರವಾದ ಅತ್ಯಂತ ಗೌರವಡು ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತರನ್ನು ಪ್ರಸಾದ್ ಕೊಂಡಾಣ ಆರು ವೇದಿಕೆಗೆ ಬತ್ತದು ಎದುಕೊನೊಡೊಂದು ಕೋರಿಕೆ. ಪ್ರಸಾದ್ ಕೊಂಡಾಣ. ಈ ಕಾರ್ಯಕ್ರಮಡು ನನ್ನವರಿ ಬಿನ್ನೇರಿ ನಮ್ಮ ಮಾತನ್ನೆಲ್ಲ ಪ್ರೀತಿದ ಗಣೇಶ್ ಶೆಟ್ರೆ ಗೋಲ್ತ ಮಜಲ್ದಾರ್ ಅಧ್ಯಕ್ಷರೇ ಬಂಟ್ರ ಸಂಘ ಕಲ್ಲಡ್ಕ ವಲಯ ವಿಶೇಷವಾದ ಈ ದೇವಸ್ಥಾನಕ್ಕೆ ವಿಶೇಷವಾಗಿ ಅಂಚಿನ ಸಹಕಾರ ಮಲ್ತಿನಾರು ಅತ್ಯಂತ ಪ್ರೀತಿ ಗೌರವಡು ಈ ಒಂಜಿ ಕಾರ್ಯಕ್ರಮಗಳೆಪ್ಪನಾಗ ಪ್ರೀತಿ ಬೈದಾರೆ ಇರೇನೆ ಅತ್ಯಂತ ಗೌರವಡು ರೋಟೋರಿಯನ್ ಗಣೇಶ್ ಶೆಟ್ರನ್ ಈ ಸಂದರ್ಭಡ್ ದೇವಸ್ಥಾನದ ಬಕ್ಕ ಇಡೀ ಊರ್ದ ಜನಕ್ಲ ಪರವಾದ ಪ್ರೀತಿ ಸ್ವಾಗತ ಮಲ್ತಂದಿಲ್ಲ. ಒಬ್ಬರಿಗೆ ಶಿವ ಕಾಪಿಕಾಡ್ ವೇದಿಕೆಗೆ ಬತ್ತದು ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆದೊಟ್ಟಿಗೆ ಎದುಕೊನೊಡೊಂದು ಕೋರಿಕೆ. ಶಿವ ಕಾಪಿಕಾಡ್. ನನ್ನವರಿ ಬಿನ್ನೇರು ನಂಗೆ ಮಾತ್ರೆಗಳ ಹೆಚ್ಚಿನ ಅಂಶ ಪರಿಚಯದಾರ ಆರು ನಿಜವಾದ ಆರು ವೇದಿಕೆ ವಂತ ಹೊರತು ಕುಲ್ಲುನಿ ಬಂಡಲ ಅವ ಮಲ್ಲ ಕೆಲಸ ದಯಬಂಡ ಡಾಕ್ಟರ್ ಅಭಿಜಿತ್ ಶೆಟ್ರಿ ಈ ಊರುಡು ಪ್ರತಿ ವರಿಯಾಗ್ಲ ಬೋಡಿತನಾರು ಸ್ಫೂರ್ತಿ ಕ್ಲಿನಿಕ್ಗಳ ಬೋರ್ಡು ಎಂಕ್ಲ ಊರ್ದ ಜನಕ್ಲೆಗಳ ಬೋರ್ಡು KS ಹೆಗ್ಡೆ ಪೋಂಡಲ ಬೋರ್ಡು ಮಾತಾತಿಕಡೆ ಪೋಂಡಲ ಅಭಿಜಿತ್ ಶೆಟ್ರಿ ಎಂಕ್ಲೆಗೆ ಮಾತಾ ವಿಷಯಗಳ ಬೋರ್ಡು ದಯಬಂಡ ಮನುಷ್ಯಗೆ ಆರೋಗ್ಯ ಏರುಪೇರು ಆಪನ ಯಾಪಲ ಉಂತುಜಿ ಆರೋಗ್ಯ ಏರುಪೇರು ಅನ್ನಗ ಅಭಿಜಿತ್ ಶೆಟ್ರಿನ ಮಾತೆರೆಗಳ ನೆನಪಾಪುಂಡು ಅಂಚಾದ ಅಭಿಜಿತ್ ಶೆಟ್ರಲ ನಂಗೆ ಭಾರಿ ಸ್ಫೂರ್ತಿಯುತವಾದ ಅಂಚಿನ ಅರ್ನ ಕ್ಲಿನಿಕ್ದ ಮುಖಾಂತರ ನಂಗೆ ಆರೋಗ್ಯದ ಸಲಹೆಲ್ಲ ಎಡ್ಡೆ ರೀತಿಯಲ್ಲಿ ಮಲ್ಪನಾರು ಸನ್ಮಾನ್ಯ ಅಭಿಜಿತ್ ಶೆಟ್ರೆಲ್ಲ ಈ ಸಂದರ್ಭದ ಮಾತನ್ನೆಲ್ಲ ಪರವಾದ ಸ್ವಾಗತ ಮಲ್ತಂದ್ರು. ಶ್ರೀಯುತರಿಗೆ ರಾಜೇಶ್ ಕೆರೆಬೈಲ್ ವೇದಿಕೆಗೆ ಬತ್ತದು ಶಾಲು ಬೊಕ ನೆಂಪುದ ಕಾಣಿಕೆದೊಟ್ಟಿಗೆ ಎದುಕೊನೊಡೊಂದು ಕೋರಿಕೆ. ಈ ಕಾರ್ಯಕ್ರಮದ ವಿಶೇಷವಾದ ಈ ದೇವಸ್ಥಾನದ ಒಂಜಿ ಭದ್ರ ಬುನಾದಿ ಪಾಡ್ನೆಟ್ ಬೆನ್ನೆಲುಬಾದ ಕೆಲಸ ಮಲ್ಪನಾರು ಒಂಜಿ ರೀತಿಯ ಧರ್ಮಾತ್ಮೆ ಈ ಒಂಜಿ ಕ್ಷೇತ್ರದ ಬೆಳವಣಿಗೆಡು ಈ ದೇವಸ್ಥಾನದ ಬೆಳವಣಿಗೆಡು ಮಾತೆರೆಗ್ಲ ಒಂಜಿ ಅಜಾತ ಶತ್ರು ಲೆಕ್ಕ ಮಾತೆರ್ನ ಒಟ್ಟಿಗೆ ಕೆಲಸ ಮಲ್ಪನಾರು ಈ ದೇವಸ್ಥಾನದ ಆಡಳಿತ ಮಂಡಳಿದ ಅಧ್ಯಕ್ಷರಾಯನಂಚಿನ ಜಯಶೇಖರ್ ಅರೇನೆ ಮಾತೆರ್ನಲ ಪರವಾದ ಅತ್ಯಂತ ಗೌರವಡು ಸ್ವಾಗತ ಮಲ್ತಂದುಲ್ಲೆ. ಅಂಚನೆ ದೇವಸ್ಥಾನದ ನನ್ನೋರಿ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರೇ ನಮ್ಮ ದಿನೇಶ್ ಹತ್ತವರಲ್ಲೇರು ಆರ್ಲ ಈ ದೇವಸ್ಥಾನಗೋಸ್ಕರ ನಿರಂತರವಾದ ಸಹಕಾರ ಮಲ್ಪನಾರು ಈ ದೇವಸ್ಥಾನದ ಏಳಿಗೆಗೋಸ್ಕರ ನಿತ್ಯ ನಿರಂತರ ಅವ್ರನ್ನ ಸಮಯನ ಕೊರ್ಪನಾರು ಒಟ್ಟೊಟ್ಟಿಗೆ ಮಾತೆರ್ನಲ್ಲಿ ಒಟ್ಟಿಗೆ ಜೊತೆ ಆದ ಕೆಲಸ ಮಲ್ಪನಾರು ದಿನೇಶ್ ಹತ್ತವರ್ ಅರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಡು ಸ್ವಾಗತ ಮಲ್ತಂದಿಲ್ಲ. ಐದೊಟ್ಟಿಗೆ ನಮ್ಮ
ವೇದಿಕೆಡೆ ಸುರೇಶ್ ಭಟ್ನಗರ ಅರೇನು ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋಡು ಕೋಡೆ ಮಗನ ಎಂಗೇಜ್ಮೆಂಟ್ ಮೆಹಂದಿ 5 ತಾರೀಕು ಮದ್ಮೆ ಅಂಡಲ ಮದ್ಮೆದ ಒಟ್ಟೊಟ್ಟಿಗೆ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಕಾಕಜಿಯರನ್ನ ಕೊರದಿತ್ತು ನಾವು ಸುರೇಶನ್ನೇ ಅಂತ ಪಣಿಯರ ಭಾರಿ ಸಂತೋಷ ಪಡಬೇಕು ಅಂಡ್ ಅವ್ರ ಕಾರ್ಯಾಧ್ಯಕ್ಷರಾದ ಈ ಸುತ್ತಮುತ್ತ ಪೂರ ಮಲ್ಪನಂಚಿನ ಧಾರ್ಮಿಕ ಕೆಲಸ ಕಾರ್ಯಗಳಿಗೆ ಒಂಜಿ ರೀತಿದ ಬೆನ್ನೆಲುಬಾದ ಮಾತಿನೊಟ್ಟಿಗೆ ಕೆಲಸ ಮಲ್ಪನಾರು ಸುರೇಶ್ ಭಟ್ನಗರ ಇನ್ನು ಈ ವೇದಿಕೆ ಅರೇನು ಅತ್ಯಂತ ಪ್ರೀತಿ ಗೌರವಡು ಸ್ವಾಗತ ಮಲ್ತೊಂದಿಲ್ಲ ವೇದಿಕೆದ ದುಂಬು KT ಸುವರ್ಣರು ಅನಿಲ್ ದಾಸರು ಎಂಗ್ಲೆ ವಿಶೇಷವಾದ ಅಂಚಿನ ಸಹಕಾರ ಕೊರನಂಚಿನ KP ಸುರೇಶ್ ಉಲ್ಲೇರು ಅಂಚನೆ ಮಸ್ತ್ ಜನ ವೇದಿಕೆದ ದುಂಬು ನಮ್ಮ ಶ್ರವಣ್ ಉಲ್ಲೇರು ಡಾಕ್ಟರ್ ಶಿಲ್ಪಾ ಉಲ್ಲೇರು ಮಾತೆರೆಗ್ಲ ಅತ್ಯಂತ ಪ್ರೀತಿ ಗೌರವದ ಸ್ವಾಗತ ಮಲ್ತೊಂದು ಮಾಧ್ಯಮದ ಮಾತ ಮಿತ್ರರಿಗೆ ಸೇರ್ದಿನ ಮಾತ ಜನಕ್ಲೆಗೆ ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ಈತೊಂಜಿ ಅದ್ದೂರಿಯಾದ ಎಡ್ಡೆ ರೀತಿ ಆವಡು ನಾಂಡ ನೇಕ ಸಾಕಾರ ಮಲ್ತನಂಚಿನ ಪ್ರತಿ ಒಂಜಿ ಜನಕ್ಲೆಗ್ಲ ಪ್ರತಿ ಒಂಜಿ ಕಾರ್ಯಕರ್ತರೆಗ್ಲ ಪ್ರತಿ ಒಂಜಿ ಭಕ್ತರೆಗ್ಲ ಈ ಸಂದರ್ಭದ ಅತ್ಯಂತ ಪ್ರೀತಿ ಗೌರವದ ಸ್ವಾಗತ ಮಲ್ತದೆ ಎನ್ನ ಪಾತ್ರನಂತವೇ ಜೈ ಶ್ರೀರಾಮ್ ಸತ್ ಈಶ ಸ್ವಾಗತ ಕೇಂದ್ರ ನಿಜ ಅರ್ಥೋಡು ಸಂತೋಷ ಅಂಡ್ ಇಡೀ ಈ ಉತ್ಸವದ ಮುತಾಲಿಕೆ ವಹಿಸೋನ್ನ ತಂದೆ ಉಳ್ಳೇರಿಗೆ ನೀರು ಗೊಂಜಿ ದೇವರುಳ್ಳೇರಿಗೆ ಗಾಳಿಗಳ ಒಂಜಿ ದೇವರುಳ್ಳೇರಿಗೆ ಕಲ್ಲಡು ಒಂಜಿ ದೇವರುಳ್ಳೇರಿಗೆ ಇಲ್ಲ ಗೊಂಜಿ ದೇವರುಳ್ಳೇರಿಗೆ ನನ್ನ ನುಪ್ಪು ಗೊಂಜಿ ದೇವರುಳ್ಳೇರಿಗೆ ಬರವು ಗೊಂಜಿ ದೇವರುಳ್ಳೇರಿಗೆ ದುಡ್ಡು ಗೊಂಜಿ ದೇವರುಳ್ಳೇರಿಗೆ ಶಕ್ತಿಗಳ ಒಂಜಿ ದೇವರುಳ್ಳೇರಿಗೆ ಆಂಡ ಬೊಲ್ಪು ಗೊಂಜಿ ದೇವರಿತ್ತಲ್ಲ ಅವು ಅಗ್ನಿದೇವರು ಆ ಅಗ್ನಿದೇವರನ್ನು ಲೋಕದ ಬೊಲ್ಪು ಅದು ಉದೀಪಲ ಪಂಡದು ಪ್ರಾಣ ಅಪಾನ ವ್ಯಾನ ಉದಾನ ಸಮಾನ ಪನ್ಪುನಂಚಿನ ಪಂಚಪ್ರಾಣದ ಪ್ರತೀಕವಾದ ಪಂಚ ನೆನೆಕುಲು ಅವನು ಕಾಂತಿನ ಕಾತೋ ಒಂದುಂಡು ಅವು ಏರ್ನ ಕೈಡ್ದು ಬೆಳಗೋಡು ಒಂದು ಕೆಂಡ ಲೋಕದಪ್ಪೆ ಆಯ್ನ ಉಡಾಲ್ದ ಉಳ್ಳಾಲ್ದಿ ನೆಂಚಿನ ಕಟೀಲ್ದ ದುರ್ಗೆಗೆ ಆರತಿ ಬೆಳಗುನ ಕೈಡ್ದು ಅಂಚಾದು ಭಾರೀ ಸಂತೋಷಡು ಅಭಿಮಾನಡು ಹೃದಯಭಾವಡು ಎದುಕೋನೊಂದುಲ್ಲ ಪೂಜ್ಯ ಸುರಣ್ಯರೇನು ಬೊಕ್ಕ ಮಾತ ಬಿನ್ನೆರ್ಲ ಈ ದೀಪ ಪ್ರಜ್ವಲನದ ಮಂಗಳ ಕಾರ್ಯನು ನಡಪಾದು ಕೊರಡೊಂದು ಭಾರಿ ವಿನಯಪೂರ್ವಕವಾಯಿನ ವಿನೀತ ಭಾವದ ಪ್ರಾರ್ಥನೆ ಮಲ್ತೊಂದು ಮಹೇಶ್ವರಿ ಸಪರಿವಾರ ಶಕ್ತಿಯನ್ನು ಸ್ಮರಣೆ ಮಲ್ತೊಂದು ಬೆಳಗು ನಂಚಿನ ಮಂಗಳವಾಯಿನ ತುಡರು ಪೂಜ್ಯ ಅಸುರಣ್ಯರ್ನ ಕರಾರವಿಂದೊಡೆದು ಕೈತಾಮರೆಡ್ದು ಉದಿಯ ಬೆಂದಿನಂಚಿನ ತುಡರು ಲೋಕೊಡುಪ್ಪು ನಂಚಿನ ಸಿಂತೆಗಂತರವಾಯಿನಂಚಿನ ಸೀಕ ಸಂಕಟಲು ದೂರ ಅದು ಬರ್ಪು ನಂಚಿನ ಓವೇ ರೀತಿದ ಅರಿಷ್ಟ ದೋಷ ಮಹಾದೋಷನು ದಶದೋಷಲ್ಲ ತಟ್ಟುಪಾರಾದು ಕೊರದು ಲೋಕದ ಮಾತೆರೆಗಳ ಆರೋಗ್ಯಪೂರ್ಣವಾಯಿನ ದೀರ್ಘಾಯಸ್ಸು ಸುಖಶಾಂತಿ ನೆಮ್ಮದಿದ ಬದುಕು ಬೆಳಗದು ಬರಡು ಬರ್ಪು ನಂಚಿನ ಓವೇ ರೀತಿದ ಅಡ್ಡಿ ಆತಂಕಲು ದೂರ ಅದು ಎಟ್ಟೆಪುದ ದಿನಕುಲು ಉದಿಯ ಬೆನಡು ಅಪ್ಪೆ ಉಮಾಮಹೇಶ್ವರಿನ ಕೃಪಾನುಗ್ರಹ ಪನ್ಪುನವು ಎಂಚ ತುಡರು ದಿಕ್ಕು ದೆಸೆದ ಅಂಗದಾಂತೆ 4 ಕಡೆಗೂ ಬೆಳಗೊಂದುಂಡ ಅವೇ ನಮನೆದ 4 ಕೋಡಿಗೆ ಪ್ರಸರಣ ಆವಡು ಪಂಡದ ಸಂಪ್ರಾರ್ಥನೆ ಮಂತೊಂದು ಜಗದ್ವಂದ್ಯನ ಪಾದ ಪದ್ಮಡು ಬೆಳಗು ನಂಚಿನ ಪವಿತ್ರವಾಯಿ ನಂಚಿನ ತುಡರು ಪಂಚಪ್ರಾಣ ಜಾಗೃತಿ ಆಪುನಲಕ ತುಡರು ಬೆಳಗಿನಂಚಿನ ಅಸ್ರಣ್ಣರೆಗೂ ಒಕ್ಕ ಮಾತ ಭಿನ್ನರೆಷ್ಟರ ಕೈಸೇರಾಯಿನ ಉಪಸ್ಥಿತಿನ ಮಾತೆರೆಗಳ ಮೋಕಿದ ಮೋವದ ಸೊಲ್ಮೆಲೆಯನ್ನು ಸಂದಾಯ ಮಲ್ತೊಂದು ಕಾಣಿಕೆನು ಯಾನ್ ಪಿನಯೇ ಪಂಡದು ಪ್ರತಿ ಇಲ್ಲಡು ಒಂಜಿ ಅಪ್ಪೆನ ಫೋಟೋ ಒಂದು ನಮ್ಮ ತೂದಿತ್ತನ ತುಡರ್ ದೀಪನ ಫೋಟೋ ಕೈ ಮುಗಿನ ಫೋಟೋ ಒಂದಿತ್ತನ ಅವು ಕಟೀಲ್ದ ಉಳ್ಳಾಲ್ದಿ ದುರ್ಗಾ ಪರಮೇಶ್ವರನ ಫೋಟೋ ನಂದಿನಿ ಸುದೆತ್ತ ಬರಿಟ್ಟು ಓಲೆಗ ಆದು ಲೋಕಗು ಬೊಳ್ಪು ಕೊರೊಂದು ಬತ್ತಿನಂಚಿನ ಜಗದ್ವಂದ್ಯನ ಸನ್ನಿಧಾನ ನೋಡ್ದು ಇನಿ ದೀಪ ಪ್ರಜ್ವಲದ ಅರ್ಥ ಇನಿ ಪ್ರೀತಿಡು ಬೈದರು ಹರಿನಾರಾಯಣ ದಾಸ ಅಸರಣ್ಯರು ದುರ್ಗಾ ಸೇವಾ ಸಂತೃಪ್ತರು ವಿಶೇಷವಾದ ವೇದ ವಿದ್ವಾಂಸರು ಆಗಮಶಾಸ್ತ್ರ ಕೋವಿದರು ಇತ್ತೆ ನಮ್ಮ ಮಾತೆರ್ಲ ಉಡಲುದ ಕಲಶ ನೊರದೆರ್ತು ಬತ್ತುಗ ಪೂಜ್ಯ ಅಸರಣ್ಯರು ಐಕ್ ಅಮೃತದ ಸೀರ್ತಮೈಪೇರು ಇತ್ತೆ ಹರಿನಾರಾಯಣರದು ನುಡಿಪಾರಾಯಣ ಮೃತ ಹರಸಿ ಭೀತಿಮಶೇಷ ಜಂತೋ ಸ್ವಸ್ಥೈ ಸ್ಮೃತ ಮತಿಮತೀವ ಶುಭಾಂ ದದಾಸಿ ದಾರಿದ್ರ್ಯ ದುಃಖ ಭಯಹಾರಿಣಿ ಕಾ ತ್ವದನ್ಯ ಸರ್ವೋಪಕಾರಕರಣಾಯ ಸದಾರ್ದ್ರಚಿತ್ತ ವೇದಿಕೆಡುಪುನ ಮಾತ ಗಣ್ಯರೇ ಮಾನ್ಯರೇ ಮಾತೆರೆಲ್ಲ ಒಟ್ಟಾದು ನಂಬಿಸ ಒಂದುಲ್ಲೆ ವೇದಿಕೆದ ಮುಂಭಾಗಡುಪುನ ಉಮಾಮಹೇಶ್ವರಿನ ಸದ್ಭಕ್ತಿರ್ ನಾಯಕಿಯರ್ನಾಗ್ಲಿಗೆಲ್ಲ ನಮಿಸ ಒಂದುಲ್ಲೆ ಕಾರ್ಯಕ್ರಮ ನಿರ್ವಹಣೆದಾರ ಪಂಡೇರು ಅಗ್ನಿಗೆ ಒಂಜೇ ದೇವತೆ ಅಂದ್ ಅಗ್ನಿ ಮಾತ್ರ ಅಂದ್ ಅಂಡ ವೇದ ಅಗ್ನಿಗೆ 2 ದೇವತೆಲೆ ಪಣಪೇರು ಒಂಜಿ ಅಗ್ನಿ ಬೊಕೊಂಜಿ ದುರ್ಗೆ ಜಾತವೇದ ಸಾದಿ ಪಂಚ ಋಕ್ ಉಂಡು
ಇದು ವಿಶೇಷಾತ್ ದುರ್ಗೆಯನ್ನು ನಮ್ಮ ಪೂಜೆ ಮಲ್ಪ ಜಾತವೇದ ಒಮ್ಮೆ ಸಂಸ್ಕೃತದ ಅರ್ಥಡು ಅಗ್ನಿಯಿಂದ ಅರ್ಥ ಅಣ್ಣ ವೈದಿಕ ಅರ್ಥಡು ದುರ್ಗೆ ಅಂದು ಅದಕ್ಕೋಸ್ಕರ ದುರ್ಗಾ ನಮಸ್ಕಾರ ಅಂದು ನಂಗೆ ಬೈತೀನಿ. ದುರ್ಗಾ ನಮಸ್ಕಾರ ಡೆಂಜಿನ ಅಲ್ಪ ಉಂಡಂದಂಡ ಐನು ದೀಪ ಬತ್ತಾದು ವಿಶೇಷಾದ ಪೂಜೆ ಅಲ್ಪ ಐನು ದೀಪಡು ಐನು ದೇವೇರು ವಿಶೇಷಾದ ಆರಾಧನೆ ಮಲ್ಪುಣಕ್ಕೆ ಐದಾರ ಅಗ್ನೇ ತ್ವಂಪ ಆರ ಯಾನವ್ಯೋ ಒಂದು ಆಕಲೆ ಅಗ್ನಿಯಿಂದ ಆಲೆನೇ ಸ್ತುತಿ ಮಲ್ಪುಣಂಚನ ವಿಶೇಷ ಆಯ್ನ ಮಂತ್ರ ಅದು ನಂಗೆ ತಿಕ್ಕದುಂಡು ಅವು ದುರ್ಗೆ ಅಂದು ಆ ಅಗ್ನಿದ ಮಂತ್ರ ಕೊಡೊಂಜುಂಡು. ಅಗ್ನೇನಯ ಸುಪಥ ಆರಾಯೇ ಅಸ್ಮಾನ್ ವಿಶ್ವಾನಿ ದೇವ ವಯುನಾ ಆನಿ ವಿದ್ವಾನ್ ಯೋಧ್ಯ ಅಸ್ಮಜ್ಜುಹ್ರಾಣಮೇನೋ ಭೂಯಿಷ್ಠಾಂತೆ ನಮ ಉಕ್ತಿಂ ವಿಧೇಮ ಅಂದು ವೇದ ಮಂತ್ರ ದಾದ ಅರ್ಥ ಕೆಣ್ಣಂದಂಡ ಅಗ್ನಿ ಡಬಣ್ಬಿನಿ ನಮ್ಮ ಸುರುಕು ಅಗ್ನಿ ಬಂಡ ನಮ್ಮ ತೂಂದೆ ನಾವು ಈ ಅಗ್ನಿ ಇಂತೆ ಗೆದೊನ್ಕ ಅಗ್ನಿಡ ವಿಶೇಷ ಆತ್ಮರಾತ್ರ ಅರ್ಪಣ ಅಗ್ನಿ ಬಣ್ಣದ ಅಂಡ ಅಗಮ್ ನಯತೀತಿ ಅಗ್ನಿ ಪೋವಂದೆ ಉಪ್ಪುನ ದುಂಬು ಪೋವಂದೆ ಉಪ್ಪುನೇನು ದುಂಬು ನೂಕುನೇನು ಅಗ್ನಿ ಬಣ್ಬಿ ನಮ್ಮ ಕಾರ್ ಬಿಡುಪ ಕಾರ್ಗೆ ಪೆಟ್ರೋಲ್ಗೆ ಪೂರ ಪಾಡ್ದು ಐಟು ಪಿರ ನೂಕುನಾಗ ನಮ್ಮ ಕಾರ್ ದುಂಬು ಹೋಗ್ಬಿಡು ರಾಕೆಟ್ ಮಿತ್ತು ಹೋಗ್ಬಿಡು ತಿರ್ತಿಗೆ ಐಕೆ ಪ್ರೆಷರ್ ಕ್ರಿಯೇಟ್ ಮಲ್ತು ಹೇಳ್ತಾರೆ ತೂದಾರ ಪ್ರೆಷರ್ ಕ್ರಿಯೇಟ್ ಮಾಡಿ ಮಿತ್ತು ಹೋಂಡವು ಅಂಚ ಅಗಮ್ ನಯತೀತಿ ಅಗ್ನಿ ಇಂದು ನಡಪಂದನೇನು ನಡಪ ಲೆಕ್ಕ ಮಲ್ಪುಣ ಹೇಳ್ತಾರೆ ಐಕೆ ಅಗ್ನಿ ಅಂತ ಪುದಾರೆ ಆ ಅಗ್ನಿಡ ವಿಶೇಷ ಅದು ಪ್ರಾರ್ಥನೆ ಮಲ್ಪುಣ ದಾದ ಬಣ್ಣದಂಡ ಅಗ್ನೇ ನಯ ಏನನ್ನು ಮಿತ್ತು ಏನನ್ನು ಕೊಣೋಲ್ಲ ಹೂ ಕೊಡೆ ಕೊಣೋಲ್ಲ ಎಡ್ಡೆ ಸಾದಿಡು ಪೋಪು ಲೆಕ್ಕ ಏನನ್ನು ದುಂಬು ಕೊಣೋಲ್ಲ ಎಡ್ಡೆ ಸಾದಿಡು ಪೋಪಿನ ಮಲ್ಲೆತ್ತು ಎಡ್ಡೆ ಸಾದಿಡು ಪೋನಾಗ ಒಂಜಾತು ಜನ ನಂಗೆ ವಿರೋಧ ಒಪ್ಪೇರು ಆ ವಿರೋಧಿಲೇನು ಎದುರಿಸೋ ಒಂದು ಪೋಡು ನಂಗೆ ಮಾತುಕಡೆ ಎಟ್ಲೋ ಕಾಮನ್ ಐಟ್ ಬಂದ್ಪು ನಾವೇನತ್ತು ವಿರೋಧಿಲಿ ನಮ್ಮನೆ ನಮ್ಮ ಪೊಯ್ ಜನ್ಮಡ ಮಲ್ದಿನ 5 ಜನ್ಮಡ ಮಲ್ದಿನ ಜನ್ಮಾಂತರ ಮಲ್ದಿನ ಪಾಪಲು ಒಂದು ಪುವ ಪಾಪಲೇ ನಂಗೆ ವಿರೋಧ ಮಿತ್ತು ಬೋರೆ ಬುಡುಪುಜಿ ನಮ್ಮನ್ನು ಸ್ವರ್ಗಕ್ಕೆ ಪೋಡು ಬಣ್ಣದಾಂಡ ಪಾಪ ಇಜ್ಜಂದೆ ನಂಗೆ ಉಪ್ಪೋಡು ಏರು ಪಾಪ ಮಲ್ತೀರಿ ಏರು ಪುಣ್ಯ ಮಲ್ತಿರು ದೇವರಾಣೆ ಏರೆಗಳ ಗೊತ್ತಿಚ್ಚಿ ಐದವರ ಆ ದೇವರಡ ಅಕ್ಕಿಯನ್ನು ದಾದ ಬಂಡ ಏನಾನು ಮಿತ್ತದ ಲೋಕಕ್ಕೆ ಪೋಪಿಲಕ್ಕ ಎಡ್ಡೆ ಸಾಧಿನ ತೊಯ್ಪಾದ ಕೊನೋಲ ಪೋನ ಸಂದರ್ಭದ ಎನ್ನ ಪಾಪಲು ಅಥವಾ ಎನ್ನ ವಿರೋಧಿಲಿ ಎಂಕ ಅಡ್ಡ ಬರುವೇರಿ ಆಕಲ ಯುದ್ಧ ಮಲ್ಪಲ ಅಯ್ಯೇ ಯುದ್ಧ ಮಲ್ತದು ಆಕಲೇನು ಸೋಲ್ಪಾದ ಏನ ಕೊಣೋದು ಅಡೆಗೆ ಮುಟ್ಟ ಅಂಡ ಕಡೆಯಕ್ಕೆ ನಿಕ್ಕುಂಜಿ ನಮಸ್ಕಾರ ಮಲ್ಪ ಅಂತ ದುರ್ಗೆಗ್ಲ ಅವೇ ಅನ್ವಯ ಯಾಯಪಂಡ ನಮ್ಮ ಮಹಿಷಾಸುರನು ಕೆರ್ದಾಯಿ ಬಕ್ಕ ದೇವತೆಗಳು ಮಾತ್ರ ದೇವರೇನು ಸ್ತುತಿ ಮಲ್ಪನ ಒಂಜಿ ಮಂತ್ರಲುಂಡು ಸಪ್ತಶತಿದ 4ನೇ ಅಧ್ಯಾಯ ಎಡು ಬರ್ಪಿನಂಚಿನ ವಿಶೇಷನ ಮಂತ್ರಲು ಅರುಣಾಸುರೆ ಗೆತ್ತುಬಾಡ್ದಿನ ಆಯ್ನೆ ಮಸ್ತ್ ಅನ್ಯಾಯ ಮಲ್ದಿನ ಆಯನ ಕೆರೆಗೆ ದುಂಪೋತೇರಿ ದುಂಪೋಂಡಾಗ ಕೆರೆಲ್ಲ ಕೆರ್ತಾರೆ ದೇವರು ಕೆರಂಡಲ ಕೆರ್ನಾಗ ಆ ಮಹಿಷಾಸುರನ ಮಿತ್ತು ಪ್ರೀತಿ ಇತ್ತನಿಗೆ ದೇವಿಗೆ ತದ ಪ್ರೀತಿ ಬಣ್ಣಂದಾಂಡ ಏತು ಬಂಡ್ಲ ಅಲ್ಲ ಅಪ್ಪೆ ನಡೆದಾರ ಅಪ್ಪೆಗೆ ಜೋಕುಲು ಏತೇ ತಪ್ಪು ಮಲ್ಬೇಡ ಅಪ್ಪೆ ಮಿತ್ತು ಬಾಲದ ಮಿತ್ತು ಪ್ರೀತಿಯೇ ಕೋಪ ಒತ್ತಂಡಂದಾಂಡ ನಾನು ನೆರುವಲ್ಲ ಹಾಲಾದ ಬೋಲ ಅಂದ ಅಪ್ಪೆ ಬಣ್ಣ ಪೂಜಾಲ್ ಐಕೆ ಶಂಕರಾಚಾರ್ಯ ಬಣ್ತೀರು ಕುಪುತ್ರೋ ಜಾಯೇತ ಕ್ವಚಿದಪಿ ಕುಮಾತಾನ ಭವತಿ ಬುಡ್ಚಾಂದನ ಜೋಕುಲು ಬಿಟ್ಟಿರು ಬುಡ್ಚಾಕಲ ಅಮ್ಮ ಯಪಾಲ ಬಿಟ್ಟು ಜಾಲಂದು ಅಂಚ ಮಹಿಷಾಸುರನ ಮಿತ್ಲ ಪ್ರೀತಿ ಆಯೆ ಒಂಜಿ ಕಾಲಡು ಬ್ರಹ್ಮನ್ ಮೆಚ್ಚಿ ಸಾವಿನಂಚಿನ ವರ ಪಡೆತಿನ ಮಲ್ಲ ಮಹಾನುಭಾವೆ ಎಂಕ್ಲೆಗೆ ಈರ್ನಿಕ್ಲೆ ಹಿಡ್ದ ಆಪುಚಿ ಅಂಚನೆ ಬುಕ್ಕ ಬುಡ್ಚಾಂದ್ರ ತಪ್ಪು ಮಲ್ತೆ ಒಂಜಾ ತಪ್ಪು ಮಲ್ತೆ ಹಿಡ್ದಾರೆ ನರಕಕ್ಕೆ ಬೋಡೆ ಮಲ್ತಿನ ತಪ್ಪುಗೂ ನರಕ ಈಜಿ ನನ್ನ ಎಡ್ಡೆ ಮಲ್ತಿನ ಸ್ವರ್ಗ ಅಂದೆ ಲೆಕ್ಕ ಅಪರಾಗ ಆಯನ ಕೆರೋಡು ಒಂದು ದೇವತೆಕ್ಲು ಮಾಸ್ತ ಸ್ಥಿತಿ ಮಲ್ಪನಾಗ ಕೆರಂಡ ಆಯನ ನರಕಕ್ಕೆ ಬೋರೆ ಬಲ್ಲಿ ಪನ್ಪಿನಂಜಿ ದೇವರಿಗೆ ಆಯನ ಮಿತ್ತು ಪ್ರೀತಿಗೆ ಪ್ರೀತಿಗೋಸ್ಕರ ದಾದ ಮಲ್ಪೇರು ಬಣ್ಣಂದಾಂಡ ದೇವರಿಗೆ ಸಂಕಲ್ಪ ಮಾತಾಡ್ತಾವರ ಮಹಿಷಾಸುರನ ಕೆರ್ರೆ ಹಾಪುಂಡು ದೃಷ್ಟೈವ ಖಿನ್ನ ಭವಸಿ ಪ್ರಕರೋತಿ ಭಸ್ಮಾನ್ ಮಂತ್ರಲು ಬರ್ಪುಂಡು ಕಣ್ಣದ ನೋಟಾಡ್ದವರನ್ನೇ ಮಹಿಷಾಸುರನ ಕೆರ್ಪಿನ ಸಾಮರ್ಥ್ಯ ಇತ್ತಿನ ಅಲ್ಲಿ ಅಣ್ಣವೇನು ಮಲ್ತಿಜ ಮಲ್ಪಂದ ದಾದ ಮಲ್ತ ಪಣ್ಣಂದಾಂಡ 9 ದಿನದ ಯುದ್ಧ ಅಂದು ಮಲ್ತ 9 ದಿನದ ಯುದ್ಧಡು ಬಾಣನ ಮಾತ ಬುಡಿಯ ಆಯಲ ಬಾಣ ಬುಡಿಯೇ ಬಿಲ್ಲು ಬುಡಿಯೇ ಒಂದು ಗದೆ ದಕ್ಕಿ ಮುಕುಲ ದಕ್ಕಿರು ದೇವಿ ಆತ್ಮರು 9 ದಿನದ ಕಷ್ಟವೈದ್ಯನಾಕೆಂಡ ಐಟೆ ಕೆಲವು ಶ್ಲೋಕಗಳುಂಡು ಮಧ್ಯಡು ಹಾಲು ಮಧುಪಾನ ಮಲ್ಪಲಿಗೆ ಗರ್ಜ ಕ್ಷಣಂ ಮೂಡ ಮಧು ಯಾವತ್ ಪಿಬಾಮ್ಯಹಂ ಯಾನ್ ಏತು ಬೋಟ ಈ ಬೊಬ್ಬ ಬಾಡ್ಲ ಬಾಡ್ನಾತ್ ಬಾಡ್ಲ ಯಾನು ಮೂಲ ಮಧುಪಾನ ಮಲ್ತೊಂದುಲ್ಲೆ ಮಧುಪಾನ ಬಂಡ ತಿಗ್ಗ ಬೇತೆರ್ತತ್ ಪರೊಂದುಲ್ಲೆ ಪರ್ದ ಆಯಿ ಬೊಕ್ಕ ಯಾನು ಬಾಣ ಬಿಡ್ನಾಗ ಈ ತೈಪದ ಅಪನ ದೇವತೆ ಕುಲ್ಬ ಬೇಡುವೇರು ಅಂತ ಕುಸಿಟ್ಟು ಗಮ್ಮತ್ರ ಪಾತಿರೋದು ಗಮ್ಮತ್ರಲ್ಲ ಅಲ್ಲ ಯುದ್ಧ ಮಲ್ಪಣದ ಅಲ್ಲ ಭಂಗತ್ತು ಕಡೆಯಕ್ಕೆ ಆಯನ ಕೆರ್ಪಾಲು
ದಾಯಿಗೆ ಅಂಚೆ ಯುದ್ಧ ಮಲ್ಪೋಲಕ್ಕೆ ಏನಂದಾಂಡ ಐಟೇ ಮುಜನಾಲು ಶ್ಲೋಕಡು ಅನ್ಪೇರು ಏ ಬಿರ್ಹತೈರ್ ಜಗತು ಪೈತಿ ಸುಖಂ ತಥೈತೆ ಕುರ್ವಂತು ನಾಮ ನರಕಾಯ ಚಿರಾಯ ಪಾಪಂ ಸಂಗ್ರಾಮ ಮೃತ್ಯುಮಧಿಗಮ್ಯ ದಿವಂ ಪ್ರಯಾಂತು ಮತ್ವೇದಿ ನೂನಮಹಿತಾನ್ ವಿನಿಹಂಸಿ ದೇವಿಂದ ಮುಗ್ಲೇನು ಸೀದಾ ಕೆರ್ತೊಲಿ ಕೆರಂದ ಈದ್ ಸಮ ಯುದ್ಧ ಮಲ್ತದೆ ಬಣ್ಣದ ದಂಡ ಆಕಳು ನರಕಕ್ಕೆ ಬೋರೆ ಬಲ್ಲಿ ಸ್ವರ್ಗಕ್ಕೆ ಪೋಡು ಸ್ವರ್ಗಕ್ಕೆ ಪೋಟ ದಾದಾಲ್ ಪೋಡು ಮಲ್ತಿನ ಪಾಪ ಉಂಟು ದೇವಂಜಾತ ಪಾಪ ಪರಿಹಾರ ಮಲ್ಪರಿಂದ ಅಂಡ ಆಕಲಿನ ದೇಹಕ್ಕೆ ನಿನ್ನ ಬಾಣ ಬಿಲ್ಲು ಶೂಲ ಪೂರ ತಾಟೋಡು ತಾಗನಾಗ ಆ ದೇಹ ಪವಿತ್ರ ಆಪುಂಡು ಪವಿತ್ರ ಆಡಿದ್ರೆ ಆತ್ಮ ಮಿತ್ತು ಹೋಗುಂಡು ಅಂತ ಅಂಚ ಸ್ವರ್ಗಕ್ಕೆ ಪೋಡು ಬನ್ಪಿನ ದೃಷ್ಟಿಗೋಸ್ಕರ ಈ ಆಕಲ ವರ್ಮ ದಿನತ ಯುದ್ಧ ಮಲ್ತದ ಏತು ಒಂಜಿ ನಿನ್ನ ನಿಂತ ಪ್ರೀತಿ ಅಮ್ಮ ಅಂತ ವೈರಿಶ್ವಪಿ ಪ್ರಕಟಿತೈವ ದಯಾತ್ವಯಿತ್ತಂ ವೈರಿಲ್ಲೆಲ್ಲ ನಿಕ್ಕೊಂಜಿ ವಾನ ಮುಂದ ಪ್ರೀತಿ ಅಮ್ಮ ಅಂದು ದೇವತೆಗಳು ಮಾತ್ರ ಸ್ತುತಿ ಮಲ್ಪನಂಜನ ಮಂತ್ರ ಮಹಿಷಾಸುರಗೆ ಅನುಗ್ರಹ ಮಲ್ತರ ನಂಗೆ ಮಲ್ಪ ಅಂದಪ್ಪಲ್ಲ ಇವಾಗ ನಮ್ಮದಾದ ದೇವತೆಗಳ ಮೇಲೆ ಅಟ್ಯಾಕ್ ಮಲ್ತಿದ್ದ ನಮ್ಮ ಈ ಕಲಿಯುಗದ ಜೀವಯೋಗ್ಯತೆಗೆ ಸರಿಯಾದ ನಮ್ಮ ದೇಹ ಹೊಂಡೈಗೆ ಸರಿಯಾದ ನಂಗೆ ಅನುಗ್ರಹ ಮಲ್ಪೋಡು ಅಣ್ಣ ಅನುಗ್ರಹ ಮಲ್ಪೋಡು ನಮ್ಮ ಬೇಡುಂಡ ಅಲ್ಲಿ ಬರ್ಪಲೆ ಎಂದಿನ ಗಂಟಿಜ್ಜಿ ಬರೋಡು ನನ್ನ ಆಲೆಗಳ ಮನಸ್ಸಾವಡು ಎಂಕ್ ಬರೋಡು ಆನಿ ಮಹಿಷಾಸುರ ಕೆರ್ರೆಗೆ ಮನಸ್ಸಾಂಡು ಮಹಿಷಾಸುರ ಸ್ವರ್ಗಕ್ಕೆ ಪೋಯಿನ ಮಾತ್ರತ್ತು ನಂಗೆ ಸ್ವರ್ಗಕ್ಕೆ ಪೋರೆ ತಾತಿ ತಿಕ್ಕೊಂಡು ದಾಂಡ 9 ದಿನದ ನವರಾತ್ರಿ ಒಂದಿನ ವಿಜಯದಶಮಿ 10 ದಿನ ಆ ದುರ್ಗಿನ ಆರಾಧನೆ ಮಲ್ಪನ ವಿಶೇಷ ದಿನ ನಂಕಲ ತಿಕ್ಕೊಂಡು ಅನುಗ್ರಹ ಮಲ್ಪನಾಗ ರಟ್ ಮುಚ್ಚಿ ಕೈಟ ಅನುಗ್ರಹ ಮಲ್ಪಲ್ಲ ಅಂಚೆನೆ ಅನುಗ್ರಹ ಮಲ್ಪರೆ ಮನಸಾಂಡ ಮಾತ್ರ ಅನುಗ್ರಹ ಮಲ್ಪಲ್ಲ ಈ ಜಡ ಮಲ್ಪೂಜೆ ಅಲ್ಲ ಐಕ ಉದಾಹರಣೆ ನಮ್ಮ ಈ ದೇವಸ್ಥಾನ ಉಮಾಪುರಿ ದೇವಸ್ಥಾನ ದಯಬಂಡ ಈ ದೇವಸ್ಥಾನ ತುಂಬ ಇತ್ತುಂಡಾಕೆಂಡ ಇತ್ತಿಜಿ ಆವಡು ಒಂದು ದೇವರಿಗೆ ಮನಸ್ಸಾಂಡು ಮನಸ್ಸಾದು ಪ್ರಶ್ನಶಾಸ್ತ್ರದ ತೊಯ್ಪಾದ ಕೊರಿಯರು ಒಂಜಿ ಲಾಯಕದ ದೇವಸ್ಥಾನ ಅಂಡು ದೇವಸ್ಥಾನದ ಕುಡೋರ ಬ್ರಹ್ಮಕಲಶಗ ರೆಡಿ ಆಂಡು ಇತ್ತು ತುನಂಗೆ ಮಲ್ಲ ಕ್ಷೇತ್ರದಾಗ ನಂಗೆ ತೋಜಿಂಡು ಅವು ಎಂಚ ಆಂಡು ಜನಕ್ಕಲು ಮಾತ್ರ ಒಟ್ಟು ಸೇರಿ ಆಯರಿಂದ ಜನಕ್ಕಲು ಒಟ್ಟು ಸೇರೋಡತ್ತ ನೆತ್ತು ತುಂಬುದಾಯ ಸೇರ್ತಿದ್ದೀರಿ ದೇವರಿಗೆ ಸ್ವತಃ ಮನಸ್ಸು ಬರೋಡಿಗೆ ದೇವಿ ಸ್ವಭಕ್ತ ಜನತಾ ಅನುಜಿಗಕ್ಷಯ ನಿಯತ ಸನ್ನಿಧಿ ಆದದೀತ ದೇವರೇನು ಎನ್ನ ಭಕ್ತಿಯರ್ನ ಹಾಕಲು ಈ ಜಾಗದ ಮಸ್ತುಲ್ಲೇರು ಆಕಲಿನ ಅನುಗ್ರಹ ಮಲ್ಪಡು ಒಂದು ದೇವರಿಗೆ ತೋಜಿಂಡ ಅಂಡ ಸರ್ವತ್ರ ವ್ಯಾಪ್ತಿಯಾನ ದೇವರು ಒಂಜಿ ಜಾಗದ ಸಾನ್ನಿಧ್ಯವನ್ನು ಹೊಂದುವೆರು ಎಂದು ಆಗಮಶಾಸ್ತ್ರದ ಪ್ರಮಾಣ ಅಂಚ ಈ ಜಾಗದ ಉಮಾಪುರಿ ಕಾಪಿಕಾಡದ ಜನಕ್ಕಲ್ಲ ಭಕ್ತಿಗೆ ದೇವರೇ ಖುಷಿ ಆಂಡ ಮುಳ್ಳು ಎನ್ನ ಭಕ್ತಿಯರ್ನ ಹಾಕಲು ಮಸ್ತ್ ಜನ ಉಳ್ಳೇರು ಹೆಂಗಿದ್ದಾರೆ ಮೂಲೊಂಜಿ ದೇವಸ್ಥಾನ ಬೋರ್ಡು ಒಂದು ದೇವರಿಗೆ ತೋಜಿ ನಡೆದಾರ ಪ್ರಶ್ನಶಾಸ್ತ್ರದ ತೋಜಿಪಾಯರು ಪ್ರೇರಣೆಗೂ ಎಂತು ರಕ್ಷಿತುಮಿಚ್ಚಂತಿ ಬುದ್ಧಿಯ ಸಂಯೋಜಯಂತಿ ಚಾಂದ್ ರಕ್ಷಣೆ ಮಲ್ಪಡು ಒಂದು ಸೋಜನ ಐಕೆ ಬುದ್ಧಿನ ದೇವರೇ ಓದಾಗ ಇರಂದು ಅಂಚ ಬುದ್ಧಿ ಕೊರಿಯರು ಮುಲ್ತ ಜನಕ್ಲೇನು ಮಾತ್ರ ಲಕ್ಕ ನಡೆದಾರ ಮೂಲು ಲಾಯಕದ ಒಂಜಿ ಕ್ಷೇತ್ರ ಪಣಿಪಿನ ನಿರ್ಮಾಣ ಅಂಡು ಇತ್ತ ಕುಡೊಂಜಿ ಬ್ರಹ್ಮಕಲಶಾನಗ ಕುಡೊಂಜಿ ದೇವರನ್ನ ಪ್ರತಿಷ್ಠಾ ಒಂದುಂಡು ಸತೀಶ್ ಕುಂಪಲೇರು ಪಂಡೀರು ಎಂಕ್ಲಿ ಎನ್ನೆಡ್ದು ಮೂಜಿ ಪಟ್ಟಿ ಹೆಚ್ಚಿ ಜನ ಒಣಸು ಮಲ್ತು ಪೋಯಿರಂದು ಅವಲ ಒಂಜಿ ಕ್ಷೇತ್ರ ವೃದ್ಧಿಗೆ ಪ್ರಧಾನ ಕಾರಣ ಆಚಾರ್ಯ ತಪಸ ಆಮ್ನಾಯ ಜಪೇನ ನಿಯಮೇನ ಉತ್ಸವೇನ ಅನ್ನದಾನೇನ ಕ್ಷೇತ್ರ ವೃದ್ಧಿಗೆ ಐನಿಗೆ ತಂತ್ರಿಧಾರಣಗಳು ಅಲ್ಲಿ ಅರ್ಚಕರ ಮಲ್ಪನ ವಿಶೇಷನ ತಪೋಬಲ ನಿತ್ಯ ಲಾಪನ ವೇದ ಪಾರಾಯಣ ಅಥವಾ ವಿಶೇಷ ನಟಾಪನ ವೇದ ಪಾರಾಯಣ ಐಬ ಕೊಂಜೇ ಲೆಕ್ಕ ನಿಯಮ ಒಂಜಿ ತಂತ್ರಿದಾರ ಪಣ್ಪೇರು ನಡ ಪಕ್ಕ ಈ ದೇವಸ್ಥಾನ ಇಂಚ ನಡಪೋಡು ಒಂದು ಚೂರ್ಲ ತಪ್ಪಂದೆ ನಡಪುಣಂಚಿನ ನಿಯಮ ಹಿಡ್ದವರ ಐಬಕ್ಕ ಉತ್ಸವ ಹಿಡ್ದಾರ ಐಬಕ್ಕ ಅನ್ನದಾನ ಹಿಡ್ದಾರ ಕ್ಷೇತ್ರ ವೃದ್ಧಿ ಆಪಂಡು ಒಂದು ಮೂಜಿ ಪಟ್ಟು ಹೆಚ್ಚು ಜನ ಬತ್ತು ಒಣಸು ಮಲ್ತೇರು ಬಣ್ಣಂದಾಂಡ ಹದೀಶರೆ ದೇವರಿಗೆ ನೆಲ್ಲ ಮಿತ್ತು ಬರೋಡು ಒಂದೇ ನಿಕ್ಲೆ ಮಾತು ಅನುಗ್ರಹ ಮಲ್ಪಡು ಒಂದೇ ಆಸೆ ಆ ಆಸೆ ಹಿಡ್ದವ್ರ ಆತ ಜನನು ಆಕಲೆ ಆಕರ್ಷಣೆ ಮಲ್ತು ತರ್ಪಡ ಒಂದಿಲ್ಲ ನಮ್ಮ ಏನು ಮೂಲ ಕುಲ್ಲಿರ್ದು ನಿಂತು ಒಂದಿಲ್ಲ ಆ ಲೈನ್ ಖಾಲಿ ಆವಂದೇ ಹೆಚ್ಚಿ ಒಂದೇ ಉಂಡ ಇಟ್ಟು ಜನ ದೇವರಿಗೆ ಪುರಾತನ ದೇವಸ್ಥಾನ ಅಂಡ ಆ ರೀತಿ ಆತನೊಂದು ಭಕ್ತಿ ಉಪ್ಪುನೊಂದು ವಿಶೇಷ ಹೊಸ ದೇವಸ್ಥಾನಗಳ ಆ ಭಕ್ತಿ ಬತ್ತನು ಬಣ್ಣದ ಅಂಡ ಸಾನ್ನಿಧ್ಯ ಪೂರ್ಣ ಉಂಡು ಒಂದರ್ಥ ಪೂರ್ಣ ಸಾನ್ನಿಧ್ಯನ ಹೆಚ್ಚು ಮಲ್ಪರೆ ಕೂಡ 16 ವರ್ಷಕರ ಬ್ರಹ್ಮಕಲಶ ಅಂತ ದ್ವಾದಶಾಬ್ದಿ ಪರೇ ದೇವಿ ಯದಿ ಬಂಧೇ ದೃಢ ಸ್ಥಿತಿ ಒಂಜಿ ವೇಳೆ ಅಷ್ಟಬಂಧ ಪಾಡ್ದಿನ ಗಟ್ಟಿ ಉಂಡಲ್ಲ 16 ವರ್ಷ ಐಕ್ ಮ್ಯಾಕ್ಸಿಮಮ್ ಐತ ಒಂಜಿ ಸಾಮರ್ಥ್ಯ ಅಂದ ಲೆಕ್ಕ ಒಂಜಿ ವೇಳೆ ಐಬೇಕು ದೃಢ ಅದು ಬಂಧ ಉಂಡು ಅಂಡಲ್ಲ ಅವು ಔಟ್ಡೇಟೆಡ್ ನಮ್ಮ ಕಾರಣ 10 ವರ್ಷ ಆಯ್ಬೇಕ 15 ವರ್ಷ ಆಯ್ಬೇಕ ಗುಜ್ರಿ ಕಾರಿಂದ ಮಲ್ಪೋತ ಲಾಯ್ಕಿಟ್ ಮೇಂಟೈನ್ ಮಲ್ತಲ್ಲ ಗುಜ್ರಿ ಕಾರ್ಯವು ಅಂಚೆನೆ ಆ ಅಷ್ಟಬಂಧ ದೇವರ ಹತ್ರ ಅಷ್ಟಬಂಧ ಗುಜ್ರಿ ಆಪುಣು ಆ ಸಂದರ್ಭ ಅವೇನು ಬೇತೆ ಮಲ್ತದ್ದು ಕೊಡೋರ ಪಾಡೋಡೇ ಬಂದು ಶಾಸ್ತ್ರದ ನಿಯಮ ಅಂಚ ಅಷ್ಟಬಂಧನ ಪಾಡ್ದು ಬ್ರಹ್ಮಕಲಶ ಅಂದು ನಮ್ಮ ಮಲ್ಪ ಬ್ರಹ್ಮಕಲಶ ಬಂಡ ಕಲಶ ಬಂಡಂದಾಂಡೇ ದೇವರಿಗೆ ಸಾನ್ನಿಧ್ಯ ಕೊರ್ರೇಕು ಕಂ ಲಾತೀತಿ ಕಲಾ ಕಾ ಬಂಡ ಭಗವಂತನನ್ನು ಕೊನರ್ಪಣಿದ್ದಾರೆ ಕಲಾ ಅಂಬುದಾರೆ ನಮ್ಮ ಆಟಲ ಖುಷಿ ಆಪಿನ ಆಟದ ಮಿಟ್ಟು ದೇವರೇ ಪ್ರೀತಿ ಆಪಿನೆಂಚ ಆಟ ಬಂಡ ಕಲೆ ದೇವರೇನು ಕನ್ಪನೊಂಜಿ ವಸ್ತು
ಅಂಚಿನ ಕಲೆಕುಲು ಜೆತ್ತಿತ್ತು ನಡೆದಾರ ಕಲಶ ಚೊಂಬುಗೆ ಅನ್ಪಿನತ್ತು ಚಂಬುದಲ ನೀರು ಜಿಂಜಾದ ಐಕ್ ವಿಶೇಷವಾದ ಮಂತ್ರ ಆವಾಹನೆ ಮಲ್ತಂಡ ಅವು ಕಲಶ. ಆ ಕಲಶನ ದೇವರಿಗೆ ಅಭಿಷೇಕ ಮಲ್ತಂಡ ಆ ದೇವರನ್ನು ತರ್ಪಡವನ ಪಂಡ ದೇವರನ್ನ ಸಾನ್ನಿಧ್ಯ ತರ್ಪಡವನ ಆ ಸೊತ್ತುಲು ಪೂತು ಪೂರ ದೇವರನ್ನ ಮಿತ್ತು ಪೋತು ಪೂರ್ವ ಸಾನ್ನಿಧ್ಯ ವೃದ್ಧಿ ಆಪಂಡು ಒಂದು ಬ್ರಹ್ಮ ಕಲಶ ಪಂಡ ಮಸ್ತು ಸಾನ್ನಿಧ್ಯನ ವರಾನೆ ಜಿಂಜಾವರೆಗೆ ಉಪನಂಜಿನ ವಿಶೇಷ ಆಯ್ನ ಒಂಜಿ ವ್ಯವಸ್ಥೆ. ಅಂಚಿನ ಮಲ್ಲ ಕೆಲಸಗೂ ಈ ಜಾಗದ ಮಾತ ಭಕ್ತಿರ್ನಾಕ್ಲ ಜತ್ತದೇರು ಪರವೂರ್ದಾಕ್ಲ ಒಟ್ಟು ಸೇರಿದೇರು ಎಲ್ಲಂಜಿ ಬ್ರಹ್ಮಕಲಶ ಗೌಜಿರ ಅವರೇ ಉಂಡು. ಅಂಚಿನ ಬ್ರಹ್ಮಕಲಶಲ್ನ ಆ ಅಪ್ಪೆ ಪೊರ್ಲುಡು ಗೆತೊಂದು ಉಮಾಪುರಿ ಪನ್ಪಿನ ಈ ಕ್ಷೇತ್ರ ನಿತ್ಯ ಬೆಳಗೊಡೆ ಎಪ್ಪಲ್ಲ ಈಶ್ವರನೊಟ್ಟಿಗೆ ಉಪನಾಲ ಐತಾರ ಅರ್ಧಾಂಗಿಂದ ಭೇದ ಪದಾರ್ಥ ಬತ್ತಲ್ಲ ಕರೆಕ್ಟ್ ಉಪನ ಅರ್ಧಾಂಗಿ ಆಲೆ ಅರ್ಧನಾರೀಶ್ವರ ರೂಪಡು ಅರ್ಧ ಆಲೆ ಇಜ್ಜೆಡ್ಲ ಒಂಜಿ ವೇಳೆ ನಮ್ಮ ಬಜಿ ಪಾರ್ವತಿನ ಆರಾಧನೆ ಮಲ್ಪಣ ಬಜಿ ಲಕ್ಷ್ಮಿನೇ ಆರಾಧನೆ ಮಲ್ಪಣ ದಂಡ ನಾರಾಯಣ ದೇವರು ಒಟ್ಟಿಗೆ ಉಪ್ಪೇರಿಗೆ ಬಜಿ ನಾರಾಯಣ ರುದ್ರದೇವರು ಉಪ್ಪೇರು ಬಜಿ ನಾರಾಯಣ ದೇವರು ಬಜಿ ರುದ್ರದೇವರ ಆರಾಧನೆ ಅಲ್ಪ ಬಣ್ಣಗೆ ಮನೆ ಬಂದು ಕುಲಿಚಾರ ಅಪ್ಪ ಲಕ್ಷ್ಮೀಲ ಅಂಚೆನೆ ಪಾರ್ವತಿಲ ಉಪ್ಪೇರಿಗೆ ಕೈತಲ್ಲ ವಾಕ್ಲ ನಿಯಮ ಅಂಚೆ ನಡೆದಾರ ಇರುವೆಲ್ಲ ಸಾನ್ನಿಧ್ಯ ಉಂಡು. ಆ ಅಪ್ಪ ಅಮ್ಮೆ ನಮ್ಮ ಎಪ್ಪಲ್ಲ ಅನುಗ್ರಹ ಮಲ್ಪಡ ಅಮ್ಮೇರು ಮಲ್ಪುಜ್ಜಿರು ಸುಲಭಡ ಅಮ್ಮನ ರೆಕಮೆಂಡೇಶನ್ ಬೋಡು ಅಂಚ ಉಮಾಪುರಿಡು ಉಮಾಮಹೇಶ್ವರನ ವಿಶೇಷ ಆದ ಆರಾಧನೆ ಮಲ್ಪಗ ಅಮ್ಮ ಈ ಉಡ್ದು ನಂಗೆ ಕೇರಳ ವಿಷಯ ಇಜ್ಜಿ ಹಿಡ್ದವರ ಈಯೇ ಎಂಕ್ಲೇನು ರಕ್ಷಣೆ ಮಲ್ಪೋಡು ರಕ್ಷಣೆ ಮಲ್ಪುನತ್ತು ಎಂಕ್ಲೇನು ಮಾತ್ರ ರಕ್ಷಣೆ ಮಲ್ತಂಡ ಪಾಪ ಅಂಡಿತ ಜಗತ್ತೇ ಬಾರಿ ಬಂಗೋಡು ಉಂಡು ಇಟ್ಲ ನಮ್ಮ ಸನಾತನ ಧರ್ಮನ ಉರ್ಪಾವ್ರಲ್ಲ ಮಸ್ತ್ ಕಷ್ಟ ಉಂಡು ಆಯ್ತಾರ ಸನಾತನ ಧರ್ಮ ಉರ್ಪಾವರೆಗೆ ಬೋಡಿತಿನ ವ್ಯವಸ್ಥೆ ಮಲ್ಪನ ತಾಕತ್ತು ನಂಗೆ ಕೊರಲ ಆ ಮೂಲಕ ಅದು ನಿನ್ನ ನಿರಂತರ ಆರಾಧನೆ ಮಲ್ಪರೆಗೆ ಉಮಾಪುರಿ ಈ ಕಾಪಿಕಾಡದ ಜನಕ್ಲೆ ಮಾತ್ರತ್ತು ಜಗತ್ತದ ಪ್ರತಿಯೊರಿಯಗಲ ಅವಕಾಶ ಕೊರಪಾಲ ಅಂತ ದೇವರಡ ಭಕ್ತಿಪೂರ್ವಕ ಅದು ಪ್ರಾರ್ಥನೆ ಮಲ್ತಂಡ ಪ್ರಸನ್ನ ಕಾಲಡ ಅಕ್ಲ ಅಸ್ತು ಮಲ್ಪೇರೆ ಅಂಚಿನ ಸಾಮರ್ಥ್ಯ ನಂಕ ಮಾತಿರಗಲ ಆ ಅಪ್ಪೆ ಕೊರಡು ಆ ಮೂಲಕವಾದ ಈ ಕ್ಷೇತ್ರದವರ ನಮ್ಮ ಹಿಂದುತ್ವ ಗಟ್ಟಿಯವರೆಗೆ ನಮ್ಮ ಪ್ರಯತ್ನ ಮಲ್ಪನಂಚಿನ ಅವಕಾಶನ ಆ ದೇವರ ನಂಗೆ ಕೊರಡು ಆವಿನ ಸಾಧನೆ ಮಲ್ಪನ ಮೂಲಕ ಭಾರತ ಜಗತ್ತಿಡೆ ವಿಶ್ವಗುರು ಆಪಿಲಕ್ಕ ಅವಡಂದು ಅಲ್ಲ ಕೇಳು ದಯಬಂಡ ನಮ್ಮ ಕೈ ಮುಗಿಪಿನಾಲ ಹಿಮಾಲಯದಲ್ಲ ಬಾರಿ ಎತ್ತರ ಐದಾರೆ ಅಡ್ಡೆ ಮುಟ್ಟಕಲ್ಲ ನಮ್ಮ ಒಂಜಿ ವಿಸ್ತಾರ ಪನ್ಪಿನ ನಮ್ಮನೆ ಕ್ಷೇತ್ರ ಅದು ಉರಿಪಿಲಕ್ಕ ಆವಡನ್ ದೇವರ ಕೇಳೊಂದು ನಂಗೆ ಮಾಂತಿರಗಲ್ಲ ಆ ತಾಕತ್ ಕೊರಡನ್ ದೇವರ ನಟ್ಟೊಂದು ಎನ್ನ ಪಾತ್ರ ಮುಗಿಪೆ ಜಗದಂಬ ಅರ್ಪಣಮಸ್ತು. ವೇದ ಜಾತರಾಯನಂಚಿನ ಹರಿನಾರಾಯಣ ಶರಣ್ಯರ್ನ ಬಾರಿ ಪೊರ್ಲುದ ಮದಿಪು ಬಂದುಲೆ ಒಂಜಿ ಸಂದರ್ಭನ ನೆನಪು ಮಲ್ಪೊಡೆ ಈ ವರ್ಷ ಬಾರಿ ಅದೃಷ್ಟದ ವರ್ಷ ಸರಯೂ ಸುದೆತ್ತ ಬರಿಟುಪ್ಪುನ ಅಯೋಧ್ಯ ಮಂದಿರಡು ಧ್ವಜಾರೋಹಣ ಆಯ್ನಂಚಿನ ದಿನ ಅಂಚಾದು ವಿಜಯಕೇತನ ಪನ್ಪುನೋ ಕಣ್ಣೆದುರು ತೋಜುದು ವಿಶೇಷವಾದ ಬೆಳಗಿನಂಚಿನ ಈ ಸಮಯಡು ದೀಪ ಪ್ರಜ್ವಲನ ಮಂತದು ಬಾರಿ ಪೊರ್ಲುದ ಆಶೀರ್ನುಡಿನು ಕೊರ್ನಂಚಿನ ಪೂಜ್ಯ ಹರಿನಾರಾಯಣದಾಸ ಶರಣ್ಯರ್ನ ಪಾತೆರಗು ಸೊಲ್ಮೆ ಸಂದಾಯ ಮಂತದು ಇಡೆ ಮುಟ್ಟ ಆರ್ನ ಉಪಸ್ಥಿತಿಗೆ ವಿನೀತ ಭಾವದ ಪ್ರಣಾಮನ ಸಂದಾಯ ಮಂತೊಂದು ಬಾರಿ ಶ್ರದ್ಧಾಪೂರ್ವಕವಾದ ಅರನ್ನು ಬುಡ್ದು ಕೊರೊಂದುಲ್ಲ ಆರ್ನ ಮಾರ್ಗದರ್ಶನ ನಿರಂತರವಾದ ನಮ್ಮ ಮಿತ್ತು ಉಪ್ಪಡು ಪನ್ಪುನಂಚಿನ ಸಂಪ್ರಾರ್ಥನೆ ಶರಣ್ಯರು ಪೋಯಿನಾರು ಪಿರ ಸ್ಟೇಜಿಗೆ ಬತ್ತಿರಂದು ಪಂಡ ಇಂದು ಶುಭ ಲಕ್ಷಣ ಕಟೀಲು ದುರ್ಗೆನೇ ಪಿರಪಿರ ಅವತರಣ ಆಯ್ಲಕ ಪುನರವತರಣ ಇಂದು ಅಂಚಾದ ಬಾರಿ ಗೌರವಪೂರ್ವಕವಾದ ಎದುಕೊಂದೊಂದಿಲ್ಲ ಅರಡದ ಆಪುನಂಚಿನ ಒಂಜಿ ಬೇಲೆ ನಮಡ ಉಂಡು ಅರನ ಕೈಡದೇ ಮಲ್ಪುನ ಅಂಗಲಾಪುಲ ಉಂಡು ಅಂಚಾದ ವಿಶೇಷವಾದ ಈ ಉತ್ಸವದ ನಿಮಿತ್ತ ಶ್ರೀಮತಿ ಜಯಶ್ರೀ ಪುಷ್ಪರಾಜ್ ಕುಂಪಲ ಉಮರ್ ಪದ ಪಂಡದು ಶ್ರೀಮತಿ ಅಶ್ವಿನಿ ನೀಲೇಶ್ ಸಾಹಿತ್ಯ ಬರೆಯಿನ ಶ್ರೀಮತಿ ಶಶಿಕಲಾ ಸುಧಾಕರ್ ಸಂಪೂರ್ಣ ಸಹಕಾರ ಕೊರದು ಉಮಾಮಹೇಶ್ವರಿ ಭಜನಾ ಸೇವಾ ಸಮಿತಿದ ನಿರ್ಮಾಣದೊಟ್ಟುಗು ಬೊಳ್ಪುಗು ಬರೊಂದುಂಡು ಸರ್ವಶಕ್ತಿ ಅಲಂಕೃತೆ ಶ್ರೀ ಉಮಾಮಹೇಶ್ವರಿ ಪನ್ಪುನ ಕನ್ನಡ ಭಕ್ತಿಗೀತೆದ ಒಂಜಿ ಪ್ರಸ್ತುತಿ. ಈ ಭಕ್ತಿಗೀತೆನು ಪೂಜ್ಯ ಶರಣ್ಯರು ಆರ್ನ ಕೈತಾಮರೆಡ್ದು ಲೋಕಾರ್ಪಣೆ ಮಲ್ತೇರು ಜೋರಾಯಿನ ತಾಟಿ ಬೊಟ್ಟುದು ಶುಭಾನುಭಯಪುಗ ಬಾರಿ ಎಡ್ಡೆಪುದ ಸಮಯ ಇಡೀ ಉತ್ಸವದ ಬೇತೆ ಬೇತೆ ವಿಶೇಷ ಕ್ಷಣಟು ಈ ಕ್ಷಣಲ ಒಂಜಿ ಉತ್ಸವದ ಸಂದರ್ಭಡು ಬಿಡುಗಡೆ ಆಯ್ನಂಚಿನ ಈ ಸುಗಿಪು ಪದ ಲೋಕೋರ್ಮೆ ಮಾಮಲ್ಲ ಪದನ ಪ್ರಸ್ತುತಿ ಮಂತೋದುಲ್ಲ. क्षेत्र उमापुरी वासिनी नवशक्ति रूपा
ಅರ್ಪಿಸುವೆ ನಿತ್ಯವೂ ನಿನ್ನನು. ಬಂಧುಗಳೇ, ಪೂಜ್ಯ ಸರಣ್ಣರೇನು ಜಾತಿ ಭಿನ್ನರೇನು ಕುಡಿದು ಕೊರದು ಪೀರ ಕಾರ್ಯಕ್ರಮನು ದುಂಬುಗೊನುವುದಿಲ್ಲ. ವೇದಿಕಡೆ ಮಲ್ಲ ಭಿನ್ನರಾದ ಉಪಸ್ಥಿತ ಪುನಾರು ಜನಜೀವನ ಬಾಳೆ ಪುಣಿದತ ಗುರುಕಾರರೈನ ಶ್ರೀ ಲಯನ್ ರಾಧಾಕೃಷ್ಣ ರೈ ಉಮಿಯ ಅರಡಿದ ಮೋಕಿದ ರಡ್ಡ ಮದಿಪು ನಿಂಕಲು ಬಯಕೊಂದಿಲ್ಲ. ಉಮಾಪುರಿ ಕ್ಷೇತ್ರದ ಈ ಬ್ರಹ್ಮಕಲಶದ ಉತ್ಸವದ ಆರಂಭ ದಿನವೇ ಆ ಹೊರೆ ಕಾಣಿಕೆದ ಮೆರವಣಿಗೆ ತೂನಗ ಈ ಕಾರ್ಯಕ್ರಮ ಭಾರಿ ಯಶಸ್ವಿಯಾದ ನಡಪುಡೊಂದು ತೂಪುಂಡ ಆ ಹೊರೆ ಕಾಣಿಕೆಯನ್ನು ತೂದು ನಮ್ಮ ನೆನಪು ಮನ್ಪೊಲಿ ದಾನಗೆಂಡ ಈ ಕ್ಷೇತ್ರದ ಏತ್ ಭಕ್ತರುಲ್ಲೇರು ಈ ಕ್ಷೇತ್ರಗೂ ಏತ್ ಜನ ಬರಂದುಲ್ಲೇರು ಪನ್ಪುನೇನು ತೂನಗ ಆ ಹೊರೆಕಾಣಿಕೆ ಬರ್ಪುನ ಒಂಜಿ ಮೆರವಣಿಗೆಡು ಆತ್ ಈ ಮುಲ್ಪದ ಈ ಕ್ಷೇತ್ರ ಆತ್ ಬೆಳಗೊಂಡು ಈ ಕ್ಷೇತ್ರಗ ಆತ್ ಜನಕ್ಕಲು ಸಹಕಾರ ಕೊರೊಂದುಲ್ಲೇರೆಂದು ಪನ್ಪುನೇನು ತೂದು ಐನ್ ತೂಂಡನೆ ಗೊತ್ತಾಪುಂಡು. ಶ್ರೀ ಕ್ಷೇತ್ರಗೂ ಒಂಜಿ ಬ್ರಹ್ಮಕಲಶ ಆವಡೆ ಅತ್ಜಿಂದ ಒಂಜಿ ಒವ್ವೇ ಒಂಜಿ ಕೆಲಸ ಆವಡೆ ಅವು ಆವಡುಂದಂಡ ಆ ಊರದ ಜನಕುಲ್ನ ಸೇರಿಗೆಡು ಅವು ನಡತಂಡ ಐಗ ಊರ್ದಕ್ಕಲ್ಲಿ ಸೇರ್ನಂದಂಡ ಮಾತ್ರ ಅವು ಕಾರ್ಯಕ್ರಮ ಯಶಸ್ವಿ ಅವು ಯಾನದ ಈ ವಿಚಾರ ದಾಯ ಪನ್ಪೆ ಪಂಡ ಯಾನ್ಲ ಒಂಜಿ ಶ್ರೀ ಕೂಟತ್ತಜ ಕ್ಷೇತ್ರದ ಒಂಜಿ ಬ್ರಹ್ಮಕಲಶರು ಭಾಗಿಯಾಯಿನ ವ್ಯಕ್ತಿ. ಆ ಕ್ಷೇತ್ರನು ಬಹಳ ಕಾರ್ಣಿಕವಾಯಿನ ಆ ಕ್ಷೇತ್ರಡು ನ್ವೇ ರೀತಿ ಬ್ರಹ್ಮಕಲಶ ಖಾಲಿ ಮೂಜಿ ತಿಂಗಳು ಎಂಕಲು ಬ್ರಹ್ಮಕಲಶ ಮಲ್ತ ಬಾರಿ ಮಲ್ಲ ಬಜೆಟ್ದ ಸರ್ 3 ಕೋಟಿ 20 ಲಕ್ಷ ಮೂಜಿ ಕೋಟಿ 20 ಲಕ್ಷ ರೂಪಾಯಿದ ಒಂಜಿ ಬಜೆಟ್ ಎಂಕ್ಲ ಅವಲು ಒಂಜಿ ಮೂಜಿ ತಿಂಗಳು ಎಂಕ ಬ್ರಹ್ಮಕಲಶ ಮಲ್ತ ಅವೇ ರೀತಿ ಆ ಊರದ ಜನಕ್ಕಲು ಆ ರೀತಿ ಆ ಜನಕ್ಕಲು ಒಂಜಿ ಸಮಾನ ಮನಸ್ಕೇರು ಸೇರೋಣಂಡ ಅಕಲೆಗೆ ಆ ದೇವೇರು ಒಲಿದು ಬರ್ಪೇರು ಪನ್ಪುನೆಕ್ಕೆ ದುವೆ ಉದಾಹರಣೆ. ಶ್ರೀ ಕ್ಷೇತ್ರಡು ಬಾರಿ ಪೊರ್ಲುಡು ಈ ಬ್ರಹ್ಮಕಲಶ ನಡ್ತೊಂದುಂಡು ಒಂದು ದುಂಬುಗಳನ್ನ ಬಾರಿ ಪೊರ್ಲುಡು ಎಲ್ಲಂಜಿದ ಈ ಬ್ರಹ್ಮಕಲಶ ನಡತದೆ ಬಾರಿ ಪೊರ್ಲುಡು ಆವಡಂದು ಪಂಡದ ಕೇಳೊಂದು ಎನ್ನ ಪಾತ್ರ ಮುಗಿಪೆ. ಜೈ ಹಿಂದ್. ಒಟ್ಟುಗು ಕೂಟತ್ತ ಜತ ಮಣ್ಣುಡು ಬೆಂದಿನಂಚಿನ ಉಮಿಯ ರಾಧಾಕೃಷ್ಣ ರೈಕುಲು ಅವೇ ಅನುಭವನು ಪತ್ತೊಂದು ಈ ಉತ್ಸವದ ಆಗು ಹೋಗು ಆ ನಮೂನೆ ಉಪ್ಪು ಪನ್ಪುನ ಅಂದಾಜರೆಗುಂಡು ಬಾರಿ ಮೋಕೆದ ನುಡಿ ಕೊಡ್ತಾರೆ ಅವರ ಜೋರಾದ ತಾಟಿ ಬೊಟ್ಟುದು ರಾಧಾಕೃಷ್ಣ ರೈ ಉಮಿಯ ಅರ್ನ ಪಾತೆರೆಗೆ ಬೊಕ್ಕ ಈತಿ ನೆಟ್ಟದಾರನ ಉಪಸ್ಥಿತಿಗೆ ಸೊಲ್ಮೆ ಸಂದಾಯ ಮಂತೊಂದು ಬಾರಿ ಅರ್ತಿ ಬಿರ್ತಿಡಿರೇನು ಬುಡ್ದು ಕೊರೊಂದಿಲ್ಲ. ಬಂದುಲೆ ವೇದಿಕೆಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾಯನಂಚಿನ ಧಾರ್ಮಿಕ ರಾಜಕೀಯ ಸಾಮಾಜಿಕವಾದ ನಿರಂತರವಾದ ಅನುಭವ ಪಡೆಯಿನಂಚಿನ ಇಂಚಿನ ವೇತ ಉತ್ಸವದ ಪಾಲ್ದೊತ್ತೊಂದು ಅನುಭವ ಪುನಂಚಿನ ಶ್ರೀ ಬದಿಗುಡ್ಡೆ ಜಗನ್ನಾಥ ಚೌಟೇರು ಉಪಸ್ಥಿತುಲ್ಲೇರು ಬಂಟರ ಸಂಘದ ಮುಖೇನ ಸುತ್ತಮುತ್ತ ಜನಜಾಗೃತಿನ ಮಲ್ತೊಂದು ಪುನಂಚಿನ ಚೌಟೇರು ಆರ್ನ ಮೋಕೆದ ರಡ್ಡು ಪಾತ್ರನಿಗೆ ಪಟ್ಟ ನೋಡುವುದು ಈ ಮೂಲಕ ಭಿನ್ನಯ್ಯ. ಬಾರಿ ಪೊರ್ಲುದ ಬ್ರಹ್ಮಕಲಶದ ಕಾರ್ಯಕ್ರಮವನ್ನು ವ್ಯವಸ್ಥಿತವಾದ ಬಾರಿ ಪೊರ್ಲೋಡು ಮುಲ್ತ ಪೂರ ಜವನೇರು ಭಕ್ತ ಬಂಧುಲು ಆಂಜನಕಲು ಪೊಂಜನಕಲು ಜೋಕ್ಲೇರು ದಿಂಚಿ ಪೂರ ಸೇರ್ದು ಬಾರಿ ಅಚ್ಚುಕಟ್ಟಾದ ಮಂತಾರೆ ದಯಕೆಂಡ ನನೊಂಜಿ ಏರ್ಲ ಊರುಡ್ದು ಬತ್ತೇರ್ದಂಡ ಅಕುಲು ಮುಲ್ಪ ನಡತಿದಿನ ಬ್ರಹ್ಮಕಲಶದ ವ್ಯವಸ್ಥೆಯನ್ನು ತೂದು ಅಕುಲು ಅಲ್ಪೊಂಜಿ ಕಾಪಿ ಮನ್ಪುನಂಚಿನ ವ್ಯವಸ್ಥೆಗೆ ಮುಲ್ತನಿಕುಲು ಜವನೇರು ಪೂರ ವ್ಯವಸ್ಥಿತವಾದ ಮಂದುದಾರ ಪನ್ಪುನವು ಬಾರಿ ಪೊರ್ಲೋಡು ಶ್ರದ್ಧಾ ಭಕ್ತಿನ ಮಂದಾರ ಪನ್ಪುನವು ತೋಜುಂಡು. ಹಸ್ರನ್ನೇರು ಬೊಡಿತನಾತ್ ನಂಗೆ ಧಾರ್ಮಿಕವಾದ ಪಂತೇರು ನಮ್ಮ ಅಲ್ಪ ದೇವಸ್ಥಾನದ ಬ್ರಹ್ಮಕಲಶದ ಒಟ್ಟಿಗೆ ಸಮಾಜಮುಖಿ ಕೆಲಸ ಮನ್ಪುನಲ್ಪ ಈ ಭಾಗದ ಕೆಲವು ಜವನೇರು ಸೇರಿದು ಮಂತೊಂದಿತ್ತೆ ನಾವು ಹೆಂಗೆ ಗೊತ್ತುಂಡು ದಯಕೆಂಡ ಮುಲ್ಪ ಉಮಾಮಹೇಶ್ವರಿ ಪಂಡದು ಒಂಜಿ ಜವನೇರ್ನಕಲ್ನ ಸಂಘ ಉಂಡು ಅಕುಲು ಭಾಳ ಬೊಡಿತನಾತ್ ಕೆಲಸ ಕಾರ್ಯಾಲಯ ಮನ್ಪುನವು ಎಂಗುಲು ಬೇತೆ ಬೇತೆ ಪತ್ರಿಕೆ ತತ್ತಂದಂಡ ವಾಟ್ಸಪ್ ಗ್ರೂಪ್ ಉಡ್ತು ಒಂದು ಉಪ್ಪು ಕ್ರೀಡೆಡು ಸಾಧನೆ ಮನ್ಪುನಕ್ಲೆಗೆ ಸಾಕಾರ ಅಂಜನೆ ವಿದ್ಯಾವಂತರಾದ ಕಲ್ಪೆರೆ ಬೋಡಿತ್ತನಂಚಿನ ವಿದ್ಯಾವಂತರಿಗೆ ಬೋಡಾಪನ ಪಾಪದ ಜೋಕ್ಲೆ ಕಲ್ಪವನ್ನು ನೆಟ್ಟು ಪ್ರೋತ್ಸಾಹ ಅಕುಲು ಸಾಧನೆ ಮಂತಂಡಕ್ಲೆಗೆ ಸನ್ಮಾನವಂತದ ಪ್ರೋತ್ಸಾಹಿಸನಂಚಿನ ಕೆಲಸನ ಈ ಭಾಗದ ದೇವಸ್ಥಾನದ ದೇವೇರ್ನ ಒಟ್ಟಿಗೆ ಸಮಾಜಮುಖಿ ಕೆಲಸನ ಮನ್ಪುನಂಚಿನ ಕೆಲಸನ ಏಜೆ ಶೇಖರ್ ಬೊಕ್ಕಾಕಲ್ನ ತಂಡ ಸೇರಿದ ಮಂತೊಂದುಲ್ಲೇರು ಪನ್ಪುನೆ ಈ ಸಂದರ್ಭ ನಮ್ಮ ನೆನಪು ಮನ್ಪೋಡು ಐನವು ಕರ್ತವ್ಯ ನಮ್ಮ ಆ ನಿಟ್ಟಿಡು ನಿಕ್ಲೆಗೆ ಪೂರ ಈ ಕ್ಷೇತ್ರದ ಉಮಾಮಹೇಶ್ವರಿ ದೇವೇರು ಪೂರರೆಲ್ಲ ಒಗ್ಗಟ್ಟಿಡ್ದು ಒಂದು ನಮ್ಮ ಪೂರ ಒಗ್ಗಟ್ಟಿಡೆ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಬದುಕೊಂದು ಉಪ್ಪುನೇನು ತುಯರ ದೇವರಿಗೆ ಪುರ್ಲು ಅವು ನಂಕೆಲ್ಲ ಶೋಭೆ ಪನ್ಪುನೇನು ನಮ್ಮ ಪೂರ ತೆರಿಯೊಂದು ದೇವರನ ದೇವಸ್ಥಾನ ಕೈ ಮುಗಿಯರ ಬರ್ಪುನು
ಆ ನಿಟ್ಟಿಡು ಪತ್ತಪ್ಪೆ ಜೋಕುಲಾದಿತ್ತಂದಲ್ಲ ನಮ್ಮ ದೇವಸ್ಥಾನ ಒಂಜಪ್ಪೆ ಜೋಕುಲ್ಲೆಕ್ಕ ಒಟ್ಟು ಸೇರಿದು ದೇವರೇ ಎಂಗ್ಲೇನು ಪೂರರೆಲ್ಲ ಎಡ್ಡೆ ಮನ್ಪುಲೆ ಎಂಗ್ಲಿಗೆ ಎಡ್ಡೆ ಎಂಗಲ ಜೋಕ್ಲೆಗೆ ಸದ್ಬುದ್ಧಿನ ವಿದ್ಯೆಯನ್ನು ಪೂರ ಕೊರ್ದು ಎಂಗ್ಲೇನು ಪೂರ ಪೊರ್ಲುಡು ಮರ್ಯಾದೆಡು ಗೌರವ ರೀತಿಡು ಜೀವನ ದೆಪ್ಪಲೆಕ ಅನುಗ್ರಹ ಮನ್ಪುಲೆ ಪನ್ಪುನೇನು ನಮ್ಮ ದೇವೆರಡ ನಟೋನ್ವ ಆ ನಿಟ್ಟಿಡು ನಂಗೆ ಪೂರ ಸಂಸ್ಕಾರಯುತವಾದ ಬದುಕೊಂದುಲ್ಲ ಪನ್ಪುನೇನು ಕುಂಪಲ ಸತೀಶನ್ನೇ ಕಡೆ ಸ್ವಾಗತಿಸನಗನೆ ನಂಗೆ ಗೊತ್ತಾಗ್ತೇನೆ ಇದೊಂಜಿ ಮಲ್ಲ ವೇದಿಕೆಯನ್ನು ಅದು ಪೊರ್ಲುಡು ಸ್ವಾಗತ ಮನ್ಪೊಡ್ದಂಡ ಇಲ್ಲಿ ಕೆಲಸತ್ತು ಚಾಚು ತಪ್ಪಂದೆ ಬಾರಿ ಪೊರ್ಲುಡಾರ ಸ್ವಾಗತ ಮಂತದೇರು ಬಾರಿ ಪೊರ್ಲುದ ವ್ಯವಸ್ಥೆಯನ್ನಿಕಲು ನಿರ್ವಹಿಸದರು ಎಂಗ್ಲೆಗೆ ಪೂರ ಬತ್ತನ ದೂರದ ಬತ್ತನಕ್ಲೆ ಪೂರ ಬಾರಿ ಖುಷಿ ಆತನು ಎಂಕುಲ್ಲ ನನವಲ್ಲ ಬ್ರಹ್ಮಕಲಶ ಪನ್ಪುನಾಗ ಮುಲ್ತ ಜವನೇರೇನು ಲೆಪ್ಪೋಲಿ ಪನ್ಪುನ ಧೈರ್ಯ ಎಂಗ್ಲೆಗೆ ಬೈದಿನ ಆ ನಿಟ್ಟಿಡು ನಿಕುಲ್ ಮಂತನ ಕೆಲಸ ಕಾರ್ಯಗಳು ಪೂರ ದೇವೇರ್ನ ಚರಣಾಂದವರಿಂದ ಸಂದದು ನಿಖಿಲ್ನ ಮನಸ್ಸಿಡಿತನ ಇಚ್ಛೆ ಆಕಾಂಕ್ಷೆಲು ಪೂರ ಬಯಕೆಲು ಪೂರ ಆ ದೇವಿ ಈಡೇರಿಸವಾಡು ಪೂರರೆಗಳ ಸನ್ಮಾನಗಳನ್ನು ಮನ್ಪುಡು ಪನ್ಪುನ ಪಾತೆರನೆ ಅನ್ನಿಕ್ಲಿಗೆ ಪಂಡು ದೇವರಡ ನಟ್ಟೊಂದು ಹೆಂಗೆ ಕೊಡ್ತೀನಿ ಅವಕಾಶ ವಂದಿಸೊಂದು ವಿರಮಿಸೊಂದುಲ್ಲೆ ಜೈ ಮಹೇಶ್ವರಿ ದಸರಾ ಐನಬದಿಗುಡ್ಡೆ ಜಗನ್ನಾಥ ಚೌಟೇರು ಬಾರಿ ಮೋಕೆಡು ಎಡ್ಡೆ ಪುನಬಾಮಿದು ಈ ಪ್ರಯತ್ನನು ಮೆಚ್ಚಿದೇರು ಆರ್ನ ಈ ಪಾತ್ರೆಗೆ ನನವರ ತಾಟಿ ಬುಟ್ಟುದು ವಂದನೆಯನ್ನು ಕುರ್ಕ ಆರ್ನ ಮಾರ್ಗದರ್ಶನ ನಿರಂತರವಾದ ನಮ್ಮೊಟ್ಟಿಗೆ ಉಪ್ಪಾಡೊಂದು ಪನೊಂದು ನಿಮಗೂ ವೇದಿಕೆಡು ಮಲ್ಲ ಭಿನ್ನರಾದ ಎಂಕನೊಟ್ಟಿಗೆ 3181 ವಲಯ ರೋಟರಿ ಜಿಲ್ಲೆ ಇಂದತ್ತ ಮಾಜಿ ಸಹಾಯಕ ಗವರ್ನರ್ ಆಯ್ನೆಂಚಿನ ಶ್ರೀ PD ಶೆಟ್ಟಿ ನಮಗೆ ಮಾತೆರ್ಗಲ ಮೋಕೆದಾರ್ ಒಂದು ರಡ್ಡು ಮೋಕೆದ ಪಾತ್ರ ಎಂಕನೊಟ್ಟಿಗೆ ಪಟ್ಟ ನೋಡು ಒಂದು ಎರಡ ಪ್ರಾರ್ಥನೆ ಶ್ರೀ PD ಶೆಟ್ಟಿ. ಧಾರ್ಮಿಕ ವಿಚಾರವಾಗಿ ನಾವು ಮಾತನಾಡಲಿಕ್ಕೆ ಸಮರ್ಥರಲ್ಲ, ಆದರೂ ಇಲ್ಲಿ ನಡೆದಿರುವ ಕಾರ್ಯಕ್ರಮದ ಬಗ್ಗೆ ಒಂದೆರಡು ಅನಿಸಿಕೆಗಳನ್ನು ಹೇಳಬೇಕಾಗಿದೆ. ಬಹುಶಃ ಈ ಒಂದು ಹೆದ್ದಾರಿಯ ಪಕ್ಕದಲ್ಲಿ ಈ ಉಮಾಪುರಿ ಕ್ಷೇತ್ರ ಇದೆ ಅಂತ ಹೇಳಿ 2011ರಲ್ಲಿ ಇದರ ಬ್ರಹ್ಮಕಲಶ ಆಗುವಾಗಲೇ ಭಾಳ ವಿಜೃಂಭಣೆಯಿಂದ ಅದು ನಡೆದಿದೆ, ಪರ ಊರಿನವರಿಗೆಲ್ಲ ಗೊತ್ತಾಗಿದೆ. ಈಗಾಗಲೇ ಹೇಳಿದರು, ಒಂದು ಕ್ಷೇತ್ರ ಬೆಳಗಬೇಕಾದ್ರೆ ಆ ಸ್ಥಳೀಯರು ಮಾತ್ರ ಅಲ್ಲ, ಪರ ಊರಿನವರು ಅಲ್ಲಿಗೆ ಬರುವಂತೆ ಆಗಬೇಕು. ಈ ಆಕರ್ಷಣ ಶಕ್ತಿ ಈ ಕ್ಷೇತ್ರದಲ್ಲಿ ಒಂದು ಧನಾತ್ಮಕವಾದಂಥ ಒಂದು ಶಕ್ತಿ ಇಲ್ಲಿ ಆವಿರ್ಭವಿಸಿದೆ. ಇದರಿಂದಾಗಿ ಇಷ್ಟು ಜನ ಇಲ್ಲಿ ಸೇರುವಂತಾಗಿದೆ. ಬಹುಶಃ ಎಷ್ಟೋ ದೇವಸ್ಥಾನಗಳ ಸುತ್ತಮುತ್ತ ಇರುವ ಜನ ಕೃಷಿಯನ್ನು ಅವಲಂಬಿಸಿದವರೆಲ್ಲ ಇರ್ತಾರೆ, ಬೇಕಾದಷ್ಟು ಆಸ್ತಿಯೆಲ್ಲ ಮಾಡಿಕೊಂಡವರು. ಆದರೆ ಈ ಉಮಾಪುರಿ ಕ್ಷೇತ್ರದ ಸುತ್ತಮುತ್ತಲ ಜನರನ್ನು ನೋಡಿದರೆ ಅವರು ಮಂಗಳೂರು ಅಥವಾ ಇನ್ನಿತರ ಕಡೆಗಳಲ್ಲಿ ತಮ್ಮ ಉದ್ಯೋಗವನ್ನು ಮಾಡಿಕೊಂಡು ಇಲ್ಲಿ ಈ ಕ್ಷೇತ್ರಕ್ಕಾಗಿ ದುಡಿತಾ ಇದ್ದಾರೆ. ಈಗ ಕಳೆದ 3-4 ತಿಂಗಳುಗಳಿಂದ ಈ ಬ್ರಹ್ಮಕಲಶೋತ್ಸವಕ್ಕೆ ಬೇಕಾಗಿ ಅವು ಅವಿರತವಾಗಿ ಶ್ರಮಿಸ್ತಾ ಇದ್ದಾರೆ. ಜೊತೆಗೆ ಈ ಒಂದು ಆಮಂತ್ರಣ ಪತ್ರಿಕೆಯಲ್ಲಿ ಅವರ ಮುಂದಿನ ಯೋಜನೆಯನ್ನು ಕೂಡ ಹೇಳಿದ್ದಾರೆ. ಸುಮಾರು 3.5 ಕೋಟಿ ರು ವೆಚ್ಚದಲ್ಲಿ 40 ಸೆಂಟ್ಸ್ ಜಾಗ ಇದೆ, ಅದರಲ್ಲಿ ಒಂದು ಉಮಾಮಹೇಶ್ವರಿ ಸಭಾಭವನ ನಿರ್ಮಾಣ ಆಗಬೇಕು ಎನ್ನುವುದು ಅವರ ಬಯಕೆ. ಬಹುಶಃ ಇಂಥ ಬ್ರಹ್ಮಕಲಶೋತ್ಸವ ಸಂದರ್ಭದಲ್ಲಿ ಬಂದಂಥ ಅತಿಥಿ ಗಣ್ಯರುಗಳು ಹಾಗೆ ಊರಿನವರೆಲ್ಲ ಮನಸ್ಸು ಮಾಡಿದಾಗ ಈ ಒಂದು ಕಾರ್ಯ ಕೂಡ ಸಾಕಾರಗೊಳ್ಳಲಿಕ್ಕೂ ಅದರಲ್ಲಿ ಯಾವುದೇ ಸಂಶಯ ಇಲ್ಲ. ಆದಷ್ಟು ಬೇಗ ಈ ಉಮಾಪುರಿ ಸಭಾಭವನ ಕೂಡ ಇಲ್ಲಿ ಸ್ಥಾಪನೆ ಆಗಲಿ ಅಂತ ನಾನು ಹಾರೈಸ್ತೇನೆ. ಹಾಗೆ ನಮ್ಮನ್ನು ನಾನು ಹೇಳುವಾಗ ನಾವು ರೋಟರಿ ಸಂಸ್ಥೆಯಿಂದ ಬಂದವರು ಅಂತ ಹೇಳಿದೆ. ಯಾವುದೇ ಸಂಘ ಸಂಸ್ಥೆಗಳಲ್ಲಿ ನಾವು ಸೇರಿಕೊಳ್ಳೋ ಉದ್ದೇಶ ಏನು ಅಂತ ಹೇಳಿದರೆ, ವಿ ಯುನೈಟ್ ಫಾರ್ ಗುಡ್. ಏನಾದರೂ ಒಂದು ಉದ್ದೇಶ ಏನಿದೆ ಅಂತ ಹೇಳಿದರೆ, ಒಂದು ಮಾತಿದೆ, ಫೇತ್ ಇನ್ ಗಾಡ್ ಗಿವ್ಸ್ ಮೀನಿಂಗ್ ಆ್ಯಂಡ್ ಪರ್ಪಸ್ ಟು ಹ್ಯೂಮನ್ ಲೈಫ್ ಅಂತೇಳಿ. ಮಾನವ ಜೀವನಕ್ಕೆ ಅರ್ಥವನ್ನು ಉದ್ದೇಶವನ್ನು ಈ ದೇವರಲ್ಲಿರುವಂಥ ವಿಶ್ವಾಸ ಕೊಡ್ತದೆ. ಹಾಗಾಗಿ ನಾವು ದೇವಸ್ಥಾನಕ್ಕೆ ಬಂದು ದೇವರಲ್ಲಿ ಪ್ರಾರ್ಥನೆಯನ್ನು ಮಾಡ್ತೇವೆ, ನನಗೊಬ್ಬನಿಗೆ ಒಳ್ಳೆಯದಾಗಲಿ ಅಂಥೇಳಿ, ಎಲ್ಲರಿಗೂ ಈ ಒಳ್ಳೆಯದಾಗಲಿ ಎನ್ನುವಂತಹ ಆಶಾಭಾವನೆಯಿಂದ ನಾವಿಲ್ಲಿಗೆ ಬರ್ತೇವೆ. ಆಗ ಮನಸ್ಸು ಭಾರ ಇದ್ದರೆ ಹಗುರ ಆಗ್ತದೆ, ದೇಹ ಭಾರ ಇದ್ದರೆ ಸ್ವಲ್ಪ ದೇವಸ್ಥಾನದ ಪೌಳಿಯಲ್ಲಿ ನಾವು ಪ್ರದರ್ಶನ ಮಾಡಿದರೆ ಅದು ಕೂಡ ಸ್ವಲ್ಪ ಕಡಿಮೆ ಆಗ್ತದೆ. ಹಾಗೆ ಖಂಡಿತವಾಗಿ ತನು ಮನೋಧನಗಳಲ್ಲಿ ಧನ ಎಂಬುದು ಭಾಳ ಮುಖ್ಯ. ಆದ್ದರಿಂದ ಅಲ್ಲಿ ಬಂದವರಿಗೆ ಇನ್ನಷ್ಟು ಮನಸ್ಸಾಗ್ತದೆ, ನಾವು ಇನ್ನಷ್ಟು ದೇಣಿಗೆಯನ್ನು ಕೊಟ್ಟು ಈ ಕ್ಷೇತ್ರವನ್ನು ಬೆಳಗಿಸಬೇಕು ಎನ್ನುವ ನಿಟ್ಟಿನಲ್ಲಿ. ಹಾಗಾಗಿ ಎಲ್ಲ ಗಣ್ಯರು ಕೂಡ ಮನಸ್ಸು ಮಾಡ್ತಾರೆ. ಬಹುಶಃ ದೇವಿಯ ಸಾನ್ನಿಧ್ಯದಲ್ಲಿ ಎದ್ದು ನಿಂತು ಒಂದು ಪ್ರಾರ್ಥನೆಯನ್ನು ಮಾಡಿದಾಗ ಒಂದು ಮಾತಿದೆ, ಇತ್ತೀಚೆಗೆ ಬಹಳ ಪ್ರಚಲಿತ ಇರುವಂಥದ್ದು, ಪ್ರಯತ್ನ ವಿಫಲವಾದರೂ ಪ್ರಾರ್ಥನೆ ವಿಫಲ ಆಗೋದಿಲ್ಲ ಅಂಥೇಳಿ. ಹಾಗಾಗಿ ನಾವೆಲ್ಲರೂ ಪ್ರಯತ್ನ ಮಾಡೋಣ. ಈ ಒಂದು ಉಮಾಪುರಿ ಕ್ಷೇತ್ರ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲೆಲ್ಲ, ಇಡೀ ರಾಜ್ಯದಲ್ಲಿ ಅತ್ಯಂತ ಪ್ರಸಿದ್ಧವಾದ ಕ್ಷೇತ್ರವಾಗಿ ಬೆಳಗಿ ಬರಲಿ ಅಂತ ಮಾತಾಯಿ ಉಮಾಮಹೇಶ್ವರಿಯಲ್ಲಿ ಬೇಡುತ್ತಾ
ಅವಕಾಶಕ್ಕಾಗಿ ವಂದಿಸ್ತಾ ನನ್ನೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಎಲ್ಲ ಸೇರಿಕೊಂಡಿದ್ದೇವೆ. ಉಮಾಮಹೇಶ್ವರಿ ಎನ್ನುವಂತಹ ಸ್ತ್ರೀ ಪ್ರತೀಕವಾಗಿರುವಂತಹ ದೇವಿಯನ್ನು ಆರಾಧನೆ ಮಾಡುವಲ್ಲಿ ವಿಶೇಷವಾಗಿ ಮಹಾಕಾಳಿ ಎನ್ನುವಂತಹ ಸ್ತ್ರೀಯ ತಾಮಸಗುಣ ಸದೃಶವಾಗಿರುವಂತಹ ಆರಾಧನೆಯ ಸೇರ್ಪಡೆ. ಈ ರೀತಿ ಹೆಣ್ಣಾಳ್ವಿಕೆಯ ಮಣ್ಣು, ವೀರರಾಣಿ ಹಬ್ಬಕ್ಕಳಿಗೆ 500 ತುಂಬುವಂತಹ ಗಳಿಗೆ. ಇಂತಹ ಸಂದರ್ಭದಲ್ಲಿ ದುರ್ಗೆಯ ಸಾನ್ನಿಧ್ಯದಲ್ಲಿ ನಿರಂತರವಾಗಿ ಆರಾಧನೆ ಮಾಡಿಕೊಂಡು ಬರುವಂತಹ ಹರಿನಾರಾಯಣ ಶರಣರ ಕೈಗಳಿಂದಲೇ ಈ ದಿನದ ಕಾರ್ಯಕ್ರಮ ಶುಭಾರಂಭಗೊಂಡಿದೆ. ಕಾರ್ಯಕ್ರಮದ ಸಮಾಪನದ ಭಾಗದತ್ತ ನಿಧಾನವಾಗಿ ಬರ್ತಾ ಇದ್ದೇವೆ. ಇನ್ನೆರಡೂ ಅಮೃತ ನುಡಿಗಳನ್ನು ಕೇಳುವಂತಹ ಸಂದರ್ಭ ನಮಗಿದೆ. ಮುಖ್ಯವಾಗಿ ಇನ್ನು ಮುಂದಿನ ನುಡಿಯನ್ನು ನೀಡಬೇಕಾಗಿ ನಾವು ಬಹಳ ಪ್ರೀತಿಯಿಂದ ಭಿನ್ನವಿಸಿಕೊಳ್ತೇವೆ. ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಗೌರವ ಸಲಹೆಗಾರರಾಗಿರುವಂತಹ ಶ್ರೀ ಚಂದ್ರಹಾಸ್ ಉಳ್ಳಾಳ್ ಇವರಲ್ಲಿ ವಿಶೇಷವಾಗಿ ಈ ಸಮಯದಲ್ಲಿ ಉಲ್ಲೇಖ ಮಾಡಲೇಬೇಕು. ಈಗಾಗಲೇ ಪಿ ಟಿ ಶೆಟ್ಟಿಯವರು ತಮ್ಮ ಮಾತಿನ ಮಧ್ಯೆ 2011ರಲ್ಲಿ ರಾಷ್ಟ್ರೀಯ ಹೆದ್ದಾರಿಯ ಪಕ್ಕದಲ್ಲಿ ಇಂತಹ ಒಂದು ದೇಗುಲ ಇರುವುದು ನಮ್ಮ ಮನಸ್ಸಿಗೆ ಬಂತು ಎಂಬಂಥ ವಿಚಾರವನ್ನು ಹೇಳಿದರು. ಅದೇ 2011ರಲ್ಲಿ ಬ್ರಹ್ಮಕಲಶ ನಡೆದು ಬಹಳ ವೈಭವೋಪಯುಕ್ತವಾಗಿರುವಂತಹ ಕ್ಷೇತ್ರವೊಂದು ಲೋಕಾರ್ಪಣೆ ಆಗುವ ಸಮಯದಲ್ಲಿ ನಮ್ಮ ಒಟ್ಟು ಕ್ಷೇತ್ರ ನಿರ್ಮಾಣ ಮತ್ತು ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಗಿದ್ದವರು ಇದೇ ನಮ್ಮ ಚಂದ್ರಹಾಸ್ ಉಳ್ಳಾಳ್ರವರು. ಈ ಸಂದರ್ಭದಲ್ಲಿ ಮತ್ತೆ ಅವರು ಗೌರವ ಸಲಹೆಗಾರರಾಗಿ ನಮ್ಮ ಜೊತೆ ಸೇರಿಕೊಂಡಿರುವುದು ಅದೃಷ್ಟದ ಕ್ಷಣ ಅಂತ ಅಂದುಕೊಳ್ತೇವೆ. ಶ್ರೀ ಚಂದ್ರಹಾಸ್ ಉಳ್ಳಾಳ್ ಅವರಿಂದ ಹೊನ್ನುಡಿಗಳನ್ನು ನಿರೀಕ್ಷೆ ಮಾಡ್ತಿದ್ದೇವೆ. ಸೋಮನಾಥಗೆ ಸಾಷ್ಟಾಂಗ ನಮಸ್ಕಾರ ಅಂತಂದು ಉಳ್ಳಾಳದ ಅಪ್ಪೆ ಭಗವತಿನ ಆಡಿದವರಿಗೆ ಪ್ರಣಾಮ ಅರ್ಪಿಸುವಂತು. ಉಮಾಪುರಿ ತಾಯಿ ಬಣ್ಣದ ಶಕ್ತಿಯಾಯ ನೆಂಚನ ಅಪ್ಪೆ ಉಮಾಮೇಶ್ವರಿಗಳ ಸಹ ಪರಿವಾರ ದೇವರೆಗಳ ಸೂದಿತ್ತೊಂದು ಇನಿ ಉಮಾ ಮಹೇಶ್ವರಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ 3ನೇ ದಿನ ಸುಲ್ತಾನಿ ಹೊರೆಕಾಣಿಕೆ 2ನೇ ದಿನ ಇನಿ 3ನೇ ದಿನದ ಕಾರ್ಯಕ್ರಮದ ವೇದಿಕೆಡ್ ಜ್ಯೇಷ್ಠ ಶ್ರೇಷ್ಠ ಗದ್ದಿಗೆ ಅಲಂಕರಿಸಿನಂಚಿನ ಎನ್ನ ಮಿತ್ರರಾಯಿನಂಚಿನ ಇನಿತ ಅಧ್ಯಕ್ಷರೇ ಅಂಚನೆ ವೇದಿಕೆಡ್ ಈ ದೇವಸ್ಥಾನದ ಸಂಪೂರ್ಣ ಜವಾಬ್ದಾರಿನ ಗೆದ್ದು 14 ವರ್ಷದ ಈ ದೇವಸ್ಥಾನ ಈ ಮಟ್ಟಕ್ಕೆ ಮುಟ್ಟೋಡತ್ತನಾಂಡ ಇಂದೆಟ್ಟು ಕಾರ್ಯಕರ್ತೆಯರನ್ನ ಪಿರಾವಡು ಒಂಜಿ ಮಲ್ಲ ಶಕ್ತಿ ಆ ಶಕ್ತಿ ಏರಂತ ಬಂಡಾಂಡ ಎಂಕಲ ಶೇಖರಣೆ ಅಂಚನೆ ಸೇರಿದ ನಂಚಿನ ಭಕ್ತಾಭಿಮಾನಿ ಒಂಜಿ ದೇವಸ್ಥಾನದ ಒಂಜಿ ಬ್ರಹ್ಮಕಲಶ ಒಂದಿತ್ತರಿಗೆ ಆ ದೇವಸ್ಥಾನಕ್ಕೆ ಆ ಬ್ರಹ್ಮಕಲಶದ ಬಗ್ಗೆ ಕೊಡಿಮರದ ಅವಶ್ಯಕತೆ ಇತ್ತು. ಅಂಚ ಅಲ್ದ ಸಮಿತಿ ದಕ್ಕಲು ಅಂದಾಜು ಮಂತೇರು ಒಂಜಿ ಐತ ಕೈತಲ್ ಇತ್ತನಂಚಿನ ಒಂಜಿ ಕಾಡು ಹಿಡ್ದು ಐಕ ಬೋಡಾಪಿನಂಚಿನ ಒಂಜಿ ಮರನ ಕಡತದ ಕನಪನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಮಂತೇರು. ಮರ ಪೂರ ಕಡ್ತೇರು ಐನ ಕನವಡಿತ್ರಾಂಡ ಒಂಜಿ ಇತ್ತು ದೂರ ಇತ್ತಂಡು ದುಂಬುದನಿ ಜೋರು ಬರ್ಸ ಬತ್ತಂಡು ಆಡಲ ಮನದಾನಿ ಸಮಿತಿದ ಪೂರೆಲ್ಲ ಅಂಚನೆ ಊರ್ದಕ್ಕೆಲ್ಲ ಪೋದು ಆ ಮರನ ಕನರೆ ರೆಡಿ ಆಯರು. ಸಮಿತಿದ ಅಧ್ಯಕ್ಷರು ಸೂಚನೆ ಕೊರಿಯರು ಸಮಿತಿದ ಒಂಜಿ 10 ಜನ ಕಡೆಟ್ ಬತ್ತಲೆ ಸಮಿತಿದ ಒಂಜಿ 10 ಜನ ಕೊಡಿಟ್ಟು ಉಂತುಲೆ ನಡುಟು ಊರ್ದಕ್ಕಲ್ ಪೂರ ಉಂತುಲೆ ಅಂದು ಅಂಚ ಆ ಕೊಡಿಮರನ ಕನತೆ ಕನನಾಗ ಆ ಸಾದಿಡು ಕಂಡ ಇತ್ತರಿಗೆ ದುಂಬುದನಿ ಬರ್ಸ ಬದ್ದದು ಕಂಡಡು ಕೆಸರಾತಂಡು ಆಡಲ ಐನ್ ಪೂರ ಗಮನಕ್ಕೆ ದೆತ್ತವನಂತೆ ಆ ಕಂಡಡು ತುಂಬೊಂದು ಬತ್ತೇರು ತುಂಬೊಂದು ಬತ್ತದ್ದು ದೇವಸ್ಥಾನದವಳು ಕೊಡಿಮರಡು ದೀಯರು ಕಾರಡು ಪೂರೆನೆಲ್ಲ ಕೆಸರಾದಿತ್ತಂಡು ಆಡ ಒಂಜಿ ಈತ ಜನದ ಕಾರ್ಡ್ ದಾಲ ಕೆಸರು ತೋಚೊಂದು ಜಾಂಡು ಆತನಾಗ ಒಂತೆ ತಿಳುವಳಿಕೆ ಇತ್ತನ ಜನ ನಮ್ಮ ಸತೀಶಣ್ಣ ಲೆಕ್ಕಂತನ ಒಂಜಿ ಜನ ಓರಿಯನ್ಲೆ ತೆರಿಗೆ
ತಮ್ಮರೆ ಇಲ್ಲ ಕೊಡಿಮಾರಗ ತುಂಬೆರ ಪೋದಿತ್ತ ತಂದು ಈ ಕಂಡಡೆ ಬತ್ತಿನತ್ತ ಅಂದು ಆಕೆಲ್ಲ ಪೂರ ಕಾರ್ಡ್ ಕೆಸರಾತನದು ಇನ್ನ ಕಾರ್ಡ್ ತಾನೆ ಕೆಸರಾತಜ್ಜಿ ಈ ಎಂಕೆಲ್ಲ ಬನ್ನಗ ಇಟ್ಟೆ ನೇಲೊಂದು ಬೈದಿನಿ ಅಂದು ದಾಯನ್ ಪನ್ನಾಡ ಈ ಬ್ರಹ್ಮ ಕೆಲಸದ ಅವಸ್ಥೆನೇ ಐತಿ ದಾಯನ್ ಪನ್ನಾಡ ಶ್ರಮಿತಿದಾಗೆಲ್ಲ ರಾತ್ರಿ ಬಗೆಲ್ಲ ಕೆಲಸ ಮಾಡ್ಬೇರು ಒಂದು ಈತ ಜನ ಆಗಲೊಟ್ಟಿಗೆ ಶಾಲ್ ಪಾಡ್ದು ತಿರುಗುವೇರು ಆಂಡ ಉಮಾಮೇಶ್ವರಡಿ ಅಂಚಿನ ವ್ಯವಸ್ಥೆ ಲತ್ತು ಇನ್ನು ಅಸ್ರಾಣಿಯರು ಪಂಡೇರು ಮುಲ್ತ ಪ್ರತಿ ಒಂಜಿ ಬಾಲೆಲ ಯಾನ ತೂವಿಲೆಕ್ಕಡು ಈ 14 ವರ್ಷಡು ಈ ದೇವಸ್ಥಾನ ಈ ನಮ್ಮನೆಗೆ ಎತ್ತೋಡಿತ್ತನಾಡ ಪ್ರತಿ ಮನಸ್ಸುಲ್ಲ ಒಂಜಿ ಮನಸ್ಸಾದ ಕೆಲಸ ಮಂತಿನೇಡು ಈ ದೇವಸ್ಥಾನ ಈ ನೆಲೆಕ್ಕೆ ಎತ್ತಂಡು ನನಗಲ ಈ ದೇವಸ್ಥಾನ ದುಂಬು ಪೋಡಿತ್ತನಾಡ ನನಯಿದ್ದು ಕೆಲಸ ಮನ್ಪುನಂಚಿನ ಅವಶ್ಯಕತೆಲು ಉಂಡು ಇನಿ ಯಾನೊಂಜಿ ಮುರಂದ ಒಂಜಿ ಕಾರ್ಯಕ್ರಮ ಪಾತೇರೆ ಒಂಜಿ ಕಾರ್ಯಕ್ರಮಡ್ ಅಧ್ಯಕ್ಷ ಆವಡಿತನಾಂಡ ಯಾನ ಮನಸ್ಸು ಮಂತನಾಡ ಅಧ್ಯಕ್ಷ ಆಪುಜಿ ಅತ್ ಬೊಕೊರಿಯ ಮನಸ್ಸು ಮಂತನಾಡ ಅಧ್ಯಕ್ಷ ಆಪುಜಿ ಆ ಅಧ್ಯಕ್ಷೆ ಆವಡಿತ್ತಂಡಲ್ಲ ಐಕ ನಿಶ್ಚಯ ಮನ್ಪುನೇರನ್ ಪನ್ನಾಡಿತನ ಅವಲಿತ್ತನ ಶಕ್ತಿಲು ಇಂಚನೇನೆ ಎನ್ನ ಸೇವೆ ಮನ್ಪಡು ಇಂಚಿನಕಲೆ ಎನ್ನ ಈ ಅಧ್ಯಕ್ಷ ಸ್ಥಾನ ವತ್ತದ ಇಂಚಿನ ಕಾರ್ಯಕ್ರಮನ ಯಶಸ್ವಿ ಮನ್ಪಡು ಇಂಚಿನ ಪನ್ಪುನಂಚಿನ ಆ ದೇವರನ ದಾದ ಇಚ್ಛೆಯುಂಡು ಆ ಇಚ್ಛೆಯ ಪ್ರಕಾರ ನಿರಂತರವಾದ ಅಧ್ಯಕ್ಷ ಸ್ಥಾನ ವಹಿಸುವಂತ ಬತ್ತಿನ ಎ ಜೆ ಶೇಖರಣ್ಣೆ ಅಂಚನೆ ಇನ್ನಿತ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸುವಂತಿನ ಎಂಕೆಲ್ಲ ಮಿತ್ರರ ಅಂತಾರೆ ಸತೀಶರು ಮುಕ್ಳಿಗೆ ದೇವ ಪ್ರೇರೇಪಣೆ ಅಕಲ್ನ ಕೈಟೆ ಆವಡು ಪನ್ಪುನಂಚನ ದೇವ ಪ್ರೇರೇಪಣೆ ಇತ್ತೇನೆ ಹಿಡ್ದವರ ಅಕಲ ಆ ಸ್ಥಾನಕ್ಕೆ ಬೈದೇರು ಅಕ್ಲೆಗೆ ನನಯಿತ್ತು ಶಕ್ತಿ ಕೊಡ್ದು ನನಯಿತ್ತು ದೇವಸ್ಥಾನದ ಜೀರ್ಣೋದ್ಧಾರ ಆವಡು ನಮ್ಮ ಪೂರ ಒಟ್ಟಿಗಾದು ಹಿಂದೂ ಸಮಾಜನೇ ಒಟ್ಟಿಗಾದು ನಮ್ಮ ಇಚ್ಛಿನ ಕೇಂದ್ರಲನ್ನು ಒರಿಪಾಣ ಮಾತ್ರ ನಮ್ಮ ತುಂಬದ ಪೀಳಿಗೆಗೆ ನಂಗೆ ದೇವಸ್ಥಾನ ಪನ್ಪುನ ಪುದರ್ಗಾಂಡ ಉಪ್ಪು ಐಡ್ದವರ ನಮ್ಮ ಪೂರ ಒಂಜೇ ಮನಸ್ಸಿಡು ಒಂಜೇ ರೀತಿಡು ಇಂಚಿನ ಕಾರ್ಯಕ್ಕೆ ಕೈ ಜೋಡಿಸ್ಕ ಪಂಡೊಂದು ಪಾತ್ರೆ ಅವಕಾಶ ಮಂತ್ ಕೊರ್ನ ಈ ಸಮಿತಿದ ಪೂರೇರೆಗಳ ಒದ್ದರೆ ಮತ್ತೊಂದು ಎನ್ನ ಪಾತ್ರೆ ಮುಗಿತಾ ಹೋದಿಲ್ಲೇ ಜೈ ಹಿಂದ್ ಜೈ ಕರ್ನಾಟಕ ಕಾರ್ಯಕ್ರಮ ಕೇರಿಗೆತ್ತುನತ್ತ ಅಂದು ನಮ್ಮ ಕನಸಿನಾಗ ಒಂಜಿ ಭವಿತವ್ಯದ ಬಗ್ಗೆ ಕಳಕಳಿ ಉಪ್ಪುನಂಚಿನ ಚಂದ್ರಣ್ಣನ ಪಾತ್ರ ಎಂಕ್ಲಿಗೆ ಭರವಸೆ ಎಂಕ್ಲಿಗೆ ಒಂಜಿ ಬುದ್ಧಿ ಪ್ರೇರಣೆ ಆ ನಿಮಿತ್ತ ಒಂಜಿ ಅನುಭವಿಕ ವಿಚಾರನು ಎಡ್ಡೆ ಸೂಕ್ತವಾಯಿನ ದೃಷ್ಟಾಂತದೊಟ್ಟಿಗೆ ಕಾರ್ಯಕ್ರಮದ ಎಡ್ಡೆ ಮದಿಪುನು ಕೊರ್ನಂಚಿನ ಶ್ರೀ ಚಂದ್ರಹಾಸ್ ಉಳ್ಳಾಳ್ ಮೆರವರ ತಾಟಿಬೊಟ್ಟುದು ಸೊಲ್ಮೇಲಿನ ಸಂದಾಯ ಮಲ್ಪುಗ ಕುಡ್ಲದ ನವಚೇತನ ಚಿಡ್ಸ್ ಇಂದತ ಆಡಳಿತ ನಿರ್ದೇಶಕರಾಯಿನ ಶ್ರೀ ಲಯನ್ ಲೋಕೇಶ್ ಶೆಟ್ಟಿ ಅರಡ್ದು ಮೋಕೆದ ರಡ್ಡು ಪಾತ್ರನು ನಿರೀಕ್ಷೆ ಮಲ್ತೊಂದು ಮುಲ್ಪಗೆ ಯಾನೆ ಪ್ರಥಮವಾದ ಈ ಕ್ಷೇತ್ರಕ್ಕೆ ಬರ್ಪುನು ದಿನೇಶ್ ರೈ ಎನ್ನ ಆತ್ಮೀಯ ಮಿತ್ರರ್ಲ ಅವರು ಸುಮಾರು ಸಲ ಎಂಕ್ ಈ ಕ್ಷೇತ್ರಕ್ಕೆ ಬರಿಯರೆ ಪಂಡೇರು ಅಂಡ ದಾದನ ಈ ಒಂಜಿ ಬ್ರಹ್ಮ ಕಲಶೋತ್ಸವದ ಸಂದರ್ಭಡೆ ಎಂಕ್ ಈ ಅವಕಾಶ ದೇವರ ಎಂಕ್ ಕೊರಿಯರು ಎಂಕ್ ಈ ಕ್ಷೇತ್ರಕ್ಕೆ ಬರ್ತದೆ ಮಸ್ತ್ ಖುಷಿ ಆಯ್ನೆ ದಾದ ಪಂಡ ಈ ಉಲಾಯ್ದ ಈ ದೇವಸ್ಥಾನದ ಜಾಗನ ಈತ ಅಚ್ಚುಕಟ್ಟಾದ ಪೊರ್ಲಾದ ಶೃಂಗಾರ ಮಲ್ತದೆ ಓವೇ ಒಂಜಿ ನಮ್ಮ ಒಂಜಿ ಸ್ವರ್ಗಲೋಕಗೆ ಬತ್ತಿಲೆಕ ಎಂಕ್ ರಾತ್ರಿ ಫೀಲ್ ಆಂಡ್ ಇಂದೆತ್ತ ಪಿರೋಡು ಮಸ್ತ್ ಕಾರ್ಯಕರ್ತರ್ನಕ್ಕೆಲ್ಲ ಶ್ರಮ ಉಪ್ಪುಂಡು ಅಕ್ಲಿ ಏರ್ಲ ಓವೇ ರೀತಿದ ಅಪೇಕ್ಷೆ ಇಜ್ಜಂದೆ ರಾತ್ರಿ ಪಗೇಲಿ ಅಕ್ಲ ಇಲ್ಲಿ ಬುಡ್ದು ಅಕ್ಲ ಬೇಲೆ ಬುಡ್ದು ಕೆಲಸ ಮಲ್ತದ ಉಪ್ಪೇರು ನಮ್ಮ ಓವೇ ಕಾರ್ಯಕ್ರಮ ಯಶಸ್ವಿ ಆವಡ್ದಾಂಡ ಅಂಚಿನ ಆ ಕಾರ್ಯಕರ್ತರನ್ನ ಶ್ರಮಡ್ದು ಮಾತ್ರ ಈ ಕಾರ್ಯಕ್ರಮ ಪುರ್ಲಾಯರ ಸಾಧ್ಯ ಅಂದು ಪಂಡೊಂದು ಅಕ್ಲೆಗೊಂಜಿ ಮಾತೆರ್ಲ ಒಂಜಿ ಜೋರಾಯಿನ ಕೈತಾಟಿ ಕೊರಡು ದಯಪಂಡ ಬ್ರಹ್ಮ ಕಲಶ ಪನ್ಪಿನ ಮಲ್ಲ ಸುದೀರ್ಘ ಕಾರ್ಯಕ್ರಮನು ನಡಪವನ ಆತ ಸುಲಭದ ಕೆಲಸ ಆತ ಈಗ ಆತ ವೆಚ್ಚೊಲುಪುಂಡು ಆತ ಧನ ಸಂಗ್ರಹ ಜನಕುಲಿನ ಒಟ್ಟು ಸೇರಿಸವನ ಆಯ್ತೊಟ್ಟಿಗೆ ಆ ದೇವರನ್ನ
ಒಂಜಿ ಪ್ರತಿಷ್ಠೆ ಮಲ್ತದ ಅನುಗ್ರಹ ಪಡೆಯೋಣ ಆ ಒಂಜಿ ಸಂದರ್ಭ. ಖಂಡಿತವಾದ ಹಿಂದೂ ಧರ್ಮ ಪಂಡ ಪ್ರಪಂಚದ ಪ್ರಾಚೀನ ಧರ್ಮ, ಒಂಜಿ 5,000 ವರ್ಷ ಇತಿಹಾಸ ಒಪ್ಪಿನ ಧರ್ಮ. ನಮ್ಮ ಮಾತ ವಸ್ತುಲೇನಲ್ಲ ಪಂಡ ಮಾತ ರೂಪಡ್ಲ ಅವು ಮನುಷ್ಯ ಆದುಪ್ಪು, ಪ್ರಾಣಿ ಆದುಪ್ಪು, ಪಕ್ಷಿ ಆದುಪ್ಪು, ಮರ ಆದುಪ್ಪು ಪ್ರತಿಯೊಂಜೆಟ್ಲ ನಮ್ಮ ದೇವರನ್ನ ತೂಪಿನಾಕಲ್ ಅಂಚಾದುಪ್ಪುನಾಗ ನಮ್ಮ ಹಿಂದೂ ಧರ್ಮಗೆ ಮಸ್ತಾತ್ ದಾಳಿಲ ಆಂಡಲ ನಮ್ಮ ಮಾತೆರೆಗ್ಲ ಏರೆಗ್ಲ ನಮ್ಮ ಅನ್ಯಾಯ ಮಲ್ಪ ಅಂತ ನಡೆದಾರ. ಮಾತೆರೆಲ್ಲ ದೇವರನ್ನು ಮಾತೆಟ್ಲ ದೇವರನ್ನು ತೂಪು ನಡೆದಾರ. ನಮ್ಮ ಧರ್ಮ ಪುನರುತ್ಥಾನ ಒಂದುಂಡು. ಖಂಡಿತ ಅಂಚ ಪಂಡದೆ ನಮ್ಮ ಐತ ಈತ್ ಪೊರ್ಲುದ ಈ ದೇವಸ್ಥಾನ ಕಟ್ಟದ ಈತ್ ಜನತ ಐಟ್ ಕೈತ ಸಹಾಯ ಎಲ್ಲ ಸೇರ್ದು ವಿಜೃಂಭಣೆಲ್ಲ ಅಂದು ಅಂಡ್ ಐಟ್ದು ಬೊಕ್ಕ ದಾದ ಮಲ್ಪುವ ಪಂಡದು. ನಮ್ಮ ಹಿಂದೂ ಧರ್ಮನ ಗಟ್ಟಿ ಮನ್ಪೋಡ ಆಯ್ನ ಒಂಜಿ ಮಲ್ಲ ಜವಾಬ್ದಾರಿ ನಮ್ಮ ಮೆತ್ತುಂಡು ದಾದ ಪಂಡನದಾಂಡ ಅಟ್ಲೀಸ್ಟ್ ನಮ್ಮ ಒಲ್ಪಡ್ದು ನಮ್ಮ ಧರ್ಮಾಚರಣೆ ಸ್ಟಾರ್ಟ್ ಆಪುಂಡು ಪಂಡ ಒಂಜಿ ನಮ್ಮ ಇಲ್ಲಾಡ್ದು ಶುರುವಾಪಣಿಗೆ ಇಲ್ಲಾಡ್ದು ಆ ಜೋಕುಲೆಗೆ ನಮ್ಮ ಒಂಜಿ ಭಜನೆ ಮಲ್ಪುನಾನ ಆತನ ಒಂಜಿ ಎಲ್ಲಿ ದೇವರನ್ನ ಎದುರು ಒಂದು ಶ್ಲೋಕ ಮಲ್ಪುನಲ್ಲ ನಮ್ಮ ಜೋಕುಲೆ ಕಲ್ಪ ಇದ್ದಂಡ ಅಪ್ಪೆಲ್ಲ ಕಲ್ಪ ಇದ್ದಂಡ ಅಲ್ಪರ್ದು ನಮ್ಮ ಧಾರ್ಮಿಕ ಆಚರಣೆ ಶುರು ಆಪುಂಡು. ಐಡ್ದೊಕ್ಕ ಕುಟುಂಬ ಪದ್ಧತಿ ನಮ್ಮ ಕುಟುಂಬದಾಗಲಿ ಮಾತೆಲ್ಲ ಒಟ್ಟು ಸೇರ್ನಂದ ಅವಳು ಶುರು ಆಪುಂಡು. ಐಡ್ದೊಕ್ಕ ನಮ್ಮ ಊರುದ ಆತನ ಗ್ರಾಮದ ದೇವಸ್ಥಾನ ನಮ್ಮ ಮಾತೆಲ್ಲ ಒಗ್ಗಟ್ಟ ಇರಂದ ಅವಳು ನಮ್ಮ ಧರ್ಮ ಗಟ್ಟಿ ಆಪುಂಡು. ಐಡ್ದೊಕ್ಕ ನಮ್ಮ ಸೀಮೆ ಉಪ್ಪು ನಮ್ಮ ಬೇತೆ ದೇವಸ್ಥಾನ ಒಪ್ಪು ಆಂಡ ನಮ್ಮ ಜವಾಬ್ದಾರಿ ಓಲು ಬರ್ಪುಂಡು ಪಂಡ ಮಾತ ಈ ವಲಯದ ಈ ಒಂಜಿ ಗ್ರಾಮದ ಮಾತೆರೆಲ್ಲ ವಾರಡು ಒಂಜಿ ದಿನ ಅಲ್ಲ ಈ ಕ್ಷೇತ್ರಗೆ ನಮ್ಮ ಒಟ್ಟಿಗೆ ಸೇರ್ಪಾಯಂದ ಅವು ನಮಕ್ ಈ ಕಾರ್ಯಕ್ರಮದ ಮಹಾಮಲ್ಲ ಯಶಸ್ಸು. ಈ ಕಾರ್ಯಕ್ರಮದ ಸಮಿತಿದಕ್ಲ ಮಲ್ಲ ಜವಾಬ್ದಾರಿ ದಾದ ಪಂಡನದಂಡ ಮಾತೆರೆಲ್ಲ ವಾರೋಡು ಒಂಜಿ ದಿನ ಅಂಡಲ ನಮಕ್ ಈ ಕ್ಷೇತ್ರಗೆ ಬರ್ಪಾವನಂಚಿನ ಶ್ರಮನ ನಮ್ಮ ಮಾತ ಮಲ್ತಂದಾಂಡ ಈ ನಮ್ಮ ಈತ್ ವೆಚ್ಚ ಮಲ್ತಿನ ಈ ದೇವಸ್ಥಾನದ ದೇವರನ ಅನುಗ್ರಹ ಲೋಪುಂಡು ಅಂಚನೆ ನಮ್ಮ ಧರ್ಮಲ ಒರಿವುಂಡು ಒಂದು ಪನೊಂದು ಇನಿತ ಜಾಸ್ತಿ ಪೊರ್ತು ನಮ್ಮ ಪಾತೆರ್ನ ಸಮಯಲತ್ತ ಆತ್ಮಲ್ಲ ವಾಗ್ಮಿಲತ್ತು ನಮ್ಮ ನಿರೂಪಕರು ಭಾರಿ ಶೋಕಡೆ ಪಾತಿರ ನನಗೆ ಮಸ್ತ್ ಖುಷಿ ಅನ್ ಫಸ್ಟ್ ಬಣ್ಣಗನೆ ಕೇಂಡೆ ಅರ್ನ ಪ್ರತಿ ಒಂಜಿ ವಾಕ್ಯ ಎಲ್ಲ ಆತ್ ಒಂಜಿ ಐಟ್ ಪ್ರಾಸ್ತಬದ್ಧವಾದ ಪಾತಿರ ಅರೆಗಿಲ ಆ ದೇವರನ ಅನುಗ್ರಹ ಒಪ್ಪಡು ಅಂಚನೆ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಈ ಬ್ರಹ್ಮ ಕಲಶೋತ್ಸವ ನನಲ ವಿಜೃಂಭಣೆ ಎಲ್ಲಂಜಿದ ದಿನ ನಡಪಡಂದೆ ಆ ದೇವರಿಡ ಪ್ರಾರ್ಥನೆ ಮಲ್ತೊಂದು ಅವಕಾಶಕ್ಕೆ ವಂದಿಸಾದ ರೆಡ್ ಪಾತ್ರ ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್. ಸುತ್ತಮುತ್ತ ಪರಿಸರದ ಸದ್ಭಕ್ತ ಬಾಂಧವರು ಸೇರು ನಂಚಿನ ಆಡುಂಬೋಲ ಆವಡು ಪನ್ಪುನ ಸದಾಶಯನ ವ್ಯಕ್ತಮಲ್ತಿನಂಚಿನ ಶ್ರೀ ಲೋಕೇಶ್ ಶೆಟ್ಟಿ ಅರೆಗುರ ತಾಟಿಬೊಟ್ಟುದ ಸೊಲ್ಮೆಲೆನ ಸಂದಾಯ ಮಲ್ಪುಗ ಮೊಕೆದ ಬಂದುಲೆ ಸಭೆಲೇಸದ ಅಕೇರಿದ ಭಾಗದಂಚಿ ಬರೋಂದುಲ್ಲ ಒಂಜಿ ಧರ್ಮ ಸಭೆಲೇಸು ಎಂದು ಪಂಡ ಅವು ಮಾರ್ಗದರ್ಶಕಲಂದು ಮಲ್ತಿನಂಚಿನ ಕಾರ್ಯಗೂ ಮೆಚ್ಚುಗೆಲಂದು ಬೊಕ ದೈವ ವಿಚಾರದೊಟ್ಟಿಗುಪ್ಪುನಂಚಿನ ಅನುಸಂಧಾನಲಂದು ಈ ಮೂಜಿ ಪ್ರಯತ್ನ ಉಟ್ಲ ಇನ್ನಿತ ಸುಧರ್ಮ ಸಭೆ ಸಾರ್ಥಕ ಪ್ರಯತ್ನ ಆತಲು ಆ ನಿಲೆಟ್ಟು ಇತ್ತು ನೆಟ್ಟ ನಡತಿನಂಚಿನ ಸಭೆಗೆ ಮುಗಿತಲದ ಪಾತೆರ ಅವು ಸಭಾಧ್ಯಕ್ಷೀಯ ಪಾತೆರ ಸಭಾಧ್ಯಕ್ಷೀಯ ವಚನಂ ಇತಿ ಸಮಾಪನಂ ಪನ್ಪುನಲಕ ಇನ್ನಿತ ಈ ಲೇಸದ ಗುರುಕಾರ್ಮ ವಹಿಸಿನಾರು ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ತಲಪಾಡಿ ದೇವಿಪುರತ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ವ್ಯಾಪ್ತಿಗೆ ಬರ್ಪುನ ಬೊಕ್ಕ ದೈವ ಸಾನ್ನಿಧ್ಯಡು ಅಲಂಕೃತ ಬಾಯಿನಂಚಿನ ಅಲಂಕಾರದ ಗುಡ್ಡೆದ ಶ್ರೀ ಮಲರಾಯ ಧೂಮಾವತಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾಯನ ಬಾರಿ ಪುಗಾರ್ತೆದ ದೊಡ್ಡ ಮನೆತ ಪ್ರತಿನಿಧಿ ಶ್ರೀ ರವೀಂದ್ರನಾಥ ಶೆಟ್ಟಿ ತಲಪಾಡಿ ಮಹಾಲಿಂಗೇಶ್ವರಿ ಅಪ್ಪೆ ಉಲ್ಲಾಲ್ದಿ ಅವೇ ರೀತಿ ಯಾನ ಆರಾಧನೆ ಮಲ್ಪನಂಚಿತ್ತನ ದೈಯೋಲು ಮಲರಾಯ ಧೂಮಾವತಿ ಅವೇ ರೀತಿ ನಮ್ಮ ಸೋಮನಾಥಿ ಉಮಾಮಹೇಶ್ವರಿನ ಸಾನ್ನಿಧ್ಯೋಡು ಇನಿ ಏನನು ಒಂಜಿ ಅತಿಥಿயின் ಪಂಡದು ಲೇದ್ದೇರು ಅಂಚಾಯ ನಡೆದವರ ಇನಿ ಅತಿಥಿ ಬೋಧ ಅಧ್ಯಕ್ಷಯನ ದಾದನ ಈ ಕ್ಷೇತ್ರದ ಒಂಜಿ ಪಾವಿತ್ರತೆಯಿಂದ ಪನೋಡು ಬನ್ನದು ಏನು ಒತ್ತೋನೆ ಅಂಚಾಯ ನಡೆದವರ ಇನಿತ ಸಭಾ ಕಾರ್ಯಕ್ರಮಡು ಏರೇರು ವೇದಿಕೆ ನಮ್ಮ ಪರಮ ಪೂಜ್ಯರಾಯನಂಚಿತ್ತನ ನಮ್ಮ ಕಟೀಲ್ದ ಹಸ್ರಣ್ಣೀರು ಆರು ಎಡ್ಡೆ ನುಡಿ ನಮ್ಮ ನಡು ಕೊರ್ದು ಆರು ಇತ್ತೆ ಪೋಯಿರು ಆಂಡಲ ವೇದಿಕೆ ಹಿಡಿತ ನಮ್ಮ ಆತ್ತೆರೆಗಳ ಎನ್ನ ಪ್ರೀತಿಪೂರ್ವದ ಸೋಲ್ಮೇಲೇನು ಪನೊಂದು ಇನಿ ಪಾತೆರೆ ದಾಲಜ್ಜಿ ದಯಂಡ ಪಾತೆರು ಏನು ಮಾತೆರ್ಲ ಪಾತೆರೀರು ಬೊಕ್ಕ ಈ ವೇದಿಕೆ ಆಧ್ಯಾತ್ಮಿಕ ಚಿಂತನೆ ಪಾತೆರೊಂದು ಪೋಪನಂಚಿನ ವೇದಿಕೆ ಅತ್ತಂದೆ ಬೇತೇರ್ಲ ಏನು ಕೇರು ನಾಡೆ ಮಿಟದ ತಾಳ್ಮೆಲ್ಲ ಇಜ್ಜಿ ಅಂಚಾಯ ನಡೆದವರ ನಮ್ಮ ದಿಂಜ ಪಾತೆರುಲ್ಲ ಇಜ್ಜ ನೆಟ್ಟು ಅಧ್ಯಕ್ಷ ಸ್ಥಾನೋಡು ಇನಿ ರಡ್ಡು ಪಾತೆರೆ ಎನ್ನ ಪಾತೆರು ಬ್ರಹ್ಮಕಲಶ ಅಂದ್ ಪಣ್ಣಂಚಿತ್ತಿನ ವಿಷಯಕ್ಕೆ ಬಂದಾಗ ಐಲ್ನ ಒಂತೆ ಸವಿವರವಾದ ಹಸರಣ್ಣೇರು ಪಂಡೇರು ಇನಿ 16 ವರ್ಷಕ್ಕೂ ತುಂಬು ಈ
14 ವರ್ಷಕ್ಕೂ ತುಂಬ ದಾನ ಪಂಡೇರು ಅಂಚಾಯ ನಡೆದವರ ಇನಿ ಈ 16 ವರ್ಷಕ್ಕೆ ಆಪನಂಚಿತ್ತನ ಅಷ್ಟಬಂಧ ಬ್ರಹ್ಮಕಲಶ ಈ ಬ್ರಹ್ಮಕಲಶೋಡು ಈ ಬ್ರಹ್ಮಕಲಶ 16 ವರ್ಷಗೋರ ದಾಯಗ ಆಪುಡು ಪನ್ಪುಣ ವಿಷಯನ ಆರ್ಪಂಡೇರು ಆಡ ಯಾನ್ ಅಧ್ಯಕ್ಷ ಸಾನೋಡು ಇನಿ ಇಂಕ ಬಾತೇರು ಅವಕಾಶ ಕೊರ್ನಿಟ್ಟು ರಡ್ಡು ಬಾತೇರು ಅತ್ತೆ ಯಾನ ಬ್ರಹ್ಮಕಲಶದ ಈ ವಿಷಯ ವರ ಅಷ್ಟಬಂಧ ಪ್ರತಿಷ್ಠೆ ಮಲ್ತದ ದೇವರೇನು ನಮ್ಮ ಪ್ರತಿಷ್ಠೆ ಮಲ್ತು ಕುಲ್ಲ ಎಂದಿತ್ತಂದಾಂಡ 16 ವರ್ಷಗೋರ ದಾಯ ಮಲ್ಪು ಅಂದ್ ಪನ್ಪುಣ ಪಂಡೇರು ಆಂಡ ಈ ದೈವ ಚೈತನ್ಯ ನಮ್ಮ ದೇವೇರ್ನಗತ್ರ ಶರಣು ಪಂಡದ ನಮ್ಮ ಇಷ್ಟಾರ್ಥ ನಮ್ಮ ನಟೋನಿಯರ್ ಬರ್ಪಣಂಚಿತ್ತನ ಸಂದರ್ಭ ಈ ಸಂದರ್ಭಡು ದೇವೇರ್ನ ಉಲ್ಲಗೆ ನಮ್ಮ ಬತ್ತು ಪೋದಾನಾಗ ದೇವೇರ್ನಲ್ಲವ ಅಪವಿತ್ರತೆ ಒಲಾಪುಡು ಆರ್ನ ಚೈತನ್ಯದ ಕಲೆ ಕಮ್ಯ ಒಂದು ಬಂದಾಗ ಈ ಬ್ರಹ್ಮಕಲಶ ಅಂತ ಪನ್ಪುಣಂಚಿತ್ತನ ವಿಷಯ ನಮಕ್ ಬರ್ಪುಣು ಅಂಚಾಯ ಹಿಡ್ದವರ ಈ ಬ್ರಹ್ಮಕಲಶನ ನಮ್ಮ ಏತ್ ಭಕ್ತಿಡು ನಮ್ಮ ಮಲ್ತೊಂದು ಪೋಯ ಆತ ಭಕ್ತಿಡು ದೇವೇರು ಒಲಿದು ಬೈದೇರನ್ನು ಪನ್ಪುಣ ಚಿತ್ತನ ಇನಿ ಉಮಾಮಹೇಶ್ವರನ ಸಾನ್ನಿಧ್ಯೋಡೆ ಏನಕ್ಕೆ ಗೊತ್ತಾಪುನು ನೆತ್ತ ಪಿರಾವುಡು ಏತು ಸಂಘಟನೆಯಲ್ಲೂ ಕೆಲಸ ಮಲ್ತದ ಅಂತ ಪನ್ಪುಣ ಚಿತ್ತನಲ್ಲ ದಯಪಂಡ ಇಂಚಿಪ ಇನಿ ಎಂಕಲೊಂಜಿ ಅವಕಾಶ ತಿಕ್ಕಿನಿ ಯಾನು ಈತ ನೆಟ್ಟೆ ದಿನೊಟ್ಟು 2 ಸರ್ತಿ ಅನ್ನ ಊರಿಗೆ ಪೋಪೆ ಕುಡ್ಲಾಡ್ದು ಆಂಡಲ್ಲ 2 ಸರ್ತಿಗೆ ಹೊರ ನಿಗಾಂಟು ಪೋಪೆ ಆಂಡಲ್ಲ ಅನಿ ಸಾನ್ನಿಧ್ಯವೂ ಬರ್ತೀನಿ ಫಸ್ಟ್ ಟೈಮ್ ದಾದನ ಎಂಕ್ ಪೂರ್ವಜನ್ಮದ ನಾನು ಸಂಬಂಧ ಉಂಡಾದು ಅನ್ಪುಣೇನು ಯಾನು ಪನ್ನೀರ ತಯಾರೊಲ್ಲೆ ದಯದ ಮಂಡ ಇನಿ ಈ ಬ್ರಹ್ಮಕಲಶುಡು ಏರೈನಾಕ್ಲು ಮಾತ ನಮ್ಮ ಸೇರ್ದನ ನನದ ಒಂಜಿ ಬ್ರಹ್ಮಕಲಶ ಇತ್ತೆಂದು ಇನಿ 25 ಇಸವಿಯಾಂಡ ನನದ ನಂಗೆ ಒಂದು 30 ಮನೆ ಇಸವಿಗಾನ ಪಿರ ಭದ್ರಾಡ್ನೆಂದು ಆಪುಣು ಅಪಾಗ ಈ ನಮ್ಮ ಏರು ಯಾನ್ಲ ಉಪ್ಪೆ ಅಂತ ಪನ್ನೀರ ಸಾಧ್ಯಜಿ ನಮ್ಮ ನೆಟ್ಟು ಇತ್ತನಕ್ಲ ಏರ್ಲ ಉಪ್ಪ ಅಂತ ಪನ್ನೀರ್ಲ ಸಾಧ್ಯಜಿ ಅಂಚಾದುಪುನಾಗ ನಂಗೆ ಆ ದೇವೇರು ಕೊರ್ತನ ಸೌಭಾಗ್ಯ ಅಂದೇನು ನಾವು ಪನೋಡು ಅಂಚಾದುಪುನಾಗ ಇನಿ ಈ ಕಾರ್ಯಕ್ರಮನು ಈತ ಶೋಕುಡು ಮಲ್ತದು ಈತ ಶೋಕದ ಒಂಜಿ ದೇವಸ್ಥಾನ ಕಟ್ಟದು ಈತ ವ್ಯವಸ್ಥೆನ ವ್ಯವಸ್ಥೆ ಮಲ್ತನ ಚಿತ್ತನ ನೆಕ್ ಸಂಬಂಧ ಪಿರಾವಡ್ದು ಎದುರುಡ್ದು ಪೂರ ಏರು ಬೆಂದೆರ ಅಕ್ಲೆ ಪೂರ ದೇವೇರು ಪರಿಪೂರ್ಣವಾಯಿನ ಒಂಜಿ ಆಶೀರ್ವಾದನ ಕೊರ್ದು ಅಕ್ಲೇನು ಉತ್ತರೋತ್ತರ ಶ್ರೇಯಸ್ಸು ಕೊರುವೇರು ಪನ್ಪುಣ ಚಿತ್ತನ ನಮ್ಮ ನೆಟ್ಟು ಪನೋಡಾಪುಣು ರಡ್ನೆ ನಮ್ಮ ಏತು ಭಕ್ತಿಡು ಸೇವೆ ಮಲ್ತ ಅಂದ ದೇವೇರಿಗೆ ದೇವೇರು ನಮ್ಮಡ ದಾಲ ನಿರೀಕ್ಷೆ ಮಲ್ಪು ಜರಿಗೆ ದೇವೇರು ನಮ್ಮ ಭಕ್ತಿನ ನಿರೀಕ್ಷೆ ಮಲ್ಪೇರು ನಮ್ಮ ಪರೀಕ್ಷೆಲ್ಲ ಯಾರು ಮಲ್ಪೇರು ಭಕ್ತಿಡು ಏತಂದು ಉಲ್ಲೇನು ದೇವೇರಿಗೆ ಬೋಡಾಯಿನಿ ಒವ್ವುಲ ದೇವೇರು ನಮ್ಮ ಕೊರ್ಪುನ ಚಿತ್ತನ ಅವಿಸು ಯಜ್ಞ ಯಾಗ ಯಾದಿನ ಅಗ್ನಿಮುಖೇಂತರ ನಮ್ಮ ದೇವೇರಿಗೆ ಕೊರ್ಪ ಅಂದ್ ಬಂಡದು ನಮ್ಮ ಸುಖ ಪ್ರಾಪ್ತಿಗೋಡ ನಮ್ಮ ಕೆಲವು ಮಲ್ತೊಂದು ಬೋಪ ಆಂಡ ನಮ್ಮ ಭಕ್ತಿಡು ಕೊರ್ಪುನ ಪತ್ರಂ ಪುಷ್ಪಂ ಫಲಂ ತೋಹಂ ಅಂತ ಪಂಡದು ದೇವೇರು ಈ ಮೂಜಿ ಬಿದ್ದಟ್ಟು ದೇವೇರನ್ನು ಮೆಚ್ಚಿಸ ಅವನಂಚ ಕ್ರಮ ಪತ್ರ ಮುಖೇಂತರ ತುಳಸಿ ದಳೆ ಅವತ್ತೊಂದು ಈತನ ಬಿಲ್ವಪತ್ರೆ ಅವತ್ತನೇ ಹಣ್ಣು ಹಂಪಾಲು ಅವೇ ತಿರಿ ಕದಳಿ ಬಾಕಿ ಪ್ರಗತ್ಯವಾಯಿನ ಚಿತ್ತನ ಅವೇ ರೀತಿ ಪತ್ರಂ ಪುಷ್ಪಂ ಫಲಂ ಬಂಡ ಫಲ ಕೊರ್ಪು ನಂಚಿತ್ತನ ಈ ಮೂಜಿ ವಿಷಯಡು ದೇವರಿಗೆ ನಮ್ಮ ಏತ್ ಕೊರತೈತೆ ಮೂಜಿ ಸಾರದ ಮಲ್ಲಿಗೆ ಎತ್ತನ ನಮ್ಮ ಕೊಣತದು ಐರೆ ಮೂಜಿ ಸಾರದ ನಾಲಟ್ಟಿ ಕೊಣತ್ತು ಪಾಡ್ದಂಡ ದೇವರಿಗೆ ಒಂಜಿ ಎಸಲು ನಮ್ಮ ಪೂ ಕೊರಿಯಲ್ಲ ದೇವರಿಗೆ ಅವು ಸಂತೃಪ್ತಿಗೆ ಭಕ್ತಿಗೆ ಓಲ್ಲ ದೇವರು ಮೆಚ್ಚಿದು ಪ್ರಹ್ಲಾದ ಚರಿತ್ರೆಡು ಪ್ರಹ್ಲಾದನ ಭಕ್ತಿಗೆ ಮೆಚ್ಚಿದು ಈ ಕುಂದೋಡುಲ್ಲೇನ ಈ ಕುಂದೋಳ ಪಂಡದು ಅಮ್ಮೆ ಕೇನ್ನಾಗ ಹಿರಣ್ಯಕಶಿಪೆ ಕೇನ್ನಾಗ ಐಟು ಉಲ್ಲೇನ ದೇವೇರನ್ ಪಂಡ ಅಚಲವಾಯಿನ ಭಕ್ತಿಡ ಐನು ಆ ದೇವೇರನ ಶ್ರೀಮನ್ನಾರಾಯಣ ನೆನೆತ್ರ ಹಿಡ್ದವರ ಈ ಕಂಬಡುಲ್ಲೇನ ಬೊಟ್ಟೊಂದು ಪೋಯ್ಲೆಕ್ಕನೆ ನೆಟ್ಟುಲ್ಲೆ ಅಂತ ಪಂಡದು ಬತ್ತದು ಕಡೆ ತಮ್ಮಕ್ಕೆ ಕಂಬಡು ಪುಡಾದು ಅದು ಆ ಶ್ರೀಮನ್ನಾರಾಯಣ ಬತ್ತದು ನರಸಿಂಹ ರೂಪಡು ಬತ್ತದು ಹಿರಣ್ಯಾಕ್ಷನು ಕೆರ್ಪೆ ಹಿಡಿದು ಹಿರಣ್ಯಕಶಿಪನ್ ಕೆರ್ಪೆ ಆಗ ಮೋಕ್ಷ ಕೊರ್ಪೆ ಅವೇ ರೀತಿ ಪ್ರಹ್ಲಾದನ ಉದ್ಧಾರ ಮಲ್ಪೆ ಅಂಚಾದಪ್ಪನ ದುಷ್ಟಾಯಿನ ಅಮ್ಮೆ ಅಂಡಲ್ಲ ಆಗ ಮಗನ ಆ ಭಕ್ತಿಡು ಆಗ ಅಲ್ಪಾಡ್ದು ಒಂದು ಪ್ರಾಯಶ್ಚಿತ ತಿಕ್ಕೊಂಡು ಸ್ವರ್ಗ ಪ್ರಾಪ್ತಿ ಆನಂದ್ ಅನ್ಪಣಂಚ ಕತೆ ಅಂಚಾಯ ನಡೆದವರ ಇನಿ ನಮ್ಮ ದಿಂಜ ಪಾತೆಯವ್ರಜಿ ಕಾರ್ಯಕ್ರಮನ ಮಾತ ಕೇನೇರ ಇತ್ತು ನಡೆದವರ ಆಗ ನನದ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಪಡೆದು ಈ ರಂಗವೇದಿಕೆ ಕೆಲವು ಕಾರ್ಯಕ್ರಮ ಆಯರ ಉಂಡು ಅಂಚಾಯ ನಡೆದವರ ನಮ್ಮ ದಿಂಜ ಪಾತೆಯವ್ರಜ ಅಧ್ಯಕ್ಷ ಸ್ಥಾನ ಇನಿ ಇಂಕು ಕೊರ್ನಂಚಿತ್ತ ಈ ಇನಿದ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತಿನ ಮಾತ ಸಂಘ ಸಂಸ್ಥೆದಕ್ಲೆ ಮಾತೆರೆಗಳ ಕೊಡೋರ ಎನ್ನ ಪ್ರೀತಿದ ಮೇಲೆ ಕೊಡೊಂದು ಎನ್ನ ಈ ಭಕ್ತಿದ ಪಾತೆರನ್ನು ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಆಯುಷ್ಯಗೆ ಜೀವ ಕೊರ್ಪುನಕಲು ಕೆಲವರ ಮಾತ್ರಗೆ ಆ ನಿಲೆಟ್ಟು ಜೀವಮಾನದ ತಿಕ್ಕಿನ ವಾಮಲ್ಲ ಭಾಗ್ಯ ಪನ್ಪುನ ಉಲ್ಲೇಖನ ಮಲ್ತೊಂದು ಇಡೀ ವಿಶೇಷವಾದ ಅಲಂಕಾರಗೊಡ್ಡೆದ ಮುಕ್ತೇಸರ್ನ ಈ ಪಾತ್ರ ನಮ್ಮ ಕಾರ್ಯಕ್ರಮದ ಅಂತ್ಯಗೂ ಎಡ್ಡೆ ಅಲಂಕಾರನೇ ಆಂಡು ನಮ್ಮ ಎಣ್ಣುವ ಅಂಚಾದು ಆರ್ನ ಪಾತ್ರಗೊರ ತಾಟಿ ಬೊಟ್ಟದ್ದು ಸೊಲ್ಮೇಲೆ ಸಂದಾಯ ಮಲ್ಪುಗ ಬಂದುಲೆ ವಿಶೇಷವಾದ ಆಟದ ಅಕೇರಿಗೆ ಒಂಜಿ ವೀಳ್ಯ ಕೊರ್ಪುನ ಅಂದುಂಡು ಅವು ಆ ಆಟದ ಅಕೇರಿಲಂದು ನನ್ನ ದುಂಬುಗು ನಡಪುನೈಕ್ ಚಾಲನೆಲ್ಲ ಅಂದು ಇನಿತ್ತ ವಂದನಾರ್ಪಣೆ ಪನ್ಪುನವು ಇನಿತ್ತ ಲೇಸುಗ ಅಕೇರಿ ಅಂದು ಆಂಡ ಎಲ್ಲೆ ಪಿರ ಸಭೆ ಲೇಸುಗ ಶುಭ ಚಾಲನೆಲ್ಲ ಅಂದು ಅಂಚಾದು
ಇನಿ ತಕೇರಿ ಎಲ್ಲದ ಕಡೀರು ಪನ್ಪುನ ಒಂಜಿ ಸಂಪ್ರೋಕ್ಷಣೆ ಇತ್ತಿಲ ಕಂತಿನ ಪಾತೆರ ಇತ್ತೆ ನಮ್ಮ ಪ್ರಚಾರ ಸಮಿತಿದ ಪ್ರಧಾನ ಸಂಚಾಲಕರಾಯಿನ ಶ್ರೀ ರಾಘವ ಆರ್ ಉಚ್ಚಿಲ್ ಉಂಬೆರಡು. ಉತ್ಸವದ 2ನೇ ದಿನದ ಧಾರ್ಮಿಕ ಸಭೆಯಲ್ಲಿ ದೀಪ ಪ್ರಜ್ವಲನ ಮಾಡಿ ನಮ್ಮನ್ನು ಆಶೀರ್ವದಿಸಿದ ಹರಿನಾರಾಯಣ ಆಸ್ರಣ ಇವರಿಗೆ ಸಾಷ್ಟಾಂಗ ನಮನಗಳು. ಅದೇ ರೀತಿ ಈ ಸಮಾರಂಭದ ಅಧ್ಯಕ್ಷಸ್ಥಾನ ವಹಿಸಿದ ರವೀಂದ್ರ ಶೆಟ್ಟಿ ದೊಡ್ಡಮನೆ ಇವರಿಗೆ ಅನಂತನ ಧನ್ಯವಾದಗಳು. ಅದೇ ರೀತಿ ಲಯನ್ ಲೋಕೇಶ್ ಶೆಟ್ಟಿ ಇವರಿಗೆ ಧನ್ಯವಾದಗಳು ಮತ್ತು ಬದಿಗುಡ್ಡೆ ಜಗನ್ನಾಥ್ ಚೌಟ ಇವರಿಗೆ ವಂದನೆಗಳು. ಗಣೇಶ್ ಶೆಟ್ಟಿ ಗೊಲ್ತಮಜಲು ಇವರಿಗೆ ವಂದನೆಗಳು ಮತ್ತು ಲಯನ್ ಡಾಕ್ಟರ್ ಅಭಿಜಿತ್ ಶೆಟ್ಟಿ ಇವರಿಗೆ ಅಭಿನಂದನೆಗಳು ಮತ್ತು ಪಿ ಡಿ ಶೆಟ್ಟಿ ಇವರಿಗೆ ವಂದನೆಗಳು ಮತ್ತು ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಸರಾದ ಎ ಜಿ ಶೇಖರ್ ಇವರಿಗೆ ವಂದನೆಗಳು. ಅದೇ ರೀತಿ ಚಂದ್ರಾಸು ಉಳ್ಳಾಲ್ ಇವರಿಗೆ ವಂದನೆಗಳು ಮತ್ತು ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾದ ಸತೀಶ್ ಕುಂಪಳ ಇವರಿಗೆ ವಂದನೆಗಳು ಮತ್ತು ನಮ್ಮ ಕಾರ್ಯಾಧ್ಯಕ್ಷರಾದ ಸುರೇಶ್ ಭಟ್ನಗರ್ ಇವರಿಗೆ ವಂದನೆಗಳು ಮತ್ತು ದಿನೇಶ್ ಅತ್ತಾವರ ಇವರಿಗೆ ವಂದನೆಗಳು ಮತ್ತು ಸಭೆಯ ವೇದಿಕೆ ಮುಂದೆ ಕುಳಿತಂಥ ಎಲ್ಲ ಭಕ್ತರಿಗೂ ಮತ್ತು ಮಾಧ್ಯಮ ವರ್ಗದವರಿಗೆ ವಂದನೆ ಸಲ್ಲಿಸುತ್ತಾ ಇಲ್ಲಿಗೆ ಮುಗಿಸ್ತೀನಿ.